ಗಣಪನ ದುಂಬೋ ಸುಗಿಪುವ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನ. ಜಂಬು ನೇರಳೆ ಕರ್ಂಬುನುಲ ಕೊರುದು, ಜಂಬು ನೇರಳೆ ಕರ್ಂಬುನುಲ ಕೊರುದು, ಅಂಬೆ ಕಾರದ ಬಾಲೆ ಭಗುತಿಗೆ ಕಂಬ ಪುಡದುಲ ಬತ್ತಿ ದೇವರೇ. ಅಂಬೆಗಾರದ ಬಾಲೆ ಭಕ್ತಿಗೆ ಕಂಬ ಪುಡದುಲ ಬತ್ತಿ ದೇವರೇ. ನಂಬಿಕೆಡೆಯಿರಿ ಕೊರುವೆ ಈ ಕತೆ ಯಕ್ಷಗಾನೋಡುಲ. ವೀರಭಾರ್ತೆಲ ಆನಿ ಊರುಗು ಮಾರಿ ಪತ್ತಯೇ. ಆ ಆ. ವೀರ ಬಾರ್ದೆಲ ಆನಿ ಊರುಗು ಮಾರಿ ಪತ್ತಯಿ ಮಾತಿ ಕೆರನ್ ತರೆನು ಬಾರದು ಬರುವೆ ಬಡಕೈದೂರು ಬುಡುತ್ತಾನೆ. ತರೆನು ಬಾರದು ಬರುವೆ ಬಡಕೈದೂರು ಬುಡುತ್ತಾನೆ. ಸಾರನಾಲಯದಾಯ ಮಗಳನ பொருಳು ಮನಸದ ಕೊದಿನು ತೆರೆದಳೆ. ಸಾರನಾಲಯದಾಯ ಮಗಳನ பொருಳು ಮನಸದ ಕೊದಿನು ತೆರೆದಳೆ. ಕೊರಿಯ ಸಂತಾನ ಭಾಗ್ಯ ಬೊಕ್ಕನೆ ಬರುವೆ ಕೈಗೆ. ಆ ಆ ಆ. ಭಗವಾನ್ ವಾಸುದೇವ ಸ್ವಾಮಿ ಪರಿಪಾಲನೆ ಮಲ್ಪಲೆ ದೇವರೇ. ನರಮಾನರ ಬದುಕು ಪಂಡ ಪರಿಪುನ ನೀರು ಪಂಡಿರು ತೆರಿದಿನಕಲು. ಪರಿಪುನ ನೀರು ಓಲ್ಲ ಉಂತೆರ ಇಜ್ಜಿ, ಓಲೋಲು ಪರಿತೊಂದು ಪೋಪುಣುಂದ ಗೊತ್ತುಲ ಇಜ್ಜಿ. ಆಂಡ ಕಡೆಗೆ ಸೇರುಣೆ ಕಡಲನು, ಆ ಕಡಲ್ಗೆ ಸೇರುಣಂಚಿನ ಸಂದರ್ಭ ಉಂಟು ದುಂಬು ಬೇತೆ ಬೇತೆ ರೀತಿದ ಜೀವನಾನುಭವ ಐಕ್ ಉಂಡಾಪುಂಡು. ನರಮಾನಿಗಳ ಅಂಚನೆ ಓಲೋಲು ದಾನೆ ದಾನೆ ಇಂಚಿಂಚಿನನ್ನು ಮಲ್ಪೆಂದು ಗೊತ್ತಿಜ್ಜಿ. ಮರಮಟ್ಟು ಮಾತ ಪುಟ್ಟಿನಲ್ಪ, ನರಮಾನಿ ಪೋಯಿನಲ್ಪ ಅಂದ್ ಪನ್ಪಿನ ಹಿರಿಯಾಕಲ ಒಂಜಿ ಗಾದೆ. ಜೀವನ ಅಪಗಪಗ ಅಪಗಪಗ ಬೇತೆ ಬೇತೆ ರೀತಿದ ಅನುಭವವನ್ನು ಕೊಡ್ತೀನಿ ಅವರನೇ ಜೀವನಗು ನೀರುದ ಒಂಜಿ ಒರುತ ತಾರ್ಕನೆ ಮಲ್ದೇರು ತೆರಿದಿನಕಲು. ವೀರಪಾರ್ತಿ ಲೋಕೈನಿ ಅನನ ಇಂಚಲೆಪ್ಪುಂಡು. ಇಂಚ ಪಾರ್ಥೆ ವೀರೇಂದು ಲೋಕಗೂ ಗೊತ್ತುಂಡು. ಅಂಚ ಪಂಡದು ಪಾರ್ಥಿವೇರು ಪಂಡಯ್ಯರು ಕ್ಷತ್ರಿಯರು. ಆಂಡ ಪಾರ್ಥೆ ಪನ್ಪುನಂಚಿನ ಒಂಜಿ ನಿಘಂಟುದ ಆ ಪುದರ್ ಎಂಕ್ ಬರೋಡುನ ಪಂಡ ಒಂಜಿ ಪೃಥೆನ ಮಗೇಂದ್ಲ ಅರ್ಥ, ನನೊಂಜಿ ಪಾರ್ಥಿವ ವಂಶೋಡು ಪುಟ್ಟಿನಂಚಿನ ಬಿಗಿನಾಯಂದ್ಲ ಅರ್ಥ. ಕ್ಷತ್ರಿಯ ಆದ ಪುಟ್ಟಿನಾಯಗ ಬೇತೆ ಬೇತೆ ಕರ್ತವ್ಯಲು ಉಂಡು. ಐಟ್ ವಿಶೇಷವಾದ ಗೋಬ್ರಾಹ್ಮಣ ಹಿತರಕ್ಷಣೆ. ಬಹುಶಃ ಇನಿ ಯಾನ್ ಈ ತಿರುಗಾಟಗು ಪಿದಡೋಡಂಡ ಕಾರಣ ಅವು. ಇಂದ್ರಪ್ರಸ್ಥೋಡು ಎಂಕುಲು ಉಪ್ಪುನಂಚಿನ ಪೊರ್ತುಡು ಏರಾ ಕಳುವೆರು ಬತ್ತದು ಬಿರಣೆರ್ನ ಅಗ್ರಹಾರಗು ಪೊಗ್ಗೇರು ಪನ್ಪಿನಂಚಿನ ವರ್ತಮಾನ ಬತ್ತಂಡು. ಕ್ಷತ್ರಿಯರಾದ ಎಂಕ್ಲಿನ ಕರ್ತವ್ಯ ದಾನೆ ಬಿರಣೆರ್ನ ಬಂಗನು ಪರಿಹಾರ ಮಲ್ಪೋಡು. ಗೋವುಗಳನ್ನು ರಕ್ಷಣೆ ಮಲ್ಪೊಡು. ಈ ರಡ್ಡೆಲ್ಲ ಮಲ್ಪುರಂಚಿನ ಉದ್ದೇಶಡು ಯಾನ ಪಿದಡ್ನಾಯೆ. ಪಿದಡ್ನಂಚಿನ ಪೊರ್ತುಡು ಇಂದ್ರಪ್ರಸ್ಥದ ಅರಂತಡೆಡು ಎನ್ನ ಅಣ್ಣೆ ಧರ್ಮರಾಜರು ದ್ರೌಪದಿನ ಒಟ್ಟುಗು ಏಕಾಂತುಡಿತ್ತೇರು. ಎಂಕಲ ಆಯುಧದ ಶಾಲೆ ಪಂಡ ಆರ್ನ ಶಯ್ಯಾಗರದ ಆಮೆಯ್ಕುಂಡು ಆಡೆಗೆ ಪೋದು ಬಿರುಪಗರಿನಿದೆ ತೊಂದು ಆ ಕಳುವೆರಿನ ಮಾತ ಬೆರಿಪತ್ತದು ಬಿರಣೆನ ರಕ್ಷಣೆ ಮಲ್ತ ಮಾತ್ರ ಬಿರಣೆರನ್ನ ಕೈಕಂಜಿನ ರಕ್ಷಣೆ ಮಲ್ದೆ ಯಾನು. ಬಿರಣೆರನ ಅಗ್ರಹಾರಗು ದಾಯ ಪೊಗ್ಗೇರು ಕಳುವೆರು ಇಂದ ಆಲೋಚನೆ ಮಲ್ತಂಡ ಶ್ರೀಮಂತೆರ್ನ ಇಲ್ಲಡೆಗೆ ಪೊಗ್ಗುನ ಉಂಡು ಪನವು ಪದ್ದೊಯ್ಯಿ ತಿಕ್ಕು ಬಿರಣೆನಲ್ಪ ದಾದ ಉಂಡು ಆಂಡಲ ಪೊಗ್ಗೇರತ್ತ ಅಪಗಂಡ ದಾದನಾ ಒಂಜಿ ಆ ಒಂದಿನವು ಆಪುಡು ಪನ್ಪುನಂಚಿನ ಎಚ್ಚೆಲ್ಮೆ ಆಪೊರ್ತುಗೆ ಎಂಕಾದು ಪೋಂಡು. ಇಜ್ಜಂಡ ದ್ರೌಪದಿನ ಎಂಕಲು ಮದುವೆ ಆದ ಬತ್ತನಂಚಿನ ಸಂದರ್ಭಡು ದೇವಮುನಿಕ್ಲಾಯಿನಂಚಿನ ನಾರದಿರು ಬತ್ತದ ಪಂಡಿನಂಚಿನ ಪಾತೆರ ನಿಖಲ ಸಂಸಾರ ಸುಂದೋಪ ಸುಂದರನಲೆ ಕಾಯರಬಲ್ಲಿ ಐನು ಜನ ಕಣ್ಣನ್ಯಲ್ಲೆಗೆ ಒಂಜಿ ಬೊಡೆದಿ ಅಂಚಾದು ವೃತರೂಪಡು ಆಲಿನ ನಿಗಳು ಆಳೋಡು ಒಂದು ಪಂಡೇರು. ಒರಿ ಒರಿ ಒಂಜೊಂಜಿ ವರ್ಷ ಆಲೊಟ್ಟುಗು ಸಂಸಾರ ಮಲ್ಪೋಡು ಒಂದು ಒಂಜಿ ವೇಳೆ ಆ ಪೊರ್ತುಡು ನನೊರಿ ಅಕ್ಕಲ ಏಕಾಂತ ಭಂಗ ಮಲ್ತಂದ ಆಯೆ 16 ವರ್ಷ ತೀರ್ಥಯಾತ್ರೆ ಮಲ್ಪೋಡು ಪನಿಪಿನಂಚಿನ ಒಂಜಿ ಶರ್ತನು ಪಂಡೇರು. ಎಂಕುಲು ಮಾತ ಐಕು ಒತ್ತೊಂಡ ಆಂಡ ಈ ಬಿರಣನ ರಕ್ಷಣೆ ಮಲ್ಪುನಂಚಿನ ಪೊರ್ತುಡು ಅವಿನ ಮಾತ ಆಲೋಚನೆ ಮಲ್ಪಿರ ಸಾಧ್ಯ ಆವಂದೆ ಶಯ್ಯಾಗಾರನು ಕಡತದ ಎಂಕ ಪೋಡಾಂಡು ದುಮ್ಮುಡ್ದು ಎಂಕಡೊಂಜಿ ಕಟ್ಟು ಉಂಡು ಇಲ್ಲದ ಪೊರ್ತುಡು ಆಯುಧ ಧಾರಣೆ ಮಲ್ಪೊಡುಂದಾಂಡ ಅಣ್ಣನ ಅನುಮತಿಗೆ ತೊನಡು ಒಂದು ಆ ಪಿರ್ಕಾರೋಣೆ ಅನ್ನಡ ಪಂಡಿದೆ ಯಾನ ಪಿದಡ್ನಾಯೆ ಆಂಡ ಏಕಾಂತ ಮಲ್ತಿನಿ ಏಕಾಂತ ಭಂಗ ಮಲ್ತಿನಿ ಅಂದತ್ತ ಮಲ್ತಿನಂಚಿನ ತಪ್ಪುಗು ಪರಿಮಾರ್ಜನೆ ಆವಡು ಅಂಚಾದ ಬದಲು ಪಾತೆರಂದೆ ಯಾನ ತೀರ್ಥಯಾತ್ರೆಗೆ ಪಿದಾಡಿಯೇ ಆ ಪೊರ್ತುಡು ನನ್ನ ತಡೆಪೇರ ತುಯ್ಯರೆ ಎನ್ನ ಪರಾಯಡಿಕುಳು ಮುಖ ಮೆಗ್ಗಿಯಲ್ಲು ಅಣ್ಣನೇ ಪಂಡಿ ಗೋಬ್ರಾಹ್ಮಣ ಹಿತರಕ್ಷಣೆಗೆ ಬೋಡಿದ್ದೆ ಮಲ್ತಿನಂಚಿನ ಕೆಲಸ ಅತ್ತ ಇటు ದಾಲ ಆಪೂಜೆ ಮಗ ಪಂಡದು ಅಣ್ಣ ಯಾನೈಕ್ ಒತ್ತೊಂಜಿ ಕಡೆಗೆ ಅಣ್ಣನೇ ಪಂಡಿ ಎಡ್ಡೆ ಕಾರ್ಯಗೂ ಬೋಡಾದು ಈ ಕೆಲಸ ಮಲ್ತಿನೆಡ್ದು ಅವರ 16 ವರ್ಷ ಮಾತ ಬೊಡ್ಚಿ ಅವೇನು ಒಂಜಿ ವರ್ಷ ಮಲ್ತು ಮುಗಿತು ಬಲ ಅಂತ ಪಂಡೀರು. ಎಡ್ಡೆ ಮದಿಪುಂದು ಪನೊಂದು ಯಾನ ತೀರ್ಥಾಟನಿಗೆ ಪಿದಡ್ನಿ ಈ ಒಂಜಿ ಪುಣ್ಯ ಕಾರ್ಯಗೂ ಪಿದರ್ನಂಚಿನ ಪೊರ್ತುಡು ಕ್ಷೇತ್ರ ದರ್ಶನ ಮಲ್ಪುನಂಚಿನ ಪೊರ್ತುಡುದು ಒಲ್ಪಡ್ದು ಶುರು ಮಲ್ಪುಣ ಎಂದು ಆಲೋಚನೆ ಮಲ್ಪುನಗ ಎಂಕ್ ನೆಂಪಾಯಿನಿ ಪವಿತ್ರವಾಯಿನಂಚಿನ ಗಂಗಾ ದ್ವಾರ ದಯಪಂಡ ಗಂಗಾದೇವಿಗಲ ಎಂಕಲ ಮನೆತರಕುಲ ಭಾರಿ ಪೊರ್ಲುದ ಒಂಜಿ ಸಂಬಂಧ ಉಂಡು. ಒಂಜಿ ಕಾಲುಡು ಬ್ರಹ್ಮಶಾಪಗೊಳಗಾಯಿನಂಚಿನ ಗಂಗಾ ಮಾತೆ ಎಂಕಲ ಕುಲದ ಹಿರಿಯರಾಯನಂಚಿನ ಶಂತನು ಚಕ್ರವರ್ತಿನ ಮದುವೆ ಆದು ಇನಿ ಎಂಕಲ ಕುಲ ಬೆಳಗೆರ ಕಾರಣ ಆಯಿನಂಚಿನ ಮಹಾಮಾತೆ ಅಂಚಾದು ಕಾಶಿ ಕ್ಷೇತ್ರಡು ಗಂಗಾದ್ವಾರದ ಮುಖಾಂತರನೇ ಎನ್ನ ತೀರ್ಥಾಟನೆ ಶುರು ಮಲ್ಪಡು ಪರ್ಪುಣಂಜಿನ ಕಾರಣಗೂ ಗಂಗಾ ಭವಾನಿನ ನಡೆಕ್ ಯಾನ ಪೋಯಿನಾಯೆ. ಆಂಡ ತಾನು ಒಂಜಿ ಎನ್ನುಂಡ ವಿಧಿ ಬೇತನೆ ಎನ್ನುವುದು ಪನಿಪಿಲ ಕೊನೆ ಯಾನು ಗಂಗೆಡು ಮಿಯೋಂದಿಪ್ಪುನಂಚಿನ ಪೊರ್ತುಡು ಏರೋ ಕಾರಡು ಪತ್ತದು ಒಯ್ತಿಲ ಕಾಂಡು ಓಡೆಗೆ ಪೋಯನೆಂಗೆ ಗೊತ್ತಾಯ್ಜಿ ಕಣ್ಣು ಬುಲದು ತೂನಗ ನಾಗಲೋಕೊಡು ಯಾನಿತ್ತೆ ಅಪಗ ಏರಪ್ಪ ಎರಡು ಒಯ್ತೊಂದು ಬತ್ತಿನ ಅಂದ ಕೆಂಡ ಒಂಜಿ ಪೊರ್ಲುದ ಪೊಂಜು ಪೊಣ್ಣು ಆ ಪೊಣ್ಣು ಮಗಲು ಏರುಂದು ಕೆನ್ನಗ ನಾಗರಾಜನ ಮಗಲು ಉಲೂಚಿ ಎಂದು ಪಂಡಲು ಅಗ್ನಿದೇವರು ಸಾಕ್ಷಿಯಾದ ಮದುವೆ ಆವಡು ಪಂಡದು ಪನ್ನಗ ನಾಗೇರ್ನ ಆಚಾರಗು ಪ್ರಕಾರವಾದ ಮದುವೆ ಆವಡೇ ಬತ್ತಂಡು ಒಂಜಿ ಇರ್ಲನಿ ಅಲ್ಪ ಕಲೆಯೇ ನಾಗೇರ್ನ ಒಂಜಿ ಬಹುಶಃ ಕುಲತ ಸಂಪ್ರದಾಯನದ ಅದನ್ನ ಗೊತ್ತಿಜ್ಜಿ ಸದ್ಯೋ ಜಾತಿ ಆಯನಂಚಿನ ಒಂಜಿ ಮಗೆ ಪುಟ್ಟಿ ಹೆಂಗ್ ಪುಟ್ಟಿ ಸಾತಿಗೆ ಎಲ್ಲಿಯ ಬಾಲೆ ಆದ ತೋಜಿನಾಯ ಎನ್ನ ಎದೆ ಎತ್ತರಗು ಬುಳೆಪ್ಪುನಂಚಿನ ಮಗೆ ಆಯೆ. ಆಗ ಇರಾವಂತೆ ಎಂದು ಪಂದು ಪುದರ್ದೀಯ. Ulupi ಎನ್ನ ವೃತ್ತಕ್ಕೂ ಅಡ್ಡಿ ಬತ್ತು ಜಾಲು ಯಾನು ಮನದಾನಿ ಫಿದಾಡ್ದೆ ಉಂತೀನಿ ದಯಪಂಡ ಎನ್ನ ಯಾತ್ರೆ ದುಂಬು ಪೋವುಡು ಪಂಡದು ಸಾಧ್ಯ ಅಲ್ಲ ಬುಕ್ಕ ತೂಕ ಪಂಡದು ಆಲೆಡ ಪಂಡದು ಕುಡಯಾನ ಭೂಲೋಕಗೂ ಬತ್ತದು ಬಡಕಾಯಿದಂಚಿ ಪೋಯೆ ಅಲ್ಪ ಹಿಮವತ್ ಪರ್ವತಡು ಬೇತೆ ಬೇತೆ ತೀರ್ಥಕ್ಷೇತ್ರಗಳ ದರ್ಶನ ಯಾನ ಮಲ್ದೆ ವಶಿಷ್ಠವನ ಅಗಸ್ತ್ಯಕುಂಡ ಇಂಚಿತ್ತಿನ ಬೇತೆ ಬೇತೆ ತಪೋವನಕ್ಕುಲಿಗೆ ಪೋದು ಅಲ್ಪ ಇತನ ತೀರ್ಥಾದಿಲಡೆ ಮೀದು ಐರ್ದು ಬುಕ್ಕ ಓಡಿಗಿಂದ ಆಲೋಚನೆ ಮಲ್ಪನಗ ಮೂಡಾಯದ ಕಡೆಗೆ ದೃಷ್ಟಿದೀಯೇ ಅಲ್ಪ ಕಡಲದ ಅರುಟು ಮಾಮಲ್ಲ ಒಂಜಿ ಮುದಲೆ ಉಂಡು ಪಂಡದು ಪಂಡೇರು ಆಂಡ ಕಡಲು ಮೀಯಂದೆ ಆಪೂಜಿ ತೀರ್ಥಕ್ಷೇತ್ರಕ್ಕೆ ಪೋಯಿನೈತೆ ಯಾನ ಏರ್ಲಾ ಮೀಯನ ಮೀದು ಮೀಯರ ಪೋಯಿನಾಗಲು ಕುಡಬೈಜೇರ್ದು ಪಂಡೇರು ಆಂಡ ಎಂಕೊಂಜಿ ಧೈರ್ಯ ಆ ಉಲುಚಿಯ ಪಂತಲು ನನದುಂಬುಗು ಜಲಚರ ಪ್ರಾಣಿಗಳು ಹಿಡಿದು ಈರೆಗೆ ವಾ ರೀತಿಯ ಅಪಾಯ ಎಲ್ಲ ಬರ್ಪೂಜಿ ಪಂಡದು ಐದು ತೆರಿನಂಚಿನ ಯಾನ ಆ ಕಡಲ್ದ ನೀರಿಗೆ ಜತ್ತೆ ಅಲ್ಪ ಒಂಜಿ ಮಲ್ಲ ಕುಂಡ ಇತ್ತುಂಡು ಅಲ್ಪ ಯಾನ ಮೀಪುನಂಚಿನ ಪೊರ್ತುಡು ಒಂಜಿ ಮುದಲೆ ಎನ್ನ ಅರುಗು ನಿಂಗೆರಂದೇ ಬತ್ತುಂಡು ಆಂಡ ಎನ್ನ ಮೈ ಸೋಂಕನ ಪೊರ್ತು ಅವು ಒಂಜಿ ಪೊಣ್ಣ ಅದು ಪರಿವರ್ತನೆ ಆಂಡು ಅಲೆಡ ಕೇನ್ನಗ ಅಲೆ ಪಂಡಲ ಬಿರಣೆರ್ನ ಶಾಪೊಡ್ದ ಅದು ವರ್ಗಾಪರ್ಪುನಂಚಿನ ಅಪ್ಸರ ಸಿರಿ ಈ ರೀತಿದ ಮೊದಲೇ ಆತ ಆತಲು ಯಾನ ಮಾತ್ರ ಆತು ಎನ್ನ ಒಟ್ಟುದ ನಾಲು ಜನ ಬೇತೆ ಉಲ್ಲೇರು ಅಕಲು ನಾಲು ಕುಂಡೋಲುಡು ಮೊದಲೇ ಆದಿತ್ತೇರು ಆ ಐವೇರೆಗಳ ಶಾಪ ವಿಮೋಚನೆ ಮಲ್ತದು ಅಕಲ್ನ ಅನುವುದೆತ್ತೊಂದು ಬುಕ್ಕ ಪಡ್ಡಾಯಿ ಕಡಲದ ಕಡೆಗೆ ಯಾನ ಬತ್ತೆ ಆ ಕಡಲದ ಅರುಣೆ ಪತ್ತೊಂದು ಈ ತೆನುಕಾಯಿದಂಚೆ ಬೈದೆ ಬತ್ತು ತೂಪೆನೆ ಮುಲ್ಪ ಸಮುದ್ರ ತೋಜುಂಡು ಮೂಜಿ ಮೇಟ್ಲ ಸಮುದ್ರ ತೋಜುಂಡು ಅಪ್ಪ ಗಂಡ ಮುಲ್ಪದಾದ ಮಲ್ಪುಣೆ ನಿಂಚ ಆಲೋಚನೆ ಮಲ್ಪುಗ ಇಂದ್ರಮಗೆ ಅಲ್ಪ ಪುಣ್ಯ ಸುದೆ ಕೂಳಿ ವರ್ಷದ ಮಲ್ಲಾದಿಗೆನು ಸಾರನಾಲಯದ ಆದಿಶೇಷಗಳ ಪುಗರ್ಯರ ಕಷ್ಟ ಅಂಚೆತ್ತಿನ ಎಡ್ಡೆಡ್ಡೆ ಕ್ಷೇತ್ರಗಳು ಮುಲ್ಪ ಉಲ್ಲ ಏತೇತೋ ಪುಣ್ಯ ತುದೆಕ್ಕಲು ಅವಿಕ ಪೂರ ಸೀರ್ತಂದೇ ಅನ್ಪಿನಿ. ಗಂಗಾ ನದಿ ಪಂಡ ಶರೀರೇ ಭರ್ಜರೀಭೂತೆ ವ್ಯಾಧಿಗ್ರಸ್ತೆ ಕಲೇಬರೆ ಔಷಧಿ ಜಾಹ್ನವೀತೋಯಂ ವೈದ್ಯೋ ನಾರಾಯಣೋ ಹರಿ. ದೇವರನ್ನ ಪಾದೊಡ್ದು ಪುಲ್ತದಂಚಿನ ಒಂಜಿ ಮರ್ದು ಸತ್ವ ಇತ್ತದಂಚಿನ ನೀರು ಗಂಗೆದ ಪಂಡದು. ಗಂಗಾ ಸ್ನಾನಂ ತುಂಗಾ ಪಾನಂ ತೆನಕಾಯ್ತ ತುಂಗಾ ನದಿ ಲಂಚನೆ ಅಲ್ಪದ ನೀರಿನ ಸೇವನೆ ಮಲ್ತಂಡ ಆದಿ ವ್ಯಾಧಿಲು ಪೂರಾ ನಾಶ ಆದು ಪೋಪುಂಡು ಲೆಕ್ಕ. ಯಮುನೆ ಆವಡು ಗೋದಾವರಿ ಆವಡು ಕಾವೇರಿ ಆವಡು ಇಂಚಿನ ಮಾತಾ ಪುಣ್ಯ ತುದೆಕ್ಲೆಡು ಮೀದು ಅಲ್ಪ ಅಲ್ಪ ಇತ್ತನಂಚಿನ ಕ್ಷೇತ್ರ ಸಂದರ್ಶನ ಮಾಡ್ತದೆ. ಒವ್ವೇ ಒಂಜಿ ಪಂಥ ಇಜ್ಜಂದೆ ಶೈವನ ವೈಷ್ಣವನ ಶಾಕ್ತನ ವಾ ಪಂಥಗುಲ ಒಳಗಾವಂದೆ ಅಲ್ಪ ಅಲ್ಪ ವಾ ವಾ ಶಕ್ತಿನುಳ್ಳೋನ ಅವೇನು ಮಾತ್ರ ಆರಾಧನೆ ಮಲ್ತೆ ಪೂಜೆ ಮಲ್ತೆ. ಈ ಮೇಕೆ ತುಳುನಾಡುಗಳ ಪೋದು ದೈವ ದೇವರನ್ನ ಆರಾಧನೆಲ್ಲ ಆಂಡು. ಮಾತ ಆಯಿನ ಬುಕ್ಕ ಕಡೇಗಿ ಈ ತೆನ್ಕಾಯಿದ ಸಮುದ್ರದ ಬರೀಕಿ ಯಾನು ಬತ್ತೀನಿ. ಮುಲ್ಪ ಉಂತುದು ತೂನಗ ಭಾರಿ ಸಂತೋಷ ಆಪುಂಡು. ಒಂಜಿ ಮೇಯ್ದು ಮೂಡಾಯ್ದ ಸಮುದ್ರ, ನನೊಂಜಿ ಮೇಯ್ದು ಪಡ್ಡಾಯ್ದ ಕಡಲು, ಬೊಕ್ಕ ತೆನ್ಕಾಯ್ದ ಈ ಸಾಗರ. ಒಂದು ಮೂಜಿ ಒಂಜಾಯಿನ ಪೊರ್ಲು ಏತು ಪೊರ್ಲು ತುಲೆ. ಅದ್ವೈತ ಪನ್ಪಿನಿ ಉಂದೇಕ್ ಬೇತೆ ಬೇತೆ ಪಂತುಲು ಸೇರಿದು ಒಂಜೇ ಪನ್ಪಿನಂಚಿನಂಜಿ ಪಾತೆರ ಪನ್ಪಿರತೆ. ಏತೇತೋ ನದಿಕ್ಕಲು ಇತ್ತುಂಡಲ ಅವು ಸೇರುಣಿ ಕಡಲುಗು. ಅಂಚನೆ ಆಕಾಶಾತ್ ಪತಿತಂ ತೋಯಂ ಯಥಾ ಗಚ್ಚತಿ ಸಾಗರಾಹ ಸರ್ವದೇವ ನಮಸ್ಕಾರಾಹ ಕೇಶವ ಪ್ರತಿಗಚ್ಚತಿ. ಏರೆಗೆ ನಮಸ್ಕಾರ ಮಾಡ್ತಿಲ್ಲ ಸೇರುಣೆ ಒಂಜೇ ಶಕ್ತಿಗು ಪನ್ಪಿನಂಚಿನ ಸತ್ಯನು ಆಮೆ ಹಿಡ್ದು ಈ ಹಿಡ್ದು ಸೇರಿನಂಚಿನ ಕಡಲು ಒಂಜಾಯಿನವು ಎಂಕು ತೋಜಾಂಡು. ಈ ಕಡಲು ಎಂಚಾಂಡು ಪಂಡ ಬೇತೆ ಬೇತೆ ನದಿಕ್ಕಲು ಅವೇತೋ ಬತ್ತು ಮುಲ್ಪ ಸೇರುದು ಆತು ಸುದೆಕ್ಕಲು ಒಂಜಾದ ನೀರ್ದ ರಾಶಿ ಆತಂಡು. ಅಂಚಿನ ಪವಿತ್ರವಾಯಿನ ಕ್ಷೇತ್ರ ಒಂದು ನೆಕ್ ಧನುಷ್ಕೋಟಿ ಎಂದು ಪುದರಿಗೆ. ಒಂಜಿ ಕಾಲೊಡು ಶ್ರೀರಾಮ ದೇವರು ಲಂಕೆಗೆ ಪೋಪುನಂಚಿನ ಪೊರ್ತುಡು ಮುಲ್ಪ ಉಂತುದು ತನ್ನ ಕೈತ ಬಿರುನು ಊರ್ದೇರಿಗೆ. ಆ ಊರಿನ ಜಾಗ ಕೋಡಿ, ಈ ಧನುಷ್ಕೋಡಿ. ಮುಲ್ಪ ಶ್ರೀರಾಮದೇವೆಲ್ಲ ಹನುಮಂತೆಲ್ಲ ಸೇರಿದು ಸ್ಥಾಪನೆ ಮಲ್ತಿನಂಚಿನ ರಾಮೇಶ್ವರ ಲಿಂಗ ಉಂಡು. ಆ ರಾಮೇಶ್ವರನ ದರ್ಶನಲ್ಲ ಯಾನ ಮಂದೆ ಅಯ್ಯರ್ದು ಬುಕ್ಕ ಒಂತೆ ಅಂಚಿಂಚಿ ದಾದ ಉಂಡು ತೂಕ ಅಂದ ಬನ್ನಗ ಕಡಲದ ಮೀದಾಂಡು ತೀರ್ಥ ಸ್ನಾನ ಮಲ್ದಾಂಡು ದೇವರನ ದರ್ಶನ ಆಂಡು ನನ್ನ ಒಂಜೆಂಕ ಆಸೆ. ರಾಮದೇವರು ಲಂಕೆಗೆ ಪಾಂಪು ಪಾಡ್ತೇರಂದು ಎನ್ನ ಕತೆಟ್ಟಕ್ಕೆ ಎನ್ನಾಯಿ ಅವೇನು ಸ್ವಂತ ತೂಪುನಂಚಿನ ಒಂಜಿ ಅವಕಾಶ ಉಂಡತ್ತಾ ಅವು ದಾಲ ಸೋವು ತಿಕ್ಕೊಂಡ ಪಂಡದು ಒಂತೆ ಅಕರ ಪೋಪೆ. ಅಮಮ ಅಮಮ ಎಂಚಿದ ಬಾಬೋ ರಾಮದೇವರೇ ನೆನೆಪೋ ಭೂಮಿಡೆ ಪೋಲ ಒರಿಪು ಸುಗಿಪು ಭೂಮಿಡೆ ಪಲ ಒರಿಪು ಸುಗಿಪೋಗ ಅಮಮಯ ದಿನ ಬಾಬು ರಾಮ ದೇವರೆ ನೆನೆಪು ಭೂಮಿಡೆ ಬಲ ಒರಿಪು ಸುಗಿಪು ಆಮಲ್ಲ ಕಡಲದ ವಾಮ ಬಾಗುಡು ಕುಲುದು ಆಮಲ್ಲ ಕಡಲದ ವಾಮ ಬಾಗುಡು ಕುಳುದು ನೇಮತ ಪಸುದ ಮುರ್ಕ ತೂಯೇ ನೇಮತ ಪಸುದ ಮುರ್ಕ ತೂಯೇ ಅಮಮ ಅಮಮ ಎಂದಿನ ಮಾಬುಕ ಆ ಆ ಮಾಮಲ್ಲ ಅರ್ಸಂತ ಉಡಲಾದು ಪೋಯ ಯಾನು. ಈ ನೋಟ ಭಾಗ್ಯವಂತರಿಗೆ ಮಾತ್ರ ತುಯ್ಯರ ತಿಕ್ಕುನವು. ಆ ಕಾಲಡು ರಾಮಾಯಣ ಪರ್ಪಿನಂಚಿನ ಒಂಜಿ ಮಾಮಲ್ಲ ಇತಿಹಾಸನೇ ಆದು ಪೋಂಡು ಐತ ಮಹಾನಾಯಕೆ ಶ್ರೀರಾಮಚಂದ್ರೆ ಮಲ್ತಿನ ಕಜ್ಜ ಒಂಜಿ ರಡ್ಡತ್ತು. ಆ ರಾಮದೇವನ ಸುಗಿಪು ಇನಿಕಲ ಒರಿತುಂಡ ಐಕ ತಾರ್ಕಣೆಯಾದ ತೋಜುನಂಚಿನವು ಈ ಸಂಕ ಪಂಡ ಒಂಜಿ ಪಾಂಪು 100 ಯೋಜನ ವಿಸ್ತಾರವಾಯಿನಂಚಿನ ಸಮುದ್ರಗೆ ಅವೇಕ ಈ ಧನುಷ್ಕೋಟಿ ಹಿಡಿದು ಲಂಕೆ ಮುಟ್ಟ ರಾಮದೇವರು ಮಂಗೆರೆನು ಸೇರ ಒಂದು ಸಂಕ ಕಟ್ಟದೇರು ಪನ್ಪಿನವು ಕತೆಟ್ಟು ನಮ್ಮ ಕೇಂಡಿನಂಚಿನ ಸತ್ಯ. ಅವು ಅನ್ನನ್ನು ಪನ್ಪುನೆಗೆ ಮುಲ್ಪ ಸೋವು ತುಕ್ಕೊಂದುಂಡು. ಪಂಡ ಇಡೀ ಸಂಕಾತು ಎರ ತಿಕ್ಕುಜಿ ತಪೆಂಡ ರಾಮದೇವರ ಇನ್ನು ತುಂಡು ಮಲ್ದ ಬರ್ತಿರಂದು ಕತೆಯಾನ ಕೇಂದಿನ ಆಂಡ ಐತ ಒಂಜಿ ಸೋವು ಲಕ್ಷಣ ಮುಲ್ಪ ಉಂಡು. ರಾಮನ ಬಗ್ಗೆ ಗೌರವ ಇತ್ತಿನ ಯಾನು ಇನಿಕ್ ಏರೇ ಒರಿ ಬಿಲ್ಗಾರೆ ಒರಿ ಛತ್ರೆಯ ಅನ್ನಂದಾಂಡ ತಾನು ಬಿರುಪಗರಿ ಪತ್ತನಾಗ ದುಂಬತ್ತಾಯ ನೆಂಪು ಮಲ್ಪೊಡಾಯಿನಿ ಕೋದಂಡ ದೀಕ್ಷಾ ಗುರು ಆಯನಂಚಿನ ಶ್ರೀರಾಮಚಂದ್ರ ದೇವೇರೇನು ಎಂಕಲ ಆರ್ನ ಬಗ್ಗೆ ಗೌರವ ಭಾವನೆ ಖಂಡಿತ ಉಂಡು. ಅಂಚ ಪಂಡದು ರಾಮನಂಚಿನ ಒಂಜಿ ಮಾಮಲ್ಲ ಬಿರುಪಗರಿ ಕಲ್ತಿನಾರು ಬಜಿ ಮಂಗೆರೇನು ಉಪಯೋಗ ಮಲ್ತೊಂದು ಈತ ಮಲ್ಲ ಸಂಕ ಕಟ್ಟು ನಂಜಿನ ಅಗತ್ಯ ಇತ್ತುಂಡ ಒಂದು ಎನ್ನ ಮನಸ್ಸಿಗೆ ತೋಜುನಿ. ಅಂಚ ಪಂಡದು ದಾಯ ಮಲ್ತೇರು ಕಾರಣ ಉಪ್ಪು ಐನು ಪಿನೋಡು ಒಂದೊಂದು ಆಸೆ ಎಂಕ್ ಅಂಡ ಏರೆಡ ಕೇಣುನಿ. ಅಲ್ಪ ಮುಲ್ಪ ಕೆಲವು ಯಾತ್ರಾರ್ಥಿಗಳು ಪೋಂದು ಬರೋಂದು ಉಳ್ಳೇರು ಅಕ್ಲಿಗೆ ಅಕ್ಲೇ ಒಲ್ದುರ್ದು ಬರ್ತಾರೆ ಅಂದ್ರೆ ಗೊತ್ತಿ ಬಂದು ಬೊಕ್ಕ ಈ ಕತೆ ಮಾತು ಅಕ್ಲೆಡಕೇನರಾಪಂಡ ಅಪ್ಪಕಂಡ ಆ ಕಾಲಕ್ಕೂ ಸಂಬಂಧಪಟ್ಟ ನಕಲು ಅತ್ತಂಡ ಐನು ತೆರಿ ನಕಲು ಏರಾಂಡ್ಲ ಉಲ್ಲೇರ ಅಂದು ತುನಗ ಬಜೀ ಪೊಯ್ಯದ ರಾಸಿ ಉಂಡು ಮುಲ್ಪ ಏ ಎಲ್ಲ ನರಮಾನಿ ತೋಜಿಜೇರು ತೋಜಿಜೇರು ಬಂಡ ತೋಜುಂಡು ಅಂಡ ನರಮಾನಿ ಅತ್ತು ಓ ಅಲ್ಪ ಒಂಜಿ ಮಂಗೆ ತೋಜುಂಡು. ಮಂಗೆನ ಮುಜ್ಜುವ ಒಂಜಿಲ ಗೊತ್ತಾಪುಜಿ ದಾಯಪಂಡ ಎಡ್ಡೆ ಪುಡ್ಕೇನ ಪುಡ್ಕೇನ ಇತ್ತು ಮಂಗೆದಲ್ಲ ಅತ್ತು ಬಜೀ ಬಚ್ಚಿದು ಪೋಯಿ ನಾವು ಐಕ್ ಲಕ್ಕೆರಳ ಆಪುಂಡ ಇಜ್ಜ ತೋಜಿತ್ತು ಒಂಜಿ ತೂಂಕೊಂದುಂಡು ಆ ಅಡೆಗೆ ಅಂಚ ಬಂಡದು ಮಣ ಮಠ ಮಣ ಮಠ ಅಂದ ಅದನಕ್ಕೆ ಏನೊಂದುಂಡು. ಎನ್ನ ಉಡಲಡು ಪುಟ್ಟನಂಚಿನ ಒಂಗ ಒಂಜಿ ಅಂಗ್ ಐಕ್ ಬೋಡಿತ್ತು ನಂಚಿನ ಒಂಜಾತ ವಿಚಾರ ಪೀನೊಡು ದಾಂಡ ದೇವರೇ ದಾಯ ಈ ಮಂಗನ ಕಡಪಡದು ಇಪ್ಪ್ಯರ ಬಲ್ಲಿ ದಯಪಂಡ ಆ ಕಾಲೋಡ್ಲ ಮಂಗೆರೆಡೆ ಆಯಿನ ಹೊತ್ತೊಂದು ಆ ಸಂತಾನದವು ಅನ್ಲ ಅಂದಾಂಡ ಒಂತೆ ವಿಷಯ ಪಿನಿಯರಾಪುಡು ಅಂಚ ಬಂಡದವು ಪಾತೇರುಂಡ ಇಜ್ಜಂತ ಪಿನೊಡ್ಚಾ ಅಂಡ ಒಂಜಿ ಮುಲ್ಪ ಯಾನು ಅವು ಬುಂಡ ಬೇತೆ ಇರ್ಲಜ್ಜಿ ಒಂಜಿ ವೇಳೆ ಮಂಗಡ ಪಾತಿರ್ದು ಅವು ಮನಿಪಂದ ಇತ್ತುಂಡ ಓ ಮೇ ಮಂಗೆರಡ ಪಾತಿರ ಪೋಯಿಂದೇರಲ್ಲ ಕೋಂಗಿ ಮಲ್ಪೆರಿಜ್ಜಿ ದಯಪಂಡ ತೂಯಿನಗಲು ಕಮ್ಮಿ ಲೆಕ್ಕ ಅಂಚಾದು ಒಂಜಿ ಪ್ರಯತ್ನ ಮಲ್ಪುಗ. ರಾಮ ರಾಮ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೇ ರಾಮಚಂದ್ರಾಯ ವೇದಸೇ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಸೀತಾಯ ಪತಯೇ ನಮಃ. ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೇ ರಘುನಾಥಾಯ ನಾಥಾಯ ಸೀತಾಯ ಪತಯೇ ನಮಃ. ಗೇನೊಡೆ ಶ್ರೀರಾಮೇ ಮುಖ್ಯ ಪ್ರಾಣಗ್ ಬಲರಾಮೇ ಮುಖ್ಯ ಪ್ರಾಣಗ್ ಬಲರಾಮೇ ಆ ಬಲರಾಮೇ ಆನೆ ಎನ್ನುಡಲ ಪಡಿಪನಿಯೋದು ಆನೆ ಎನ್ನುಡಲ ಪಡಿಪನಿಯೋದು ಮಾನವಂತೆ ನಿನ್ನ ಲೋಕಗೆ ತೋಜಾಯ ಗೆಲೊಡೆ ಶ್ರೀರಾಮೇ ಮುಖ್ಯ ಪ್ರಾಣಗ್ ಬಲರಾಮೇ ಮುಖ್ಯ ಪ್ರಾಣಗ್ ಬಲರಾಮೇ. ರಾಮ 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 ಈಯೇ ರಾಮ ರಾಮೇ, ಇಯೇ ರಾಮಭದ್ರೇ, ಇಯೇ ರಾಮಚಂದ್ರೇ, ವೇದೊಳು ಸುಗಿತಿನಂಚಿತ್ತಿನ ದೇಬೆರೀರೆ, ಈ ಪುಟ್ಟೊಡ್ಡದುಂಬೆ ಉಂಡಾಯಿನಂಚಿತ್ತಿನ ರಡ್ಡಚ್ಚರಾವುವೆ, ರಘುನಾಥೆಲಯ್ಯೇ ನಾಥೆಲಯ್ಯೇ, ಜಗತ್ತಿನ ಕಾಪುನಂಚಿತ್ತಿನ ಕರ್ತುಲಯ್ಯೇ. ದೇವರೇ, ನರ ಪಣಪುನಂಚಿತ್ತಿನ ಮಾನಿನ ಉಡಲದವಳಯಿ ಪಿರಣೋ ಪಣಪುನವು ಇತ್ತುಂಡ, ಆ ಪಿರಣೋ ಪಣಪುನವು ಇತ್ತಿನಂಚಿತ್ತಿನ ಸರ್ರೊಡು ಮಂಡೆ ಪಣಪುನವು ಇತ್ತುಂಡ, ಆ ಮಂಡೆಡೆ ಬುದ್ಧಿ ಇತ್ತುಂಡ, ಬುದ್ಧಿದೊಟ್ಟಿಗೆ ಗೇನ ಇತ್ತುಂಡ, ಆ ಗೇನ ಏರಾದಿಪ್ಪೋಡು ಕೇಂಡ ಅವು ರಾ ಪಣಪುನಂಚಿತ್ತಿನ ಕತ್ತಲಿನ ಗಿಡಪುನ ತೊಟ್ಟಿಗೆ ಮಾ ಪಣಪುನಂಚಿತ್ತಿನ ಬೊಳ್ಪು ಕೊರ್ಪುನಂಚಿತ್ತಿನ ರಡ್ಡಚ್ಚರದ ಸುಗಿಪುದ ದನಿಯಾಯಿ ನಂಚಿತ್ತಿನ ರಾಮೇನೇ ಆದಿಪ್ಪೋಡು. ಅಪ್ಪೆ ಗರ್ಭೋಡು ಪುಟ್ಟೊಂಡೆ, ಗಾಳಿದೇ ಬೇರೆ ಮಗೆ ಆವೊಂಡೆ, ಗಾಳಿದೇ ಬೇರೆ ಮಗೆ ಎಂದಾಣ್ಲ ಪುಟ್ಟಿ ಹೊರಟು ಬಾನೊಗು ನಿಲ್ಕನಗ ತೋಜಿನವು ಸೂರ್ಯದೇವರೆಂದಾಣ್ಲ ಲತ್ತು ಬಾಲೆ ಎಂಕ್ ಗೋಚರಗುದಾಂತೆ ಬತ್ತಿನಂಚುತ್ತಿನ ಪೊರ್ತುಡು ಉದನೆ ತಿನೋಡು ಬಡಾಪುಡು ಬಣದ ಪೊಗ್ಗಿನಂಚುತ್ತಿನ ಪೊರ್ತುಡು ಏರೇರು ತಡತನಲ್ಲ ಉಂತಂದಿನ ಪೊರ್ತುಡು ನನ ಪೊರ್ತುಡು ಸೂರ್ಯದೇವರೇನೆ ಯಾನು ನಿಂಗುಬೆ ಬನ್ನಗ ಪಾಡಿಯರು ಕೊದಂಟಿದ ಪೆಟ್ಟು ಇಂದ್ರನ ಸೊಡ್ಡು ñಕ್ಕೆ ಅದು ಪೋಯ್ದಿರಂಡು. ಆ ಪೊರ್ತುಡು ಮತಿ ತತ್ತು ಪೋಯಿ ನಂಚುತ್ತನ ಎನನು ತರ್ಕೊಂದು ಮಾಟೆದುಳಾಯಿ ಪೋಯರಿ ಎನ್ನ ಅಮ್ಮೇರು ಲೋಕನೆ ನಡುಗಿನಂಚಿತ್ತನ ಪೊರ್ತುಡು ನನ ಉಸುಲು ದೇವರಿಜ್ಜಂದೆ ಬೋಂಡ ಬದುಕೆರೆ ಸಾಧ್ಯತೆಜ್ಜಿ ಪಂಡುಪನ ನಿಲೆಟ್ಟ ಲೋಕ ಯವು ಬೆಪ್ಪುದೆಪ್ಪುನಗ 33 ಕೋಟಿ ದೇವತೆಳು ದೇವರ್ಕುಲು ಪುರ ಮೂಜಿ ಮೂರ್ತಿಲ್ಡ ಕಾರುಬತ್ತು ನಟ್ಟಿನಂಚಿತ್ತನ ಪೊರ್ತುಡು ಮಾಟೆರ್ದು ನೋಟದೀದು ಪಾತಿರ್ನಾರಿ ಎನ್ನ ಅಮ್ಮೇರು ಕನ್ನದ ಕಡೆದುಕ್ಕ ಎನ್ನ ಬಾಲೆನ ಹೊರ್ತು ಕೊರಡು ಉಂಟು. ದೇವರ್ಕುಲೆಯ ಬಲ ಎದುರ್ದ ಪಿರಿಯರತ್ತು ಪರೋಕ್ಷ ಪ್ರಿಯರೆಂದು ಪುದರಿ ಅಂಡಲಾ ದೇವರಾಯಿ ನಂಚಿತ್ತಿನ ಎನ್ನಮ್ಮೆರು ಮೋಕೆಡಿಯನನ್ನು ಒರಿಪೊಡು ಒಂದು ಪಿದಡಿಯರನ್ನಂಡ ಅಂಚಿತ್ತಿನ ಗಾಲಿ ದೇಬೆರ್ನ ಮೋಕೆದ ಬಾಲೆಗ ಎಂಕು ತಿಕ್ಕಿನಂಚಿತ್ತಿನ ಒಂಜೊಂಜಿ ಇನಾಮುಲು ದಾದ ಇನಿವರೆ ಮುಟ್ಟೋ ಚಿರಂಜೀವಿ ಆದಿಪ್ಪಡು ವಜ್ರದ ಲೆಕ್ಕಂತಿನ ಸರ್ವ ಆವಡು ಬೇತೆ ಬೇತೆ ಬೋಡು ಬೋಡಾಪುನಂಚಿತ್ತಿನ ಪೂರ ಎಂಚಿನ ಬೋಡ ಅಲಿದಾಂತಿನಂಚಿತ್ತಿನ ಅಂಚಿತ್ತಿನ ಪೂರ ಕಲೆಕುಲು ಎಂಕು ಬತ್ತು ಪೋಯ್ದಿರಂಡು. ಏತು ಬತ್ತುಡ್ರದಾನೆ ಅಪ್ಪೆ ಗರ್ಭಡಿಪ್ಪುನಗನೆ ಅಪ್ಪೆ 7 ತಿಂಗಳೊಡ್ದು ವರ್ಮ ತಿಂಗಳು ವರೆ ಮುಟ್ಟೋ ಗರ್ಭದ ಬಾಲೆಗೆ ಕೊರ್ಪಲಿಗೆ ಸಂಸ್ಕಾರದ ಪಾಠ. ಆ ಪೊರ್ತುಡೆ ಎನ್ನ ಅಪ್ಪೆ ಕೊಡ್ತಿನ ಪಾಠ ಮಲ್ಲ ಪಾಠ ಅತ್ತು ತೂಪಿನ ದೇಕಿಗೆ ರಡ್ಡಚ್ಚರದ ಪಾಠ ಅಂದಣ್ಲ ಅವು ಜಗತ್ತಡೆ ಮಲ್ಲ ಪಾಠ ಅದು ಪೋಯ್ದುಂಡು ರಾಮನಾಮ ಪಣಪುನಂಚತ್ತಿನ ಪಾಠ. ಅಂಚುತ್ತಿನ ರಾಮನಾಮ ಎನ್ನ ಬದುಕಿಗೆ ಪೊಸ ದೇಕಿ ಕೊರಡು, ಆ ರಾಮನಾಮ ಪಣಪುನಂಚಿತ್ತಿನ ತುಡರದ ಬೊಳ್ಪುಡಿಯಾನ ಮೆನ್ಕೊಡು, ಆ ತುಡರನೇ ಎನ್ನ ಉಡಲದ ಗುಡಿಟಿತ್ತಿನಂచెತ್ತಿನ ರಾಮದೇವರಿಗೆ ಅರ್ಲಾವಡೊಂದು ಕಾತೊಂದಿತ್ತಿನ ಯಾನ ಅಪಗ ಪಂಪ ತುದೆತ ಮರ್ಗಿಲ್ಡು ಎಂಕ್ ರಾಮದೇವರು ಬತ್ತೊಂಡೇರು ಅರೆಣ ತರ್ಕೊಂಡೆ ಅರೆಣಿಯನ್ನ ಪುಗೆಲ್ಡು ಏರ ಒಂಡೆ ಏರ ಒಂದು ಕೊನದು ಸುಗ್ರೀವನ ನಡೆಟುಂತಾದು ಸುಗ್ರೀವನ ಮಾನೊಲ್ಲ ಮಾನಿನಿಲ್ಲ ಒರ್ತು ಕೊರ್ಪಾದು. ಆ ಮುಖೇನ ಅಲ್ತ್ರದು ಸುರುವಾಯಿನ 10 ಮಂಡೆದಾಯನ ರುಂಡರಟ್ಟಾವುನ ವರೆ ಮುಟ್ಟೋಗುಲ ರಾಮದೇವರ್ನ ಚಾಕಿರ್ದಾಯಾದಿತ್ತೊಂದು ರಾಮದೇವರದ ಮಿತ್ತು ಓಬಲ ಇಜ್ಜಿ ಬಣ್ಣದು ಸುಗಿತೊಂದು ಸಂತೋಷುಡು ಆರ್ನ ಸುಗಿಪುಗು ಎಂಚಿತ್ತಿನ ಕಷ್ಟ ಬತ್ತನ್ಲವು ಕಷ್ಟತ್ತವು ಇಷ್ಟಾಂದದೆ ತಂದು ಪೋಯಿನಂಚಿತ್ತಿನ ಈ ಹನುಮಂತೆ ರಾಮದೇವರು ಸರಯು ತುದೆಕ್ ಪೋಯ್ದಿರ್ನಂಚಿತ್ತಿನ ಪೊರ್ತು ನನ್ನ ರಾಮದೇವರು ಎಂಕ್ಲೆಗಿಜ್ಜರು ಪಣದು ಕನ್ನಡ ಕಡದುಕ್ಕ ಬುಡ್ದು ಆ ಪೊಯ್ಯಡು ಪೊರೆಲು ಪೊರೆಲದೆ ಬುಲ್ತಿನಂಚಿತ್ತನ ಪೊರ್ತುಡು ಕುಡ ತರ್ಕ ಬತ್ತಿಯರು ನಿಕುಲ ಯವು ಬೆಪ್ಪುದೆಪ್ಪಡೆ ಎಂಕ್ ಜಾಂಬವೆರೆಗು ಪಂಡಿನಂಚಿತ್ತನ ಪಾತೆರ ನನ ಬರ್ಪುನಂಚಿತ್ತನ ಯುಗೊಟ್ಟು ಯಾನ ಬಗೆ ಬಗೆಟ್ಟು ಬತ್ತ ನನ್ನ ಕಾತೊಂದು ಬರ್ಪೆ. ಅಪಂಡ ಆತನೇಟ ಓಲಿಪ್ಪೊಡು ಪಣಪುನಂಚಿತ್ತನ ಗೇನಗು ತೋಜಿನಿ ರಾಮದೇವರಂದಾಂಡ ಲೋಕದ ಕಣ್ಣಿಗೆ ಈಶ್ವರೇ ಇಷ್ಣು ಪಣಬಿನಂಚಿತ್ತಿನ ಲಡೈ ಮಲಪುನಂಚಿತ್ತಿನ ಮಬ್ಬು ಮಂಡ್ಯದ ಕಿಲೆಗೆ ಪೊಯ್ಯಡು ಉಳ್ಳಾಯನ ಲಿಂಗ ಕಟ್ಟದು ರಾಮೇಶ್ವರ ಪಣಪುನವನ ನಿರ್ಮಾಣ ಮಲ್ತದು ಆ ಮುಖೇನ ರಾಮಗಲ ಉಳ್ಳಾಯಗಲ ಅದಬೇದಜ್ಜೆಂದು ತೊಜಪಾಯಿನಂಚಿತ್ತಿನ ಈ ರಾಮೇಶ್ವರದ ಕಡಲ ಕರೆತ ಕಡಲ ತುದೆಲ ಸೇರುನಂಚಿತ್ತನ ಅರ್ವೇದ ಬಾಕಿಲ್ಡು ಬೆಚ್ಚ ಪೊಯ್ಯಡು ಯಾನು ಬತ್ತದು ಕುಲ್ದೆ ಅಂದು ಲೋಕ ಎಣ್ಣಿಂದಾಂಡ್ಲ ಎಂಕ್ ವಾ ಬೆಚ್ಚಲ ನಾಟುಜಿ ವಾ ಸಂಪುಲ ನಾಟುಜಿ ದಾಯಿಗಂದು ಕೆಂಡ ಎನ್ನ ಗೇನುಡಿಪ್ಪುನು ಉಪ್ಪುನಂಚಿತ್ತನ ರಡ್ಡೆ ಅಚ್ಚರ ರಾಮ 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 ಅಂತ ಎತೋ ಕಾಲ ಕರಿದು ಪೋಂಡು ಈ ಪೊಯ್ಯಡೆ ಎನ್ನ ಸರ್ರು ಒರಿದು ಪೋಂಡು ರಾಮ ನೆಂಪುಡೇ ದಿನ ಕರಿದು ಪೋಂಡು ಅಪಂಡ ಎನ್ನ ಸರ್ರೋದ ತ್ರಾಣ ಇತ್ತಿನಡೆ ಪ್ರಾಣ ಇತ್ತಿನಡೆ ಬರೆಮುಟ್ಟೋಗಲ ಎಂಕಪ್ಪು ನಂಚಿತ್ತನ ರಡ್ಡೆ ಅಚ್ಚರ ರಾಮ ಏಪ ಬರ್ಪ ರಾಮ ಏಪ ಕಾಪುವ ರಾಮ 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 ಏರಿಯಾ ಏರಿಯ ಮಲೆ ಮಲ್ಗಿ ತಪಸ್ದ ಕಾರ್ಯ ಪೊಸ ತಂದೆ ತಪಸ್ದ ಕಾರ್ಯ ಪೊಸ ತಂದೆ ಆ ಆ ಆ ಏರಿಯ ಮಲೆ ಮಲ್ಗಿ ತಪಸ್ದ ಕಾರ್ಯ ಪೊಸ ತಂದೆ ತಪಸ್ದ ಕಾರ್ಯ ಪೊಸ ತಂದೆ ಅರ್ವೆದ ಬಾಕಿಲಿ ಕಾಪುವ ನಾಯಿಗೆ ಅರುವೆದ ಬಾಕಿಲಿ ಕಾಪುವ ನಾಯಿಗೆ ತೆರೆಯುಡು ಪೊಲ್ಲಪುನು ತೆರಿಪ ಕೊಡು ಏರಿಯ ಮಲೆ ಮಲ್ಗಿ ತಪಸ್ದ ಕಾರ್ಯ ಪೊಸ ತಂದೆ ಆ ಆ ನೆಸರದೇವೆರ್ನ ದೊಂಬುಗು ಬೆಚ್ಚ ಏರ್ನಂಚಿನ ಪೊಯ್ಯದ ರಾಸಿ ಐತಮಿತ್ತು ಕುತ್ತ ಕುಲ್ಲು ದಿನ ಮಲೆ ಮಂಗೆ ಅಂದಯ್ಯ. ಈ ಏರಿಂದ ಅರ್ಥ ಆಯಿಜಿ. ಸಾಮಾನ್ಯವಾದ ಮಲೆ ಮಂಗೆ ಎಂದು ಪಂಡ ಮಲೆ ಟುಪ್ಪುನ ಎಂದು ಅರ್ಥ. ನಿನ್ನ ಜಾತಿ ತಕ್ಲೇನು ಮರಟ್ಟ ಮಲೆಟ ತೂವಡತ್ತಂದೆ ಕಡಲ್ದ ಬರಿಟ್ ಪೊಯ್ಯದ ರಾಶಿದ ಮಿತ್ತದ್ದು ತೂಪಿನವು ಬಾರಿ ಆಚಿರ ತೋಜುಂಡೆಂಕ್ ಒಂದು ಅರುವೆದ ಬಾಕಿಲು ಮುಲುಪ ಜಲಚರ ವಸ್ತುలను ತಿಕ್ಕಂಡ ಅವು ಮಲ್ಲ ಆಚಿರದ ಸಂಗತಿ ಅಂಟ್ ಅಂಚ ಪಂಡದ ಕಾಡು ಸಂಚಾರ ಮಲ್ಪುನಂಚಿನ ಮುರ್ಗಲು ಪಕ್ಕಿಲು ಮುಲ್ಪ ತುಯ್ಯರ ತಿಕ್ಕಂಡ ಒಂತ ಆಚಿರ ಅಂಚ ಅದು ಯಾನು ಎನ್ನೂನಿ. ಬಹುಶಃ ಈ ಆತೆ ಇಡೆಗೆ ಬರ್ರ ಇಜ್ಜಿ ಎರೆಗ ಮಾತ ಕಾಟ ಕೊರ್ನೆಗೆ ಬೋಡದು ಪತ್ತದ ಕನಸು ದಿನ ಮುಲ್ಪ ಬಿಡ್ತೇರಾ ಅತ್ತು ಬತ್ತದ ತಿಕ್ಕೊಂದು ಕೂಡ ಪೋಯರಾವಂದನಂಚಿನ ಒಂಜಿ ಸ್ಥಿತಿ ಉಳ್ಳನ ಅವು ಅತ್ತು ದಾದನಾ ಒಂಜಿ ಕಾರಣಗೂ ಬೋಡಾದು ಈ ಅರುವೆದ ಬಾಕಿಲಿನ ಕಾಪ್ಯರಗ ಬೋಡಾದು ನಿನ್ನ ನೇರ ಕಾಪಡೆ ಮಲ್ತದ ಮುಲ್ಪ ಬುಡುದು ಪೋತೇರಾ ಎಂಕ್ ಒಂಜಿ ಅಲ್ಲ ಅರ್ಥ ಆಪುಜಿ. ಈ ಮಣ ಮಠ ಮನ ಮಠ ಅಂದ್ ಪನ್ನಗ ಪಾತೆರ ಬರಿ ಇಪ್ಪರು ನಿಕ್ ಪಾತೆರ ಆಪುಂಡು ಅಂದ್ ಪಂಡದು ಗೊತ್ತಾಂಡು ಐಕ್ ಬೊಡಾದು ಯಾನ್ ಇಂಚನೆ ಉಲ್ಲೇಸೊಡು ಕೇನುನಿ ಮಂಗೆ ಏರಂದು ಕೇಂದ್ರ ಇಜ್ಜಿ ಮಂಗೆ ಮಂಗೇನೆ ಅಂಚ ಪಂಡದು ಈ ಕಾಲೊಡು ತನ್ನ ಪುಂಡುಡ್ದು ಬೇತೆ ಆದ ಬತ್ತದ ಮುಲ್ಪ ಉಪ್ಪೊಡು ನಾಂಡ ನಿನ್ನಡ ದಾದನಾ ಒಂಜಿ ವಿಶೇಷ ಉಪ್ಪೊಡು ಒಂಜಿ ಕಾಲೊಡು ಮಂಗೇರ್ನಗ್ಲ ಮಾತ ಪಾತೆರೊಂದು ಇತ್ತೇರಿಗೆ ಅಕ್ಲಿಗೆ ಮಾತ ಪೂದಾರ ಮಾತ ಇತ್ತುಂಡಿಗೆ ಈ ಕಾಲೊಗ ಉಂಡ ಇಜ್ಜ ನೆಂಗೆ ಗೊತ್ತಿಜ್ಜಿ. ಅಣ್ಣ ನಿನನು ತೂನಾಗ ನಿನ್ನಡ ಪ್ರತ್ಯೇಕವಾಯಿನ ಒಂಜಿ ವಿಶೇಷತೆ ಉಂಡು ನಿಂಗೆ ಅರ್ಥ ಅಂಡು. ಈ ಏರು ಮುಲ್ಪಡ್ದು ಬತ್ತೀನಿ ಮುಲ್ಪ ದಾದ ಮಲ್ತೊಂದುಲ್ಲ ಕುಡ ಒಡೆಗಲ ಪೋಪುನ ಅಂದಾಜಿ ಉಂಡ ಅತ್ತು ಕೈಕಾರು ಸೊಂಟ ಬಲ ಇಜ್ಜಂದೆ ಮುಲ್ಪ ಕುಲ್ಲುದ ನೀ ಅನ್ನಂದಾಂಡ ಒಂಜಿ ವೇಳೆ ನಿಕ್ ಸಹಾಯತ ಅಗತ್ಯ ಇತ್ತುಂಡ ಬೊಚಕ್ ತೀರಂದೆ ಆ ಮೇಕ್ ಪೋವಂದೆ ದಯಪಂಡ ಮಿತ್ತು ಸುಡುಪುನಂಚಿನ ಸೂರ್ಯ ತಿರ್ತು ಸುಡುಪುನಂಚಿನ ಪೊಯ್ಯೆ ಐತ ಮಿತ್ತು ಈ ಕುಲ್ಲುದಂದಾಂಡ ಎಂಕೆ ಕಾರದಿಯರ ಪೂಜಿ ಅಂಚಿನಲ್ಪ ಏರೆಗಲ ಜುವ ಇತ್ತು ನಂಚಿನ ಜುವಾದಿಲೆಗ್ ಕಾರದಿಯರ ಆವಂದಂಚಿನ ಜಾಗೆಡು ಈ ಉಲ್ಲಂದಾಂಡ ಎಂಕಾಪುಂಡು ನಿಕ್ಕ ಲಕ್ಕದ ನಡಪೆರಗಾ ಪೂಜಿ ಒಂಜಿ ವೇಳೆ ಅಂಚಾಂದಿತ್ತಿನ ಪನ್ಲ ನಿನ್ನ ಮೆಲ್ಲ ತರ್ಕದ ಕೊನದು ಆಮೇಕ್ ನಿರಲಿಟ್ಟು ಬಾಡ್ದು ಬಿಡ್ಪೆ ಅತ್ತೆ ನನ್ನ ತರ್ಕುನ ಇಪ್ಪಡೆ ಅಲ್ಪರ್ದು ದೂರಡ್ದು ಬನ್ನಾಗನೆ ಯಾನ್ ಎಲ್ಲ ಮುಟ್ಟೆದಿರ್ಗದಿಂಚ ತುಯ್ಯೆ ಅಂದು ಈ ನಲಿಪುನ ನಡಪುನ ಅಂದ್ ಗೊತ್ತಾಬುಜಿ ನಲಿಪುನ ಎಂಕೆ ಪಂಡ ಎಂಕೆ ಬಲತ್ತಗಾರ ಊರುವ ರಪ್ಪ ದೆಪ್ಪ ದತ್ತಗಾರ ದೀಪ ಪೊಯ್ಯದ ಎಂಕೊಂತೆ ಖುಷಿಯಾಂಡ್ ಏತೋ ಕಾಲೊಡ್ದಿಂಚ ತೂಪೆ ಈ ಬೆಚ್ಚ ಬೊಯ್ಯಡು ನಲಿಪುನಕ್ಲೇನು ತೂತಿನಂತೆ ಕಮ್ಮಿ ಇತ್ತದ ಕಾಲಂಚನೆ ಓಲ್ಲ ತುಯ್ಯರ ನರಮಾನಿ ತಿಕ್ಕುಜೇರು ತಿಕ್ಕನಗಲ ಎಡ ತೂಕ ಅಂದ್ ಅತಿ ನಲ್ತೊಂದು ಬತ್ತಿನೋ ತೂನಗೆ ಬೆಚ್ಚ ಬೆಪ್ಪು ಗುಂದಾಂಡ್ ಅತಿ ಎಂಡ ಬತ್ತದ ಕೈತಲ ಬತ್ತ ಕೇಂಡ ಅಂದ್ ರಡ್ಡುಲ ನಿನಡಲುಂಡು ದುಮಂಜಿ ತುಳುಟೊಂಜಿ ನುಡಿಕಟ್ಟುಂಡು ಎಂಚಿನ ಪದೊಲ ನಿನಡನೆ ಅರ್ಥಲ ನಿನಡನೆ ಕೆಲವು ಸರ್ತಿ ಬೋಡಾಪುಂಡು ಅತ್ತು ಸುರು ಕೆಂಡ ಏರಿಯ ಮಲೆಮಂಗ ಏರಿಯ ಅಂದ್ ಕೆಂಡ ಅಂದ್ ಐತ ಬೆರಿಕ ಮಲೆಮಂಗ ಅಂದ ಬಂಡ ಅದು ಏರಿಯ ಅಂದ್ ಪ್ರಶ್ನೆಗೆ ಎಂಡ ಅಂದ್ ಐಡ್ದೊಕ್ಕ ಮಲೆಮಂಗೆ ಅಂದ್ ಈಯೆ ಉತ್ತರ ಬಂಡ ಅಪ್ಪಂಡ ರಡ್ಡುಲ ಈಯೆ ಬಂಡ್ ಬಂದನ ಬೊಕ ಯಾಂದ ಅದೇನು ನಿನ್ನ ಒರು ವಜಯನ ತೂದು ಮಲೆ ಮಂಗಿಂದ ಪಂಡಿನಿ ಅಂಚೆ ಪಂಡ ನಿಕ್ಕ ಪ್ರತ್ಯೇಕವಾಯಿನ ಅಪಂಡ ಮಲೆ ಮಂಗಿಂದ ಅಂಡ್ಲ ಯಾನು ಏರು ಐಟ್ ಏರು ಅವು ನಿಕ್ಕ ಬೋಡು ಒಂದು ಇತ್ತುಂಡು ಅಪ್ಪ ತೂನಗ ಎಂಚೆ ತೋಜುವ ಗೊತ್ತುಂಡ ಜಕ್ಕರು ಜವನೆ ಅವಲ ಪೊಸ ಜವನೆ ಪೊಸದ ಜವನೆ ಪೊಸ ಪೊಲಬು ತೆರಿಯೋನು ಯಾ ಪೊಸ ಪೊಲಬು ತೆರಿಯೋ ಅಂಚಾದು ಹೊಸ ಪೋಲಬು ಕೆರಿಯುನು ಉಸುಳುದಾರಾಯ ಮಗೆ ಯಾನು ಏರು ಗೊತ್ತಾಂಡ ಏರು ಉಸುಳುದಾರಾಯ ಮಗೆ ಯಾನು ಕಸುಬುದಾಂತನೆ ಕುಳ್ದ ದೇಶಬನು ಹನುಮೆಲ್ ಸರೀಕೇನು ಕಸುಬುದಾಂತನೆ ಕುಳ್ದ ದೇಶಬನು ಹನುಮೆಲ್ದೆ ಕಾಸ ಜನ ಈ ಏರು ಪಲ್ಲ ಕಾಸ ಜನ ಈ ಏರು ಈ ಏರು ಈ ಏರು ಪಲ್ಲ ಆಗ ಆ ಅಂದಪ್ಪ ಜವಣ ಅಟ್ಟೆ ಕಾರದಾಯಿ ಅಂದು ಲಟ್ಟೆ ಜೀವದಾಯಿ ಪೊಟ್ಟೆಗಟ್ಟಿದ ತಂಕದರ್ಪುದ ಜವಣ ಲೆಕ್ಕ ತೋಜಿಬ ಇತ್ತ ಜವನಾದಿಗೆದ ಕಾಲದಮ್ಮ ಅಂಡ ದುತ್ತೈತ ಬುರೋ ಪೂರ ಒಂಜಾತ ಯಾತ್ರೆಗೆ ಬಿದ್ದ ನಾಲ್ಕ ತೋಜಿಬ ಆತೆ ಏತ್ ಅಗತ್ಯನ ಆತು ಉಂಡದು ಆಹಾ ಅಂಡ ಜವಣೆ ಬಣ್ಪು ನಾವು ನಿನ್ನ ಸರ್ರೋಡು ಓ ನಿನ್ನ ಗಟ್ಟಿ ತಿಗಲೆಡು ಈ ಉಂತಿನಂಚಿತ್ತನ ದೇಕಿಡು ಪಾತೆರ್ನಂಚಿತ್ತಿನ ಒರುಟು ಪೂರ ಜವಣೆ ಬಣ್ಪು ನಾವು ತೋಜುಂಡು ಅಂದು ಅಂಚಂದು ಇಡೆಗಿ ಪೊಸ ಜವಣೆ ಹಾ ಎಂಕಲ ಈ ಪೊಸತ್ತಿ ಯಾನು ಮೂಲೆ ಇತ್ತಿನಾಯೆ ಓ ಈಡೆ ಬತ್ತಿನಾಯೆ ಓ ಅಪ್ಪಗಡ ಭಾರಿ ಸಮಯ ಹಿಡ್ದು ಇತ್ತಿನಾಯೆ ಆಹಾ ಅಂಚಾದೆ ಯಾನ್ ನಿನ್ನನ್ನು ಪೊಸ ಜವಣೆ ಎಂದು ಬಂಡೆ ಸರಿ ಅಂಚಂದು ಈಯನನ್ನು ಕೇಣಿನಂಚಿತ್ತಿನ ಒರುಟು ಏರಿಯ ಮಲೆಮಂಗ ಎಂಕ್ ಬೇಜಾರಾಯ್ಚಿ ತೂಪಿನ ತಿಟ್ಟಿದ ಅಂಚ ದಾಯ ಬೇಜಾರಾಯ್ಜಿಂದ ಕೇಂಡ ಒಂಜಿ ಕುಕ್ಕು ಗೊತ್ತುಂಡ ನಿಕ್ ಅಂದು ಕುಕ್ಕು ಲತ್ತಿಪ್ಪುನಗ ಆ ಪಚ್ಚೆಪ್ಪುಂಡು ಅಂದು ಗಟ್ಟಿಪ್ಪುಂಡು ಅಗ್ಗಿನಾಗ ತುಚ್ಚಿನಾಗ ಪುಳಿ ಇಪ್ಪುಂಡು ಕಾಯಿ ಕುಕ್ಕು ಅವು ಕಾಯಿ ಕುಕ್ಕು ಅವು ತುಚ್ಚಿ ಬೆಟ್ಟಿಗೆ ಪುಳಿ ಆಪುಂಡು ಅಗ್ಗಿನಾಗ ಗಟ್ಟಿಪ್ಪುಂಡು ಅವು ಉಪ್ಪಡು ವಾಡ್ರೆ ಆಪುಂಡು. ಆ ಐಕ್ದಾದ ಪಾಡೋಡು ಉಪ್ಪುಡು ಬಾಡೋಡು ಕೂಡ ಮುಂಚಿ ಬಾಡೋಡು ಅಂಚೆ ಪೂರ ಬೇತೆ ಕೊನೋಡು ಮರಿಯಲ್ಲ ಮಲ್ಪಡವು ಅಂದ್ ಆಂಡ ಅವೇ ಕುಕ್ಕು ದಿನ ಪೋಯಿನೆಕ್ ತಕ್ಕ ಉಲೈದ ಅಂಡಿ ಮೆತ್ತನೆಪ್ಪುಂಡು ಅಂದ್ ಅವೇ ದಿನ ಪೋಯಿನೆಕ್ ತಕ್ಕ ಉಲೈ ಮೆತ್ತನೆತ್ತಿನಂಚಿತ್ತಿನ ಅಂಡಿ ಗಟ್ಟಿ ಆಪುಂಡು ಪಿದೈ ಗಟ್ಟಿತ್ತಿನವು ಮೆತ್ತನೆ ಆಪುಂಡು ಪಚ್ಚೆತ್ತಿನವು ಮಂಜೋಳ ಆಪುಂಡು ಕೆಂಪು ಆಪುಂಡು ರಂಗ ಬದಲುಂಡು ಪುಳಿ ಇತ್ತಿನವು ತಿಗ ಆಪುಂಡು ಚೀಪೆ ಆಪುಂಡು ಅಂಚೆನೆ ಈ ಲತ್ತು ಇಪ್ಪುನಗ ಪಂಡ ಜವನಾದಿಗೆ ಎಪ್ಪುನಗ ಕೊಂಬುಡು ಕುಟ್ಟುಗನ ಕಾರುಡು ಕುಟ್ಟುಗನ ಪಂಡ ನಾವು ಇತ್ತುನವೇ ಮರಕ್ಕೆ ತಾಡುಗನ ಮಣ್ಣಿಗೆ ತಾಡುಗ ಮಣ್ಣಿಗೆ ತಾಡುಗನು ಆಪುಂಡವು ಅಂಚಾನಗ ಐಟದಾಲ ಇಂಕ ಯವು ಬೆಪ್ಪು ಬತ್ತಜಿ ಐಕ್ ಬೋಡ ಅದಕ್ಕೆ ಏರಿಯ ಪೊಸ ಜವಣ ಎಂಕದಲ್ಲ ಬೇಜಾರಜ್ಜಿ ಅಂದು ಈ ಪೊಸ ಜವಣೆ ಅಂಚಾದಿ ಕೇಂಡ ಎನ್ನ ಈ ಸಿರಿಂಟು ದಿನಂಚಿತ್ತನ ಸರ್ರೋಡು ಅಂದಪ್ಪ ಪೊಯ್ಯೆಡು ಕುಲ್ದಿನವಿನ ತೂದು ಈ ಕೇಂಡ ಅಂದು ಈ ಕೇಂಡಿ ಪೆಟ್ಟಿಗೆ ನರಮಾನ್ಯಾಯನಾಗ ಸುರುಟ್ಟು ಒಂಜಿ ನಮ ಅತ್ತಂದಿನ ಊರುಗು ಪೊಂಡ ತೆರಿಯಂದಿನ ಊರುಗು ಪೊಂಡ ಏರಾಂಡ್ಲ ತಿಕ್ಕಂಡ ಅಕ್ಕಲ್ನ ಪೊಲಬುನು ಕೇನೋಡು ಅಂಚಂದು ಕೇನ್ ನೆಕ್ಕಲು ಒಂಜಿ ಒರು ಉಂಡು ಅಂದು ಎಂಚ ಕೇಂಡ ದುಂಬೋರಿಯಗು ಗೋಂಕು ಬೋಡುಗೆ ಒರಿ ಗೋಂಕುದ ಮರ ಟುಲ್ಲೆ ಆಯನ ಮೂಂಕು ತುಂಡಾತಂಡು ಇಂಬೇಡ ಸೀದ ಬೋದು ಮೂಂಕರ್ತೆಲ್ಲ ಗೋಂಕು ಬಾಡು ಬಂಡ ಇದಾದ ಅಲ್ಪಿ ಒಂದು ಹೆಚ್ಚಿಗೆ ಹಣ ದೋಜು ಆಯ್ ಆಯ್ ಗೋಂಕುಡ್ದೆತ್ತ ಪತ್ತವೆ ಪತ್ತವೆ ಆಯ್ ಗೋಂಕುಡ್ದೆತ್ತದು ಪತ್ತವೆ ಐಕ್ ನಮ್ಮ ಬಿರ್ಸಾದಿಗೆ ಎಂಚ ಕೆಂಡ ಅಡಿಟುಂತೋಡು ಅಂದಮಾರ ಒಂಜಿ ಗೋಂಕು ಕೊರು ಆಯ್ ಗೋಂಕು ಕೊರ್ಪೆ ಬೀಜವನ್ನು ಪೀಂಟದು ನಮ್ಮ ಜೋಳಿಗೆ ಬಾಡು ಪಾಡೋಡು ಗೋಂಕುನು ತಿನ್ನೋಡು ಒಂಜಾತ ಕೈಯಕ್ಕಲಾತ್ರ ದೂರ ಬೋದ ಇವಕ್ಕ ಅಂದಮಾರ ಇನ್ನೊಂಜಿ ಮೂಂಕು ಕಡ್ತೇಲತ್ತ ಒಂದು ಪಾತೆರ್ನ ಒರು ಅವು ಏಪ ಅವು ಪರ್ಂದು ದಿಪ್ಪೋಡು ಈ ಜವಣರಿಗೆ ಒಬ್ಬರ ಬರ್ಪುಜಿ ಓಹೋ ಅಂಚಂದು ಆಲೋಚನೆ ಮಲ್ಪೊಡು ಆಲೋಚನೆ ಮಲ್ಪೊಡು ಪಾತೆರೊಗುಲು ಒಂಜಿ ಲೆಕ್ಕ ಉಂಡು ಅಪಗ ಇತ್ತೆ ಕೇಂಡ ಯಾನು ಏರು ಯಾನು ಇರು ಕೇನ್ ನೆಕ್ಕು ನಿಕ್ಕೆ ಅನು ಉತ್ತರ ಕೊರೊಡೆ ಯಾನು ಬೇತೆ ಯಾನಕ್ಕೆ ಎನ್ನೆಡ್ದಲ್ಲ ತಪ್ಪು ಇಜ್ಜತ್ತೆ ಓ ಯಾನಕ್ಕೆ ಎನ್ನೆಡ್ದಲ್ಲ ತಪ್ಪು ಅತ್ತತ್ತಿ ಮಲೆ ಮಂಗೆ ಎಂದು ಬಂಡತ್ತ ಮಲೆ ಮಂಗೆ ಬಂಡ ನಿನ್ನನ್ನು ಕೋಗಿ ಮಲ್ತಿನ ಅತ್ತಿಯ ಮಲೆ ಟುಪ್ಪುಡ ಅಂದಪ್ಪ ಮುಲ್ಪ ಉಲ್ಲತ್ತ ಮಲೆ ಟಿಪ್ಪುಡ ನಂಚಿತ್ತನ ಮಂಗೆ ಇನಿ ಪೊಯ್ಯೇಡು ಬತ್ತ ಬೂರಂದೆ ದಾಯ ಬೂರಂದೆ ಏರು ಅಂಚ ಒಂಜಿ ಪೊಲ ಬುದಾಲ ಇತ್ತನ ಕೇಂಡ ಅಪಗೆ ಪಾತಿರ್ನ ಮನ ಮನ ಮಂತ್ರ ಅನ್ಪ ಅಂದ್ ಕೇಂಡ ಅಪಗ ಮನಮನ ಪಣಪುನ ಬೇತೆ ದಾಲತ್ ಮನಮನತ್ತವು ರಾಮ ರಾಮ ಪಣುಂದಿತ್ತನವು ಅಂದ ಎನ್ನ ಶ್ವಾಸಲ ರಾಮೇನೆ ಸರ್ವಲ ರಾಮೇನೆ ಮಾತ ಮಾತಲ ರಾಮೇನೆ ಅಂಚಂದು ಯಾನು ಏರಿಕೆಂಡ ಅಂದು ನರಮಾನ್ಯನ ಸರ್ರೋಡು ಈ ಜನ ಅವಡುಂದಂಡ ನಿಕ್ಕು ಶ್ವಾಸ ಬೋಡು ಅಂದಪ್ಪ ಶ್ವಾಸ ಶ್ವಾಸ ಇಜ್ಜಿಂಡ ಶ್ವಾಸ ಇತ್ತಿನ ನರಮಾನಿ ಜನ ಇಜ್ಜಿಂಡ ಪುನಃ ಶ್ವಾಸ ಎತ್ತಂಡ ಜನ ಶ್ವಾಸ ಇಜ್ಜಿಂಡ ಪುನಃ ಅಂಚಿತ್ತಿನ ಶ್ವಾಸ ಅವು ಏರಿಕೆಂಡ ಗಾಳಿ ದೇವೇರು ವಾಯುದೇವೇರು ಆ ರೀತಿಂಡ ಮಾತ್ರತ್ತ ಮಾತಲ ಚೈತನ್ಯ ಅಂದಪ್ಪ ವಾಯು ಸಂಚಾರ ಇಜ್ಜನ ನರಮಾನಿ ಪ್ರಯೋಜನ ಇಜ್ಜಿ ದಾಲ ಇಜ್ಜಿ ಅಪಂಡ ಅಂಚಿತ್ತಿನ ಗಾಳಿ ದೇಬೇರೆಗ್ ಯಾನ ಮಗೆ ಗಾಳಿ ದೇವರನ ಮಗೇನಾ ಉಂಡು ಅಂದು ಗಾಳಿ ದೇವರನ ಮಗೆಂದು ಏರೆಗಲ ಪನೋಲಿ ದಯಪಂಡ ಸರ್ವದ ಉಲಾಯಿಪೋದು ಬರ್ಪಿನಂಚಿನ ಪ್ರಾಣಶಕ್ತಿ ಅತ್ತ ಅಂಚಾದು ದೇವರಿನ ಅಮ್ಮೇರೆಂದು ಏರೆಗಲ ಪನೋಲಿ ಅಂಚತ್ ಅಪ್ಪಗ ಎರಡಬುರ ಶ್ವಾಸ ಪ್ರಾಣ ತ್ರಾಣ ಉಂಡು ಅಕುಲ್ಬುರ ಗಾಳಿ ದೇಬೆರ್ನ ಮಗೆಂದು ಪಣೋಲಿ ಐಟದಲ್ಲ ರಡ್ಡು ತಪ್ಪಿಜ್ಜಿ ಆ ಯಾನ ಅಂಚತ್ ಬೊಕ ಯಾನ ಗಾಳಿ ದೇಬೆರೆಗೆ ಬುಟಿನಾಯಿ ಎನ್ನಪ್ಪೆ ಅಂಜನಾದೇವಿ ಹಾಲ್ನ ಗರ್ಭೋಡು ಪುಟ್ನಾಯಿ ಏನನು ತೂಪಿನಗುಲ ಆಲ್ನ ಗರ್ಭೋಡು ಪುಟ್ಟಿನೆಡ್ದ ಅವರ ಆಂಜನೇಯೇ ಎಂದು ಲೆತ್ತೇರು ಗಾಳಿದ ಮಗೆ ಆಯಿನೆಟ್ಟಾತ್ರ ಏನನ್ನು ಪವನ ಅಂದು ಮಲ್ಲ ಭಾಷೆ ಪವನ ನಮಗೆ ಪವನ ಪುತ್ರೆ ಎಂದು ಲೆತ್ತೇರು ಮಾರುತಿ ಬಂಡಯ್ಯನ ಆ ಮಾರುತಿಂದಲೇ ಪಣ್ಪೇರು ಮಾತೆಲ್ಲ ಸುಗಿಪುನಕುಲು ಅಂದ ಬೊಕ್ಕ ಕೆಲವು ಜನ ಎನ್ನ ಸೊಡ್ಡುನು ತೂದು ಹನುಮಂತೆ ಎಂದು ಪಣ್ಪೇರು ಹಾ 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 ಅಂಚಿತ್ತಿನ ಹನುಮಂತೆ ಗಾಲಿದೇವಿಯರ್ ನಮಗೆ ಅಂಜನಾದೇವಿನ ಸುಕುಮಾರಿ ಆ ಬಾಲೆ ಆನಿದಾಯೆ ಇತ್ತೆ ಪರಬೆ ಅದಿಪ್ಪುನ ಯಾನೆ ಈ ಹನುಮಂತೇನ ಏತನೆ ಹನುಮಂತೆಯ ಅಂಚಂದು ಈಯರಿಂದಲ ಬನುಡಿ ಎಂಕ್ ಯಾನ್ ಪನ್ಪೆ ನಿನ್ನ ಪಾತೆರ ಕೇಂಡದು ನಿನ್ನ ದಾಯ ಪಾತೆರ್ ಪಾಯ ನಾವು ಇದೆ ಪಾತೆರಿಗೆಂದು ದಾಯ ಪಾತೆರ್ ಪಾಯ ಎಂದಾಂಡೋ ಅಂದು ದಿನ ತೂಲಾಗ ತೂಲಾಗೆ ಮಲ್ಲಿಗೆದ ಮದೆ ಸೇರಿ ಬಲ್ಲದಲೆ ಕತೆ ನಿನ್ನ ಸುಳ್ಳು ಪಡಡಯ ಕಾಡುದಾಯಿಯೇ ಮಲ್ಲಿಗೆದ ಮದೆ ಸೇರಿ ಬಲ್ಲದಲೆ ಗದೆಲ್ಲ ಸುಳ್ಳು ಪಡಡಯ ಕಾಡುದಾಯಿಯೇ ಉಳ್ಳಯನ ಮತ್ತೆ ಆ ಮಲ್ಲ ಹನುಮನ ಮೈಮೆ ಕಳ್ಳದೊರು ನಿನ್ನ ಡೋಲುಂಡೋ ಆ ಅಂದಯ್ಯ ಜವಣ ಈ ಬಜಿ ಮಂಗೆ ಅತ್ತು ಬೊಕ ಮಂಗೆ ಮಲ್ಪೆರ್ಲ ಗೊತ್ತುಂಟು ಮಂಗೆ ಮಲ್ಪೆರ ಹತ್ತು ಬುಕ್ಕ ಇತ್ತ ಎರಡ ಮಂಗೆ ಮಲ್ದಲ್ಲಿ ಅಂದಿ ಅವು ಮಂಗೆ ಮಲ್ಪುಂಡು ಮಂಡೆ ಇಂಚ ಮಂಗೆ ಮಲ್ಪುಡಿದ ಬಂಡ ಪಾತೇರ್ನೆ ಗೊಂಜಿ ಕಡೆ ಕೊರ್ಪುಡೆ ಅಂತ ಅರ್ಥ ಸಾದುರು ಗೊರ್ಪುನೆ ಅಂದ ಅಂದ ಆಹಾ. ಇತ್ತ ದಾಯ ಬಂಡ ದಾಯೆ ಆಯೊಂಜಿ ಕೇಂಡೆ ಆ. ಯಾನೊಂಜಿ ಬಂಡೆ ಹಾ ಹಾ ಈ ತಂಡ ಯಾವ ಉದುಪುಡು ಕೆಲವು ತಕ್ಲಿಗೆ ಅವು ಕೆಲವು ಜಕ್ಲಿ ಉಪ್ಪುಂಡು ಕೆಲವು ಜನ ನಿನ್ನ ಅಪ್ಪೆ ಮೇರಿಗೆ ಉಂಡ ಆ, ಅಮ್ಮೆ ಈಶ್ವರಿ ಆ. ಅಪ್ಪೆ ಪಾರ್ವತಿ ಆ. ಅಪ್ಪ ಜಗತ್ತದಪ್ಪೆ ನಮಗೆ ಎಂದು ಬಂಡ್ಪೆ ಇಂಚೆಲ್ಲ ಕೇಂಡನ ಕೇಂಡೆ ಕೊಂಜಿ ಉತ್ತರ. ಪಂಡನೆ ಕೊಂಜಿ ಸದರ್ ಅಂದ್ ಬಹುಶಃ ಅಂಚನೆ ಆಂಡ ಅಂದು ಓಹಾ ಒಂದು ಅಂಚತ್ ಈ ದೇವೇರ್ನ ಪೂಜೆಗೆ ಹಾ ಪೂ ಕಟ್ಟದ ಮಾಲೆ ಮಲ್ತದ್ದು ಕೊನ್ ಪೂಜಾರ ಅಂದ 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 ದೇವೇರಿಗೆ ಅರ್ಪಣೆ ಮಲ್ಪಡೆ ಪೂಂದತ್ತ ಪನ್ಪಿನಿ ಅಂದ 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 ಆ ಮಸ್ತ್ ಪುರ್ಪೋಲೇನು ಪೂರ ಅಂದು ಪುರ್ಪ ಪುರ್ಪೊಲೆ ತೋಟೋಡು ಮಸ್ತ್ ಪುರ್ಪೋಲಿಪ್ಪು ಅಂದು ಅವೇನು ಪೂರ ಪೊಯ್ದು ಕಣತದೆ ಐಟ್ ವಿಶೇಷವಾಯಿನ ಮಲ್ಲಿಗೆದ ಪುರ್ಪ ಹಾ ಈ ಮಲ್ಲಿಗೆದ ಪುರ್ಪನು ಬಾರಿ ಪರಿಮಳ ಅಂದಂದು ಕಟ್ಟದ ಮಲ್ ಕಮ್ಮೆನೋ. ಕಟ್ಟದೊಂಜಿ ಮಾಲೆ ಮಲ್ಪೋಡಂಡ ಅಂದ ಅಂದು ಐಕ್ ಬಾರೆದ ಬಲ್ಲು ಬಡ ಪುಂಡು ಬಾರೆದ ಬಲ್ಲಿಡು ಕಟ್ಟಂಡ ಮಾತ್ರ ಅವು ದೇವೇರ್ನ ಜುಟ್ಟು ಸೇರ್ನು ಅತ್ತ ಆಹಾ ಪೂತ ಪುದರ್ಡು ಬಾರೆದ ಬಲ್ಲುಲ ಆಹಾ. ದೇವರ ನಾಡಿಗೆ ಪೋಪುಂಡು ತೂಲ ಅವು ಇಂಚಲ ಬಣೋಲಿ ಹಾ ಬಾರೆದ ಬಲ್ಲಿಡ್ದ ಹತ್ರ ಪೂ ದೇವರೆ ಜುಟ್ಟುಗು ಪೋಂಡು ಅಂತ ಅದು ಬಣ್ಣೋಲಿ. ರಡ್ಡುಲ ಸರಿಯೇ ಅಂದ ಅಂದ ಅಂಚ ಪಂಡದು ಬಾರೆದ ಬಲ್ಲು ಪೂ ಆಯರುಂಡ ಓ ಅತ್ತು ಬಾರೆದ ಬಲ್ಲು ನೇರಳ ಅರ್ಪಣೆ ಮಲ್ಪೆರುಂಡ ಅಂದು ಬಾರೆದ ಬಲ್ಲುನಿ ಏರ್ಲ ಅರ್ಪಣೆ ಮನ್ ಪೂಜೆರ್ ಅತ್ತ ಆಂಡ ಬಾರೆದ ಬಲ್ಲಿಜ್ಜಂದೆ ಪೋಯರೆ ಪೂಜತ್ತ ಮಿತ್ತು ಅದು ಗೊತ್ತುಂಡು ದಿಕ್ ಹಾ ಅಂಚನೆ ಆಂಡಿಯ ಹಾ ಎಂಕಲ್ ನಲ್ಪ ಒಂಜಿ ಕಟ್ಟುಂಡು ಎಂಚ ತನ್ನ ಕುಲೊಟ್ಟು ಸಂತಾನೊಟ್ಟು ಹಾ, ಹಾ. ಏರಾಳವರಿ ಬಿಗಿನ ಇದೆಲ್ಲ ಪುದರ್ ಮಲ್ತಿನ ಇತ್ತೆಂಡ ಆಹಾ ಆಯನ ಪುದರ್ನ ಮಗಕ್ಕ ಪುಲ್ಲಿಗ ದೀಪುನೆ ಅಂದು ಅಂದ ಅಂದ ಕೆಲವು ಜನ ಅಜ್ಜರ್ನ ಪುದರ್ ಪುಳ್ಳಿಗೆ ದೀಪ ಅಂದಪ್ಪ. ಮಗಕ್ಕ ದೀಪನ ಅಂದಂದು. ಅಂದ ಅಂಚನೆ ಆ ಬಹುಶಃ ಮಂಗೇರ್ನ ಜಾತಿಡು ಮಲ್ಲ ಮಂಗೆ ಏರು ಆ ಹನುಮಂತೆ ಹನುಮಂತೆ ಹನುಮಂತನ ಬಗ್ಗೆ ಏರೇ ಗೊತ್ತಿಜ್ಜಿ ಪನ್ಲಾಗೆ ಗೊತ್ತುಂಡು ನಿಕ್ ಅಂದಪ್ಪ ಆ. ಒಂಜಿ ಕಾಲೊಡು ಆ ಅಂಜನಾದೇವಿನ ಉಡಲ್ಲು ಪುಟ್ಟಿನಂಚಿನ ಹನುಮಂತೆ ಆ ಆಕಾಶೋಗುಲಾಗಿದೆ ಅಂದ ಅಂದು ಸೂರ್ಯಚಂದ್ರನ ತಿನ್ಪೆಂದು ಪೋತೆ ಆ ಆ ಇಂದ್ರನ ವಜ್ರಾಯುಧಗಾನ ಮುಂಕು ಹನುಮಂತೆ ಆಂಡು ಅವು ನಿನಾರ್ದಲ ಲತ್ತು ಪ್ರಾಯ ಆ. ಅಪಗ ಅದ ಬುದ್ಧಿ ತೆರಿಯನ್ ಬಾರಿ ಎಲ್ಲಿಯಡೆ ಬಡ ಉಂದು ಪೋತಿನ ಅತ್ ಪರ್ಂದಂದು ತಿನ್ರೆ ಬೋ. ಆತ ಎಲ್ಲಿಯಡು ಪೋದು ಇಂದ್ರೆ ವಜ್ರಾಯುಧ ಹಾಕನಾಗ ಮೂಸು ಮುಂಕು ಮುಸುಂಡು ಓಲ ಒರಿಯರಿಜಾಂಡು ಅತ ಬಾಕಿತ್ತಿನ ಅಂಡ ಈ ಮಿನಿ ಅಂಡ ಒರಿದ್ವಯ ಅತ್ತ ಅಂದ ಅಂದ. ಅಪ್ಪಂಡ ಒರಿಯೆಂದು ಬಂಡದಾಯೇ ಹಾ, ಹಾ. ಆಯೆ ವಾಯುದೇವರನ ಸಂತಾನ ಅಂತ ಅಂದ ಅಂದು ಆಯ ಹನುಮಂತೆ ಮಲ್ತನಂಜನ ಕೆಲಸ ಇಂಚಿನವು ಆಹಾ ಎಂಕಲ ಊರುಡು ಏಪಲ ಈ ರಾಮಾಯಣ ಪ್ರವಚನ ಅಂತ ಆ ಒಂದು ಪುಡು ಆ ಓದು ಬೇರು ಅಂದಂದು ಆ ಯಾನು ಆ, ಎನ್ನ ಬಗ್ಗೆ ನಿಂಗೆ ಪನೋಡತ್ತ ಅಂದಂದು ಈ ಏರಂತೆ ಗೊತ್ತಾಯ್ಜಿ ಯಾನು ಅಂದ ಈ ರಾಮಾಯಣ ಪಣೊಂದುಲ್ಲ ಅಂದು ರಾಮಾಯಣ ಹಾ. ಎಂಕಲಂಚಿನಗಳಿಗೆ ರಾಮೇ ಆದರ್ಶ ಆ ದಯಪಂಡ ಕ್ಷತ್ರಿಯ ವಂಶಡು ಪುಟ್ಟಿನ ಯಾನು ಆ ಈ ಕೇಂದ್ರನದನ್ನ ಗೊತ್ತಿಜ್ಜಿ ಓ ಚಂದ್ರ ವಂಶಡು ಮಲ್ಲ ಪುಗರ್ತೆ ಪಡೆಯಿನಂಚಿನ ಆ ಹಸ್ತಿನಾವತಿ ಆನೆ ಪುರ ಅಂದಂದ ಅಂದ ಅಂದ ಅಲ್ಪ ಆ ಪಾಂಡು ಬುಕ್ಕದಿರ್ತಾರ ಅಷ್ಟೇ ಅಂದ ಅಂದ ರಡ್ಡು ಜನ ಮೆಗ್ಗಿ ಬಲ ಮೆಗ್ಗಿ ಫಲ ಎರಡು. ಆಹಾ ಪಾಂಡುನ ಜೋಕಲಿಗೆ ಪಾಂಡವರಿಂದ ಪುದಾರು ಆಹಾ ಧೃತರಾಷ್ಟ್ರನ ಜೋಕಲಿಗೆ ಕೌರವರಿಂದ ಪುದಾರು ಆ ಈ ಪಾಂಡುನ ಜೋಕುಲು ಐನು ಜನ ಆ ಆ ಐನು ಜನಟ್ಟು ಆ. ನಡುವಣೆ ಯಾನು ಐನು ಜನಟು ನಡುವನೆ ಏರಿಂದ ಮಿನಿ ಪನ್ವಾಲ ಇದಕ್ಕೆ ವಾ. ಕೇಂದನ ಮಿನಿ ಒಂತ ಕೇಂದಿನ ನೆಂಪುಂಡು ಅಂದ ಒರಿ ಅಮನ ಮಗೆಗೆ ಆ ಏಪಲ ಧರ್ಮದ ಬಗ್ಗೆ ನಿಲೆ ಕೊರ್ಪುನ ಅಂದು ಬೊಕ್ಕೊರಿ ಒರಿ ಗಾಳಿದ ಬಗ್ಗೆ ಉಲ್ಲೇಖ ಅಂದು ಎನ್ನ ಅಮ್ಮೆರಿಗೆ ಬುಟ್ನಾಯಿ ಬೊಕ ಅತ್ತ ಅವು ಬುಕ್ಕ ಹೌದುಕ ಈ ಗಾಳಿದ ಮಗೆ ಅಂದನ್ನಾಡತ್ತ ಓ ಈ ಗಾಳಿದ ಮಗೆ ಅಂದನ್ನಾಡ ಅದು ಎಂಕ ಅಂದಂದು ಗೊತ್ತುಂಡಯ್ಯ ಸರಿಯಪ್ಪ ಆ ಆಗ ಭೀಮೆ ಎಂದು ಬುದಾರೆ ಎನ್ನ ಅಣ್ಣೆವು ಭೀಮೆ ಆ ಆಯರ್ದು ಬುಕ್ಕ ಪುಟ್ಟಿನೇ ಯಾನ್ ಓಹೋ ಅರ್ಜುನೆ ಆ ಪಾರ್ಥೆ ಆ ನರೆ ಪ್ರಲ್ಗುಣೆ ಆ ದಶನಾಮ ಪತ್ತು ಪುದರುಂಡು ಪತ್ತು ನಿಕ್ಕು ಪುದರ್ನು ಬಜಿ ಆಹಾ. ಪೊಕ್ಕಡೆ ಪುದರತ್ತದ್ದು ಆಹಾ. ಈ ಪ್ರತಿ ಪುದರ್ಗಳ ಆ. ಒಂಜಿ ಹಿನ್ನೆಲೆ ಉಂಡು ಅಂದು ಏರ್ಲ ಪೊಕ್ಕಡೆ ಕೊರ್ತುನ ವತ್ತು ಅತಪ್ಪ ಆ ಕಾಸು ಕೊರ್ದು ಆ ಅಂದ್ ಅಂಚೆ ಅರ್ಜುನೆ ಎಂದು ಎನ್ನ ಪುದರ್ ಆ ಬುಕ್ಕ ಇರುವೆರುಳ್ಳಿ ನಕುಲ ಸಹದೇವರು ಓಹೋ. ಅಕ್ಲು ಎನ್ನ ಮೆಗ್ಗಿಯಲ್ಲು ಅತ ಯಾನು ಈತನೇಟ ನಿನ್ನನ್ನು ತೂದು ಭಾಸ್ಕರ್ ಎಂದೆನ್ನಿದೀನಿ. ಹಾ ಎಂಕ್ಲಿಗೆ ಮಾತ್ರ ಆದರ್ಶ ಆಯೇನೆ. ಅತ್ತತ್ತು ತೂನಗ ನಿನ್ನೊಂಜಿ ಯಾನೆ ಕಡೆ ಜವಣೆ ಬಂಡತ್ತ ಅಂದಂದು. ನಿನ್ನ ದೇಕಿನ ತೂನಗ ಸೂರ್ಯನೇ ಬತ್ತಿಲ್ಲ ಕಾಣ್. ಓಹೋ. ಅಂಚ ಭಾಸ್ಕರ್ ಎಂದೇನಿ ಇತ್ತೆ ತುನ ಈ ಜನ ಬೇತೇನೆ. ಸರಿಯಪ್ಪ. ಸೂರ್ಯ ಪುಗ್ ಸೂರ್ಯ ಬತ್ತದ ನಮ್ಮ ಎದುರು ಉಂತುನಾಗ ಕತ್ತಲೆ ಸಾರುಜ ಅವು ಗಿಡ ಪೊಡೆತ ಪೋಡೆತ ಪಂಡ ಆಯನ ದಯಿಟ್ಟು ಮಾತ್ರೆಗಳ ಆನಂದತಿ ಕೊಡುವುದು. ಆಹಾ. ಆ ರೀತಿಡು ಬಹುಶಃ ಒಂಜಿ ರೀತಿಡು ದಯಾನಂದಿನಿ ಕತ್ತಲೆ ಪಾರಾಯಿನ ಕತ್ತಲೆ ಪಾರಾಯಿನ ಇಜ್ಜಡ ದಿನ ಯಾನು ಸುಯರ್ ಎತ್ತಂಡ ಇಜ್ಜಿ ಇಜ್ಜಿ ಅಪಗಂಡ. ಅಪಂಡ ಯಾನು ದಯ ದೀನೆಟ್ಟು ಇತ್ತ ನಿಂಡ ಪಾತೆರಿಯೆ ಅಂತಪ್ಪ ದಯ ದೀದಿ ಈ ಪಾತೆರು ಜನ ಯಾನು ಪಾತೆರು ಇಜ್ಜಾಡು. ಇಜ್ಜಿ ಇಜ್ಜಿ. ಏನ ಅಂಚಿಜ್ಜಿ ತೂ ಅಪಂಡ ನಿಕ್ಕ ಆನಂದ ಆನಂದ ಲೆಕ್ಕ ಯಾನು ಅಂತಪ್ಪ. ಪಾತೆರ್ನೆಟ್ ಸರಿ. ಒಂಜಿ ವೇಳೆ ಯಾನು ಪಾತೆರ್ನೆಗ್ ಈ ತಾರಕಣೆ ಕೊರ್ಪು ಜಾಂಡ ಯಾನು ಬೇರಿ ಬಾರ್ದು ಎಕ್ಕಡೆ ಪೋತ್ವೆ. ಅತಿ ಯಾನ್ ಬಂಡ ಏರ್ಡಲ ಪಾತೆರು ಜಾನ್ ಯಾನ್ ಎನ್ನಾತಿಗೆ ಇಪ್ಪುನು ಅವು ಗೊತ್ತಾಡಿ ಹೆಂಗ್ ರಡ್ಡೆ ಅಚ್ಚಾರ ರಾಮನಾಮ ಮಾತ್ರ. ಈ ಕಣ್ಣು ಮುಚ್ಚಿದು ಇಜ್ಜಿ. ಮನ ಮನ ಪನ್ನಗನೆ ಅಂದಜಾಂಡು ಅತತ್ ಎಕಡೆ ಎಕಡೆ ಪನ್ನ ಕೇಂಡೆ ಅವು ಜೈದಿನ ಕುಲ್ದಿನ ಗೊತ್ತಾಗು ಅಂದಂಚ ಅತ್ತತ್ ಯಾನ್ ಎಂಕುಲ ಎಂಕುಲ ಅಂಚೆನೆ ಅರ್ಧನೆ ಕಣ್ಣೆ ಎಂಕುಲ ಪೂರ ಬುಳ ಎರೆಚ್ಚಿ ಈ ತೂಂಕುನೆ ಅಂದ. ಅಂಚನೆ ಇತ್ತೆನ ಬುಕ್ಕನ ಅದು ಆಹಾ. ಈ ಇತ್ತೆನ ಬೊಕ್ಕನಂಡು ಬೇತೆಂಡು ಅತತ್ತು ದಿನ ತೂನಾಗ ಎಂಕಂಚ ಈ ಕರ್ಬದ ಬೇಲೆ ಮಲ್ಪುನಕ್ಲು ಒಂಜಿ ಪುಂಗಿ ದೀಪೆ ಕರ್ಬೊಟ್ಟಿಗಾರೆ ಪುಗ್ಗೆ ಕರ್ಬೊಟ್ಟಿಗಾರೆ ನೆಕ್ ಗಾಳಿ ಬೋಯರೆ ಐನು ಉರಿಪ್ಪುನಾಗ ಮಲ್ಲೆ ಆಪುಂಡು ಅಂದ ಅಂದ ಉರಿಪು ದೆಪ್ಪುನಾಗ ಎಲ್ಲಿ ಆಪುಂಡು ಎಲ್ಲಿ ಆಪು ಅಂಚನೆ ನಿನ್ನ ತಿಗಲೆ ತೋಜೊಂದುಂಡು ಈ ಜುವ ಉಂಡು ಬಂಡದ ಅವು ಮಿತ್ತು ತೀರ್ತು ಪೋನ ಗೊತ್ತಾಪುಂಡು ಉಂಡ ಚಿಂಟದು ಪೋಯಿನ ನಿನ್ನ ಮೆಯಿ ಅಂಚೊಲ್ಲೇನಾ ಮುಖಂಚಿ ನಾವು ಅತ್ತ ಎನ್ನ ಸರ್ವಂತು ನಿತ್ತೇನೆ ಏರಾಂಡಲ ಪನ್ವೆರ ಮಾರಾಯ ಇಂದು ಹನುಮಂತೆಂದ ಬಂಡ ಒತ್ತೋನೇ ರಗು ಹನುಮಂತನ ಇಂಚ ಎಂಚ ರಾಮದೇವರು ಪಂಪಾ ಸುದೆತ್ತ ಸದೃಡು ಹನುಮಂತನು ತೂನಗ ಆಯೆ ಮೂಜಿ ಕುಕ್ಕುದಾಯಿತ್ತನ ಬಾನದೆತ್ತರಗು ರೆಗತ್ತು ಪೋಯಗೆ ಅಂದಪ್ಪ ಯಾನು ಜನಿವಾರ ಬಾಡೊಂದು ಬೋತನೆ ಬೆರಣ ಹೊರಟು ಬೋತನೆ ಅಂದಂದು ಅಪಗ ಆರ್ಲ ನಂಬಿಜೇರಿ ನಿಲ್ಲಕನೆ ಅದು ಈಂದು ಬರೋ ಹನುಮಂತೆ ಅಪಗ ಅಪಗ ಆರ್ಲ ನಂಬಿಜೇರಿ ಆರು ನಮ್ಮಂದೆ ಬಾರಿ ಸಂಕಲ್ಪ ಇತ್ತೇರಿ ಅಂದಿಗೆ ಅಕ್ಕಸದ ಎತ್ತರಗು ಪೋನಾಗ ಯಾರು ಒಂದು ರಾಮದೇವ ಆರ್ಯ ಬಂಡಿನ್ ಅಣಿಮಾದಿ ಅಷ್ಟಸಿದ್ಧಿರನ್ನು ತೆರಿನಾಯ ಹನುಮಂತೆ ಮನೋಜವಂ ಮಾರುತ ತುಲ್ಯ ವೇಗಂ ವಾತಾತ್ಮಜಂ ವಾನರಯೂಥ ಮುಖ್ಯಂ ಜಿತೇಂದ್ರಿಯಂ ಬುದ್ಧಿಮತಾ ವರಿಷ್ಠಂ ಅಕೇರಿದ ಪುನಿತ್ತೆ ಶ್ರೀರಾಮ ದೂತಂ ಅತ ಆಯಂಡ ಶಿರಸ ರಮಾಮಿ ಆಡ ದೆಕ್ಕ ಅತ ಅವು ಈ ಮನ್ಪೋಡಿತ್ತುಂಡು ಮಲ್ಲೆತ್ತು ಇತ್ತೆ ಕೆಲವು ಸರ್ತಿ ಮಲ್ಲಕಲ್ನ ಪುದರ್ ಹೊಂಡದು ಬೇಲೆ ಬೈಪವನ್ನಕಲು ಅಂಚ ಮಸ್ತ್ ಜನ ಉಳ್ಳೇರು ಅತ್ತ ಏರ್ಲ ಒರಿ ಊರುಡು ಮಲ್ಲ ಮಂಡೆ ನೋಪುನ ಇತ್ತೇಡ ಅಂದು ಆಯನ ಪೋಡಿಗೆ ಊರುಗಿತ್ತುಂಡ ಇಂಬೆ ಮೂಲು ಬಂಡ್ರೆಂಡು ಎಂಕ ಆ ಜನ ಎನ್ನ ಸಂಬಂಧ ಎನ್ನ ತಿದಪ್ಪನ ಮಗನ ಫಲಯನ ಮೆಗ್ಯನ ಅಮ್ಮೆ ಇಜ್ಜಾದಿನ ಸಂಬಂಧ ಪೂರ ಅಂದ ಅಂದ ಒಂದು ಅಂಚತ್ ಏರು ಇಂಚಂದ ಮನ್ಯರಗ ಅಂಡ ಬಗೆತ್ತಾರುಡು ಈ ಏರ್ನ ಪಂತೊಡ ನಿಕ್ಕದಲ್ಲ ಬೇಲೆ ಅಲ್ಲೊಂಡ ಯಾರು ಮಲ್ತದ್ವೆ ಅಂಡ ಇಂಜ ಮಂದ ಸುಳ್ಳು ಮಂದ ಪಂಡದ ಮಲ್ಪೊಡು ನಿಜ್ಜಾಂಡು ಹನುಮಂತ ದೇವರನ್ನ ಪುದರು ಫನೊಂದು ಆ ವಂಶಡು ಪುಟ್ಟಿನಾಯೇ ಆ ಒಂಜಿ ಮಂಗದ ಒರಿಯುತ್ತಿನಾಯೇ ಅಂಚಾದು ಯಾನು ಹನುಮಂತ ಪಂಡ ದಕ್ಕದು ಪೋವುದು ಈ ಬೇತೆರೆಲ್ಲವು ಆಂಡ ಯಾನುಂಡತ್ತ ದ್ರೋಡೆರ್ರ ಶಿಷ್ಯೆ ಧರ್ಮರಾಯನ ಮೆಗ್ಗಿ ಯಾನಾರ್ಜುನೆ ಎನ್ನಂಚಿನ ಅಲ್ಪ ಕಳು ಕಪಟ ಅತ್ತಪ್ಪ ಈ ಕಲ್ತಿನಕ್ಕೆ ಕಣ್ಣಿಜ್ಜಿ ಬಿಡು ಈ ಮಾತ ನೀಲೇಟ ಕಲ್ತದ ಅಪಂಡ ಈತನೇಟ ಈ ಪಾತೆರ್ನಗ ಸಂಗತಿ ಎಂಚ ಗೊತ್ತುಂಡು ಎಂಚ ಇತ್ತ ಯಾನು ಕುಸ್ಕುದಿತ್ತಿನ ಸರ್ರು ನೀ ಪನ್ನಗನೆ ತುಯಿನಿ ಅಂದು ಅಡೇಗೆ ಬಲ್ಚಟು ಕಟ್ಟದೆಂದತ್ತ ಅಂದು ಬಲ್ಚಟು ಕಟ್ಟದನೆ ಸರ್ರೋನು ತೂತಿ ಬನ್ಯತ್ತ ಅಪಂಡ ಯಾನು ಎರಂದು ಗೊತ್ತಾಯ್ಜಿ ಅಪಂಡ ಈ ಯಾನು ಎರಂದು ತೆರಿಯೋ ನೋಡು ಇಂಚವು தெரியுரு ಎಲ್ಲ ஒரு இன்சாடு யா ஆ ಕಡಲಿಗೆ ಸೇತುವೆ ಕಟ್ಟೆರೆ ಮಾರಿದೊಂಬುದ ಪೆಟ್ಟಿಗೆ. ಒಯ್ಕ್ ಘೋರ ಕಡಲಿಗೆ ಸೇತುವೆ ಕಟ್ಟೆರೆ ಮಾರಿದೊಂಬುದ ಪೆಟ್ಟಿಗೆ. ಪೊರ್ತು ಪೊರ್ತುಗು ಕಲ್ಲು ಮಣ್ಣು ಪೊಯ್ ಕಲ್ಲು ಪೊಯ್ಯೆ ಜರ್ತು ಎತ್ತಿದ ಜಟ್ಟು ಪೋಂಡುಯ ಗುಟ್ಟಲ ಒಡು ಎಂಚಯ தெரியுனு என்ன ஒரு ஜாடியார். கோர கடலுக்கு சேத்மೆ ಕಟ್ಟೆರೆ ಮಾರಿದೊಂಬುದ ಪೆಟ್ಟಿಗೆ. ಆ ಆ ಅಂದಯ್ಯ. ಓ ನಡುವನ ಹಾ ಇತೆ ನಡೂಟೆ ಉಂತದು ಬಿಡಿಯ ನಾನು. ದಾಯಗ ನಡು ನೀರುಡು ಉಂತದು ಬಂಡ್ಪು ನನ್ನ ಚಿತ್ತನ ಸಂಗತಿ ಅಣ್ಣ. ನಡುಟು ಯಾನು ಅಂತೀನಿ. ಹಾ. ಯಾನು ಕೇಂಡದು ಬೋಡಿತ್ರ ಉತ್ತರ ಗತಿಗೆ ಜಿಂದು. ಅತ್ತತ್ತು ಹಾ. ಬೋಡಿತ್ತಿನ ಉತ್ತರಯನ್ನು ಸರಿಯಾದ ಕೊರ್ತೆ. ಓ ಅಣ್ಣ ನಿಕ್ಕ ಸಂಕಲ್ಪ ಬತ್ತಂಡು. ಅಂದು ಆನಿದ ಹನುಮಂತೆ ಅಂಚೋ ಹತ್ತ ಇಂಬೆ ಸಿರಂಟದು ಬೋತೆ. ಆಯೆ ಓಲು ಉಂದು ಓಲು. ಅತಿ ಪಣ್ಪುನ ಒಂಜಿ ಒರುಟು. ಹಾ. ಈ ಕುಕ್ಕುನು ಅಂದು ಉಪ್ಪಿ ನೀರಿಡುವ ಇಂಚ ಸಿರುಂಟುಂಡು. ಹಾ, ಅಂಚನೆ ಅಂದ್ ಹಾ. ಬೊಕ್ಕ ಕೆಲವೊಂಜಿ ಸೊತ್ತುಲೇನುಂಡು. ಹಾ. ಐಕ್ ಹ್ಮ್ ಮೇಲಿಗೆ ಪತ್ತದು ದೊಂಬುಡು ನುಂಗ ಅವನು ಅಪ್ಪಗ ಸಿರಿಂಟವನು ಹಾ. ದೆತ್ತು ದಿಯರೆ. ಬಹುಶಃ ಮುಲ್ಪ ಮುಲ್ಪ ನುಂಗುದೆ ಅತಿ ಎಂಚಂದಿ ಎನ್ಯ ಅತ್ತು ಈ ಪೊಯ್ಯದ ಆಟಿಗೆ ದೆತ್ತು ದಿತ್ತಿನ ಉಪ್ಪಾಡ ಅಡುಗಾಯಿಗೆ ದೆತ್ತಿತ್ತಿನ ಕುಕ್ಕುಂದು ಎನ್ನಿದಾನೆ. ಆ? ಹಾ. ಅಂಚ ಅತ್ತಯ್ಯ. ಹಾ. ಈ ತೆರಿಯೋ ನೋಡು ಎಂಚಿನೇನು ಆ ಅವೇನು ಪಣ್ಪೇನು ಪಲ್ವನ ಅಪಂಡ ಎನ್ನ ಈ ಸರ್ರೋನು ಎನ್ನ ಈ ದೇಕಿನ ಎನ್ನ ಒರುಣು ತೂದು ಹಾ. ಈ ಪನ್ನೆಟ್ಟದಲ್ಲ ಅಪರಾಧಜ್ಜಿ. ಹಾ. ಅಪಗ ಈ ತೂತಿನ ಅಂಚಿತ್ತನ ಹನುಮಂತ ತೂತಿನತ್ತು ಕೇಂದಿನ ಅಂದು ಎಂಕಲ್ನ ಕೇಂದಿನ ಅಂಚಿತ್ತನ ಹನುಮಂತೆ ಅಂಚ ಎನ್ನ ಇಲ್ಲಲು ಪೊರ್ತುಗಂತನಗ ಹಾ. ಭಜನೆ ಬಣ್ಣಗ ಹರಿಕತೆ ಬಣ್ಣಗ ಅಂದು. ಸುಗಿಪು ಸುಗಿಪುನಗ ಪಣ್ಪೀರ್ ಹಾ. ಪವಮಾನ ಜಗದ ಪ್ರಾಣ ಅಂದಪ್ಪ ಶ್ರವಣವೇ ಮೊದಲಾದ ನವವಿಧ ಬಕುತಿಗೆ ತವಕದಿಂದಲಿ ಕೊಡು ಕವಿ ಜನಪ್ರಿಯ. ಹನುಮಂತನ ಬಗೆಟ್ಟು ಒಜ್ಜಿ ತಿಂಗಳು ಬಡಲ ತಿಂಗೋಲು ಬಡದು ಬಣಲಿ ಅಂದ. ಅಪ್ಪಣ್ಣ ಅಂಚುತ್ತಿನ ಹನುಮಂತ ಇಂಚದಾಯ ಹಾ. ಕಾರಣ ಉಂಡಯ್ಯ. ಹ? ಆ, ಕಾರಣದಂತೆ ಅಂಚ ಬೋತು ಹನುಮಂತೆ ಹತ್ತು ನೂರು ಪೂಜೆ ಹಾ ಯಾನೆ ಹನುಮಂತೆ ಆಂಡಪ್ಪ ಪಂಡ ಅಪ್ಪ ಇಂಚ ಆಯರ ಕಾರಣ ಇಂಚ ಆಯರೊಂಜಿ ಕಾರಣ ಉಂಡು. ಹಾ. ಆನಿ ಹ್ಮ್ ಪತ್ತು ತರೆತಾಯಿ ಹಾ. ಎನ್ನ ಉಳ್ಳಾಲ್ದಿನ್ ಲಂಕೆದರಸು ಆ ಲಂಕೆದರಸು ಎನ್ನ ಉಳ್ಳಾಲ್ದಿನ್ ಪಂಡ ರಾಮನ ಬಡಿದಿ ಹಾ. ಅಪ್ಪೆನು ಹಾ. ಪತ್ತೊಂದು ಕಂಡದು ಕೊಣಪನಂಚಿತ್ತಿನ ಪೊರ್ತು ಹಾ. ಲಂಕೆಗೆ ಪೊಯ್ದಿರಿಯೇ ಹ್ಮ್ ಅಪಗ ವಾಲಿನ ಕೆರಿಯೇ ಹ್ಮ್ ಸುಗ್ರೀವಾಗ ಬಡಿದಿನ ಕೊರಿಯೇ ಹ್ಮ್ ಸುಗ್ರೀವ ಮರಿಯಲುಡು ಉಳಾಯ ಕೊಲ್ನಾಗ ಆಯಗ ರಡ್ಡು ನೆರಿಯೇ ಹಾ. ನೆರ್ದಾಯಿ ಒಕ್ಕೋ ಹಾ. ಎಂಕುಲು ಪೂರ ಆಯಗು ಕೊರ್ನ ಪಾತೆರದಲ್ಕೊ ಹಾ. ಪಂಡ ಯಾನು ದೇಬೆರಿಂದಿನಿದೆ ಬಾಕಿದಕ್ಕಲು ಪೂರ ಹಾ. ಎಂಕುಲ ಮಾತ ಕಪಿಸೇನೆ ಹ್ಮ್ ಆ ಪೂರ ಒಟ್ಟಾದು ಹಾ. ರಾಮದೇವರನ್ನ ಚಾಕಿರಿಗೆ ಬಿದಡಿಯೋ. ಓ ಮಂಗೇರ್ನ ಸೇವೆ ಬಾರಿ ಮಲ್ಲ ಅಂದಕ್ಕೆ ಬೇತೆ ಒಲ್ಲತ್ತು ಮೂಲೆ. ಓಹೋ ಹಾ ಹಾ. ಮೂಲುಂತುದು ಹ್ಮ್. ಆ ಬಂಗಾರದ ಲಂಕೆಗೆ ಹಾ. ಪೋಪಿನೆಂಚಾನ್ ಹಾ. ಅಪಗ ಅವೇನು ತೂದೆ ಮಾತು ಜನ ಕುಸ್ಕೀರ್ ಹಾ. ಕುಸ್ಕುನಗೆ ಎಂಕೊಂತ ನೆಂಪು ಕಮ್ಮಿ ಆಗಿ ಪನ್ಪಿನಾಗ 77 ಕೋಟಿ ಕಪಿ ನಾಯಕರಿಗೆ ಆ ಅಪಗ ಮಂಗೇರ್ನಾಗ್ಲೇ ತುಪ್ಪಿರ್ನ ಲೆಕ್ಕ ಅಂದು ಆತೇನಾ ಪದ್ನೇನಮ್ಮ ಅರ್ಬುದ ಅರ್ಬುದ ಆ. ವಾನರೇರು. ಖಾಲಿ ಅರ್ಬುದ ಅಂತ ತಿನ್ಪಿನ ಅರ್ಬುದ ಬೇತೆ ಆ, ಗೊತ್ತಾಂಡು ಅಂದವು ಲೆಕ್ಕೋ. ಆ ಅರ್ಬುದ ಅಂತೀರಾಕ್ಲಕ್ಕಲ್ಲ ಆ ಆ. ಓವುಲ ಅರ್ಬುದ ಅಂತೆ ಮಾತ್ರ ಅತ್ತು ಮಂಗೇರು ಮುಜ್ವೇರು ಗೋಲಾಂಗುಲೇರು ಇಂಚ ಬೇತೆ ಬೇತೆ ವರ್ಗೋಗೆ ಪೂರ ವರ್ಗ ಇತ್ತಂಡು ಆ. ವೃಕ್ಷ ರಜಸ್ಸಿರ್ದು ಸುರುವಾಯಿನ ಸಂತಾನದ ಕುಲು ಆ. ಮಾತ ಇತ್ತ ಆ. ಅಪಂಡ ಎಂಕುಲು ಪೂರ ಒಟ್ಟಾದು ಆ ಕಡಲಿಗೆ ಪಾಂಪು ಬಾಡ್ ನಂಚಿತ್ತನ ಕಜ್ಜೊಗಿ ಬಿದಡಿಯೋ ಅಂದು ಕಡಲಿಗೆ ಪಾಂಪು ಆಡ್ರೆ ಸಾಧ್ಯಜ್ಜಿ ಆ ಕಡಲಿಡು ಮಸ್ತ್ ಕಡಲು ಉಂಡತ್ತ ಅಂದಪ್ಪ ಅಲ್ಲಿ ಕಡಲು ಸುಳ್ಳಿ ಕಡಲು ನೆತ್ತೇರಿ ಕಡಲು ಪಾಮಾಜಿ ಕಡಲು ಏಳು- ಉಪ್ಪಿ ನೀರ ಏಳು- ಕಡಲು ಏಳು ಕಡಲು ಚಪ್ಪೆ ನೀರ ಕಡಲು ಪೇರ ಕಡಲು ಅಂದು ಅಪಂಡ ಒಂದು ಅಂಚತ್ತು ಆ. ಒಂದು ಅರುವೇದ ಬಾಕಿ ಇಲ್ಲುಲ್ಲ ಎಂಕುಲು ಈ ಕಡಲು ಅಂದ್ ತೆನ್ಕಾಯ್ದ ಅಪಂಡ ತೆನ್ಕಾಯ್ದ ಕಡಲ್ ಹಿಡ್ದು ಆ ಮರ್ಗಿಲ್ಡಿಪ್ಪು ನನ್ ಚಿತ್ತನ ಲಂಕೆ. ಒಂದು ಲಂಕೆಗೆ ಮುಟ್ಟ. ಅಡೆಗೆ ಒಲ್ಲಂಕೆ. ಪಂಡ ಸಂಕ ಬಾಡ್ರೆ ಬೋಡಾದು ಏ ತುದ್ದಣ್ಣು ತೂವಡತ್ತ. ಸಂಕ ಕಟ್ಟುನೆಗೆ ದುಂಬೆಯವರ ಹನುಮಂತೆ ಪೋತೆಗೆ ಅಂಚಿ ಆಮೇಲೆ ಯಾನೆ ಕೇನಿ ಆವಪ್ಪ ಅಪಗ ಮಾತಿರ್ಲ ಬಂಡಿರ ಅಪಂಡ ಆಯ್ತಾ ಉದ್ದ ಏತುಂಡು. ಅಪಗ ಎಂಕಲ ಮಂಗೇರ್ಕಲ್ನ ಬುದ್ಧಿ ಪನ್ನ ಸರಿ. ಈ ಚಲ್ಲಂಗ ಇಂಚ ಒತ್ತುನಗೈತೆ ಬಿತ್ತಲಾಗಿ ಉಂಡತ್ತ ಅಂಚ ಪುಸ್ಕ ಒತ್ತುನ ಬಿತ್ತಲಾಗಿ ಉಂಡು ಅಂಚ ಬಾಕಿ ಪೂರ ಮಂಗೇರ್ಕುಲು ಪೂರ ಇತ್ತಲಾಗಿವೆ ಇತ್ತಲಾಗಿವೆ. ರಾಮೆ ಅಯೋಧ್ಯೆಗೆ ಪೊಗ್ಗಿನಾಗ ಆತನಿಗೆ ಕತೆ ಅಂದು ಉಪಡವಾಡ್ನೇನು ಅಂದು ಮಿತ್ತಲಾಗಿದ್ದು ಅವು ಅವು ಸಂಗತಿ ಬೇತೆ ಅವು ಕೋಂಗಿ ಕಟ್ಟುನಕುಲು ಕಬಿ ಕಟ್ಟುವೇರು ಅಂಡ ಒಂದು ಅಂಚ ಯಾನು ಉದಾಹರಣೆ ಕತೆ ಬಣ್ಣ ಕೆಲವು ಉಪಕತೆ ಅವು ಕತೆ ಬಣ್ಣ ಉಪಕತೆ ಒತ್ತು ಕತೆ ಬರ್ಪುಂಡು ಅಂಡ ಅವು ಕತೆ ಎತ್ತೆ ಹಾಪುಂಡು ಅಂಚ ಮೂಲು ಲಾಗಿ ನಲ್ಕ ಬಾಕಿದಕುಲು ಲಾಗಿಡೀರ್ ಅಂಡ ಎಂಕೊಂಜಿ ಮದಪ್ಪಯ್ಯ ಅವು ಒಂಜಿ ಸಾಪ ಅಂದ ಅಂದ ಓಹೋ ಐಟಿ ಎಂಕ್ ಮದಪ್ ಯಾನ್ ಎನ್ನ ತೆಗೆಕೊಲ್ದೆ ಎನ್ನ ತಾಕತ್ ಮದತ್ತದ ಯಾನ್ ಎಚ್ಚರಿಕೆ ಮಾಡ್ತಾರೆ ಅದತ್ತೆ ಅವೇ ಅಂಚ ಕುಲ್ದಿನ ಪೊರ್ತುಡು ಜಾಂಬವ ದೇವಿರ್ ಆರು ಬತ್ತೆ ಬೆರಿ ಬಿಟ್ಟದು ಬಂಡೆಯಿಂದ ಈ ಕಡಲಿಗೆ ಉತ್ತರ ಕೊರ್ಪಂದಿತ್ತು ನಾವು ಈ ಮಾತ್ರ. ಓಹೋ ಆತಾನಗ ಸಿರಿಂಟು ದಿನ ಲಕ್ ಲಕ್ ಲಕ್ಕದ ಮಿತ್ತು ಬೋಯೆ. ಓದೊಂಜಿ ಲಾಗಿನೊಂಜಿ ಗೊತ್ತುಂಡು ಒಂಜಿನ ಮಹೇಂದ್ರ ಪರ್ವತದ ಮಿತ್ತು ಆಯ್ತ ಕಪೋದು ಕಡಪ ಲಾಗಿದ್ದೀನಿ ಅಲ್ತಿರ್ದು ಪಿರ ಬತ್ತದೆ ಆಯ್ತಾ ಲೆಕ್ಕಾಚನ್ ಯಾನು ಒರಿಯತ್ತು ಐಗ ಲಾಗಿರೋ ತಾಕತ್ತದ ಬೊಕ್ಕೋದಿಲ್ಲ ಬೊಕ್ಕೊರ್ಲಿ ಇತ್ತೆ ವಾಲಿನ ಮಗಿ ಹಂಗದೆ ಆಯ್ಗಲ ಆತ ತಾಕತ್ತು ಅಜ್ಜದ್ ಯಾನ್ ಲಾಗಿದ್ದು ಬತ್ತೇನೋ ಆತ ಮಾತ್ರ ಅತ್ತು ನನ ಪೋವಡು ನಂಡ ಸಂಕ ಕಟ್ಟೋಡು. ಓಹೋ ಹಾ ಈತು ಈ ಲೆಕ್ಕ ಬಂಡತ್ತ ಆತ ಜನ ತೊಟ್ಟಿಗೆ ಪೋದು ಖಾಲಿ ಕಾರ್ಡ್ ನಡಪು ನಂಚಿತ್ತನ ಕಾಡದ ಕಾರಡು ನಡಪು ನಂಚಿತ್ತಿನ ರಾಮೇ ಲಕ್ಷ್ಮಣೇ ಎಂಕುಲು ಒಟ್ಟಾದ ಪೋಡುಂದು ಐತೊಟ್ಟಿಗೆ ಬತ್ತನೆ ರಾಮನ ರಾವಣನ ಮೆಗ್ಗಿಯರಿ ಅಂದಪ್ಪ ಒಂದು ಪೋಡು ನನ್ನ ಇತ್ತು ಜನ ಬೋಡ ಸಂಘ ಬೋಡತ್ತೋ ಇತ್ತನಕಲು 7 ಜನ ನರಮಾನಿಗೆ ಅಂದು ಬೊಕಪೂರ ಮಂಗೇರ್ಕುಲೆ ರಾಮೆ ಲಕ್ಷ್ಮಣೆ ವಿಭೀಷಣೆ ಆಯನ ಒಟ್ಟಿದ್ದ 5 ಮಂತ್ರಿಲು ಮಂತ್ರಿನಕು ಅತ ಅಂಚನೆ ಎಂಕುಲು ಲೆಕ್ಕ ಬಾಡ್ನಾಗ 100 ಯೋಜನ ಅಂಚನೆ 10 ಉದ್ದ 100 ಉದ್ದ 10 ಅಗೆಲ ಅಗೆಲ ಆ ತುದ್ದದ ಸಂಘ ಕಟ್ಟೋಡು ನನ್ನ ದಾದ ಬೋಡು ಪೂರ ಕಲ್ಲು ಬಾಡ್ರೆ ಸುರು ಮಲ್ತ ಪೂರ ಮುರ್ಕೇರ ಸುರು ಐದೊಕ್ಕ ರಾಮದೇವರ ಸುಗಿತೋ ಕಲ್ಲುಲು ಪೂರ ನೀಂದೇರ ಸುರುವಾಂಡು ಆ ಮುಲ್ತದ ಅಡೆಮುಟ್ಟ ಸಂಘ ಕಟ್ಟೊಡ್ಡ ಏತ್ ಕಲ್ಲು ಬೋಡು ಏತ್ ಮರ ಬೋಡು ಕೆಲವು ಕಲ್ಲು ಮರ ಅಂದ ಬಂಡ್ಪೇರು ಕೆಲವು ಕಲ್ಲು ಮರ ಅಂದ ಬಂಡ್ಪೇರು ಮರಕ್ಕುಲೆಡ ಕೆಲವು ನೀರಿಗೆ ಬಾಡ್ರೆ ಆಪಿನ ಕಲ್ಲು ಮರ ಅಂದುಂಡು ಅವೆಡ್ಡೆ ಗಟ್ಟಿಪ್ಪುಂಡು. ಓಹೋ ಮರಕ್ಲೆಡ ಮಸ್ತ್ ಉಂಡಯ್ಯೋ ಓಡೆ ಮುಟ್ಟಗಂಡ ಸೈತಿನ ಏನು ಬದುಕವನ ಮರ ಕುಲ್ಲುಂಡು ಅಂದ್ ಆಯುರ್ವೇದ ತೆಗ್ಲೆಲ್ಲ ಪೂರ ಉಂಡು ಅಂಚಿತ್ತಿನ ಪೂರ ಇತ್ತಿನ ಅಂಚಿತ್ತಿನ ಕಲ್ಲು ಏತು ಮರ ಮಟ್ಟು ಪೂರ ಬಾರ್ದು ತುಂಬು ತುಂಬುದು ಒರುವರ ಎಂಕ್ಲ ಜಾಂಬವ ದೇವಿರ್ಬೋದು ಕೈಲಾಸಗಿರಿನವರ ಗದ್ದ ಇರು ಓ ಅಡೆಮುಟ್ಟ ಪೂರ ಸಂಗತಿ ಆತನ ಆತನ ಪೂರ ಕೊಣದು ಪಾಡುದು ಪಾಡುದು ಬೇಲೆ ಮಲ್ತದು ಸಂಕ ಕಟ್ಟದು ಕಟ್ಟ ಕಡೆಗೆ ರಾವಣನ ಅಲಿತ್ತದು ಅವಳು ವಿಭೀಷಣನ ಕುಲ್ಲಾದು ಪಿರ ಬರ್ಪುನ ವರೆ ಮುಟ್ಟೋಗ್ಲೆಂಕ್ಲ ಸರ್ರೋ ಅಡೆವರೆ ಮುಟ್ಟಲ ಗೊತ್ತದು ಕೆಲವೊಂದು ಉಮೇದಡ್ ಬೇಲೆ ಮಲ್ಪುನಾಗ ಬಚ್ಚೆಲು ಗೊತ್ತಾಪು ಆ ಉಮೇದಡ್ ಮಲ್ಪುನು ಕೆಲವು ಮಲಮಲ್ಲ ದೇವಲ್ಯಡು ಬರೋ ಸಂಗತಿ ಉಂಟು ಬುಟ್ಟಿ ಮಲ್ಪುನು ಸಂಬಳ ಕೊರ್ಪುಂಡೋ ಬರ್ಪು ನೀವಂತೆ ಬರ್ತುಗು ಬೇಲೆ ಮಲ್ಪು ನೀವಂತೆ ಒಂತೆ ತೆನಸಿಗೆ ಬಾರೆ ಬೊಕ್ಕೊಂತೆ ಬರ್ತ ವನಸಿಗೆ ಬಾರೆ ಬೊಕ್ಕೊಂತೆ ಬರ್ತ ನಿದ್ರಿಯರಂಡ್ ಐಟು ಒಂತೆ ಅವೇ ಬುಟ್ಟಿ ಮಲ್ಪುನ ಬಣ್ಣದ ಅಂದಂದು ಅವೇ ಬುಟ್ಟಿ ಮಲ್ಪುನ ಬಣ್ಣದ ನನಗೆ ಎತ್ತಲ ಮಲ್ಪೆರೆ ಎಂಕ್ಲೆಗೆ ಬಚ್ಚಲೆ ಗೊತ್ತಾತು ಜಿಂದು. ಓಹೋ ಅಂಚುತ್ತಿನ ಚಾಕಿರಿನ ಮಲ್ತಿ ನೆಡ್ದ ಅವರ ಅತತ್ತು ಕಲ್ಲು ಗುಡ್ಡೆలను ತುಂಬಿ ನೆಡ್ದ ಅವರ ಸರ್ರೋ ಕುಸ್ಕುದುಂಡು ಕೈಕಾರ ಉಳಾಯಿ ಸೇರ್ದುಂಡು ಕಣ್ಣು ಅಡೇಗೆ ಮುಚ್ಚಲಪ್ಪ ಆತುಂಡು ಈ ಪೊಯ್ಯದ ಬೆಪ್ಪುಡು ರಾಮನ ಸುಗಿತದು ಕುಲ್ದೆ ಯಾನೆ ಹನುಮಂತೆ ರಾಮಾಯಣ ಗೊತ್ತಿಜಂದನೆಗೆ ಈ ಕತೆ ಅನ್ಪಿನ್ನ ವಾ ಅದು ಇದು ಏರೆಗೆ ಗೊತ್ತಿಜಿ ಮಾರಾಯ ಅಣ್ಣ ಈ ಕತೆ ಕೇಂದ್ರ ಬಡದಿನ ಅತ್ತು ಸಂಕ ಕಟ್ಟದಿನಿ ಎಂಕುಲೆ ಎಂದು ಅತ್ತು ಒಂಜಿ ಪಾತೆರ ಉಂಡು ಒರಿ ಇಂಚನೆ ಫೋನಾಗ ಸಾರಿ ಬರಿಯ ಫೋನಾಗ ಒಂಜಿ ಉಚ್ಚು ತಿಕ್ಕಣಿಗೆ ತಿಕ್ಕನ ಇಲ್ಲ ಬೀಲಗು ತೊರಿತು ಬಿಡಿ ವಾ ಬೀಲಗು ತೊರಿಪುನಾಗ ಆ ಉಜ್ಜಿಡದೆ ಇರ್ತುಂಡು ಅವು ಬೀಲಗು ತೊರ್ತುಂಡ ಅವು ಸುಯಿಂಪುನತ್ತು ಜಿಡ ದೇರ್ಪುನು ಕೊಡಪಂದಿನ ಪುಣ್ಯ ಅತ್ತ ಬೊಕ್ಕಾಯ ಬಲಿತೆ ಬಲಿತ ನನೊರೆಡ ಬಂಡೆಗೆ ನಮರ ಏನು ಸಾದಿ ಪೋನಾಗ ಒಂಜಿ ಉಚ್ಚಿ ತಿಕ್ಕಂಡು ಒಂಜಿ ತೊರಿತೆ ಚಟ್ಟೆ ಈತಾಗೆಲ್ಲ ಅವು ತೊರ್ತಿನ ಒಂಜಿ ಕಡೆಗೆ ಅಗೆಲ ಹತ್ತಿನ ಕೂಡ ಒಂಜಿ ಕಡೆಗೆ ಅವು ಗೊತ್ತು ಅತ್ತ ಏಪನೋ ಬರ್ಸ ಬರ್ತದಂಡು. ಒಂದು ನಿನ್ನ ಅನುಭವದ ಕತೆನ ಅದು ಅದು ಪನ್ಪಿನ ಇತ್ತೆ ಮುಂದೆ ಕೊಡಿತಿருந்து ಪಂಡ್ ಲೆಕ್ಕ ಆಂಡು. ಓಂಜಿ ಕಾಲೋಡು ಅಂಚಾಂಡು ಇನಿಕ್ ಇಂಚಾಂಡ ಬೊಕ್ಕೊಂಜಿ ಹನುಮಂತನ ಬಗ್ಗೆ ಎಂಕ್ಲೆ ಗೊತ್ತಿದ್ದ ಅತ್ ಇಂಚೆನೆ ಕತೆ ಬನ್ನಾಗ ಬೊಕ್ಕೋರಿ ಬಣ್ಪೆಗೆ ಇಂಚಿನ ಯಾನು ಕಂಗರ್ದು ಗಡಪಲ ಆಗಿವೆನ್ ಬೊಕ್ಕ ಬಂಡ ಕಂಗಬೂರ್ ನಾವು ಕಡ್ತಿನ ಕಾಡ್ತಿನ ಕಂಗದ ಕಡಪಲ ಆಗಿನ ಒಂದು ಅಂಚತ್ತಯ್ಯ ಒಂದು ಅಂದೆ ಹನುಮಂತೆ ಪಂಡ ವಜ್ರ ಶರೀರಿ ಆಜನ್ಮ ಬ್ರಹ್ಮಚಾರಿ ಆಯ ಸಿರಿಕೆರಣೆ ಇದ್ದಿದ್ದ ಲೆಕ್ಕ ಅಂಚಿನಲ್ಪ ಯಾನೇ ಹನುಮಂತೆ ನೀ ಪನ್ಪ ನಿನಡ ಈ ಬಗ್ಗೆ ಚರ್ಚೆ ಮಾಡ್ತದ್ದು ಒಕ್ಕಡೆ ದಿನಡ ಅಂದದ ಮನ್ಪಾರ ಇಂಕ ಒಂದು ಈ ಹನುಮಂತೆ ಎಂದೇ ಉಪ್ಪಾಡು ಉಪ್ಪಾಡು ಇತ್ತ ಯಾನು ಒತ್ತೊಂದು ಜನ ಉಕ್ಕನದತ್ತು ಈನು ಹನುಮಂತೆಂದು ಪಂಡತ್ತ ಐಕೊಂಜಿ ಮಲ್ಲ ಬಾಸೆಡ್ ಪಾತೆರಂಡು ಅಭ್ಯುಭಗಮ ವಾದ ಅಂದ ಆ ಇಪ್ಪಾಡು ಅವು ಅಲ್ಪ ಉಪ್ಪಾಡು ಐತ ಬಗ್ಗೆ ಚರ್ಚೆ ಬಣ್ಣ ದುಮ್ಮು ಅಲ್ಪಗ ಈ ಪಣ್ಣ ಪಾತೆರೊಡೆ ಎಂಕೊಂಜಿ ತಿಕ್ಕೊಂಡು ದಾದ ತಿಕ್ಕೊಂಡು ಎಂಕುಲು ಆತು ಮಲ್ತೋ ಇದು ಮಲ್ತೋ ಏರಾಯ ನಳ್ಳೇನ ಬೊಕ ಆಯನ ಯಜಮಾನಿಗೆ ಯಜಮಾನಿಗೆ ಆಯನಂಜಿನ ಶಿಲ್ಪಿ ಈ ಸಂಕೋನು ಕಟ್ಟಾಯಿನಿ ಅಲ್ಪಡ್ದು ಮುಲ್ಪಡ್ದು ಕಲ್ಮರ ಅಂಚಿತ್ತಿನ ಇತ್ತೆಲ ನನದ ಯುಗಕ್ಕುಲ ಬೋಡೆವು ಕೈಲಾಸನ ಜರಿಪಿಯವರು ಪೋತೆಗೆ ಅಂದ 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 ಅಂದಪ್ಪ ಅಂದ ಈತ ಮಾ ಅಂತ ಮಲ್ತೇರು ಅಂದ್ರೆ ಕೈಲಾಸನು ದೆರ್ತುಂಡು ಕೈ ಚಟ್ನಿ ಆತಿನೇ ಸುಗಿತ್ತೆ ಅಂದು ಅಂಡ ಆಯಲಕ್ಕತ್ತು ಒಂದು ಬೇತೇನೆ ಆ ಒಂದು ಬೇತೇನೆ ಅವು ಕರಸೇವೆ ಅಂದ ಅಂಡ ಈತ ಮಾಂತ ಎಂಕ್ಲು ಮಲ್ತಾನ ಮಂಗೇರು ಪಣ್ಣುನ್ಲ ಎಂಕಾಪುಂಡು ರಾಮೆ ಮಲ್ಪಾಯಿ ನೀನು ಎಂಕುಲ್ ಬಂಡ ರಾಮೆ ಮಲ್ಪಾಯಿನೇ ಹಾ ರಾಮದೇವರ್ನ ಯಾನ ಈ ಅವು ಶಬ್ದ ಕೇಂಡಿ ಜನ ಅಂದು ಎಂಜನ ಚಾಕಿರಿ ಮಲ್ತೀನಿ ರಾಮನ ರಾಮನ ಚಾಕಿರಿ ಇಜ್ಜನ ರಾಮನಂಚಿನ ಒಂಜಿ ಬಿರುಪಗರಿ ತೆರಿನಾಯಗ ನಿಕ್ಕಿಲಗ ಈ ಬಂಗ ಕರುಡ ಪೊಟ್ಟು ಕಲ್ಲಡೆ ಪಾಂಪು ಕಟ್ಟುನಾಗ ಆ ಒಟ್ಟು ಕೆತ್ತುನ ದಾಯಿ ಬಿಡುವರ ಒಟ್ಟು ಕಲ್ಲಡೆ ಪಾಂಪು ಕಟ್ಟುನ ಪೊಟ್ಟು ಕಲ್ಲಡೆ ಪಾಂಪು ಕಟ್ಟುನ ಬೊಕಂಚ ಕಟ್ಟು ಕತೆನು ಮದತ್ ಹೊಸತಿನಿ ಗುಟ್ಟು ತೆರಿದ ಕಟ್ಟು ಕತೆನೊರ ಮದತ್ ಹೊಸತಿನಿ ಗುಟ್ಟು ತೆರಿಲ ಒಟ್ಟು ಕೆತ್ತುನ ದಾಯಿ ಬಿಡುವರ ಪೊಟ್ಟು ಕಲ್ಲಡೆ ಪಾಪು ಕಟ್ಟುನ ಆ ಆ ಆ ಕಲ್ಲುಲೇನು ತುಂಬೊಂದು ಪರ್ವತಲೇನು ನರಿತೊಂದು ಗರಿತೊಂದು ಅಂಚನೆ ಪೊರಿಕಂಡೆ ಈ ಮರಕ್ಲೇನ ಮಾತ ಪೊರ್ತೊಂದು ಈತ ಮಾತ ದೆರ್ತೊಂದು ಬತ್ತದು ಈ ಕಡಲ್ಗೆ ಪಾಡಿಯರು ಅಂದು ಬಂಗೇರು ಎಂಕುಲೆ ಪಾಡ್ದೀನಿ ಅಂದು ಪಾಡು ಅಂದಂತ ನಿನ್ನ ಜನ ಬಂಗೇರ್ನಾಗ್ಲು ಮಲ್ತೀರು ಹಾ ಆ ಆತ ಪಾಡ್ನವು ಪೂರ ಆ ವರುಣ ದೇವಿಯರು ಕೊರ್ನಂಚಿನ ಒಂಜಿ ಪ್ರಸಾದದ ರೂಪೊಡು ಅವು ಪಾಮೊಂದು ಬತ್ತುಂಡು ಒಂದು ಮಾತ ಯಾನ್ಲಾಕ ಏನ್ ಅಂದ ಅಂದು ಆಂಡ ಎಂಕ ಆಪುಂಡು ಶ್ರೀರಾಮಚಂದ್ರೆ ಪಂಡ ಕೋದಂಡ ದೀಕ್ಷಾ ಗುರು ಅಂದಪ್ಪ ಅತ ಆರ್ನಂಚಿತ್ತಿನ ಬಿರುವೆ ಬೇತೆ ಏರ್ಲ ಪುಟ್ಟರೆಜ್ಜಿನ ಬಿರುವೆ ಬೀರೆ ಹಾ ಅವು ಬುಂಡ ಬುಕ್ಕ ಯಾನೆ ಅಂದಪ್ಪ ಆ ಕಾಲೊಡು ರಾಮದೇವರೆಗ್ ಆ ಶಕ್ತಿ ಇತ್ತುಂಡು ಒಂಜೇ ಒಂಜಿ ಪಗರಿಡು 14,000 ರಕ್ಕಸೆರನ್ನು ಕೆಡಗದರಿಗೆ ಅಂದಪ್ಪ ಅತ ಜಯೇ ಬೊಕ್ಕ ಸುಪ್ರಭೆ ಕೊಡ್ತಿನ ಅಯ್ಯೋ ಅಯ್ಯೋ ಪಗರಿಲಿತ್ತುಂಡು ಅಂದಪ್ಪ ವೃಷಾಸ್ವೇ ಪನ್ಪುಣ ಒಂಜಿ ದಿಕ್ಕಿನವು ಈತ ಮಾತ ಇತ್ತು ನಂಚಿನ ರಾಮಚಂದ್ರೆ ಬಜೀ ಬಿರುಪಗರಡೆ ಮಲ್ಪುನಂಚಿನ ಬೇಲೆನು ನಿಖಲ್ ನಂಚಿನ ಕೋಟಿ ಕಟ್ಲೆ ಅರ್ಬುದ ಸಂಕೇತ ಈ ಒಂಜಿ ಮಂಗೆರಡ ಮಲ್ಪಯರ್ನ ಪಂಡ ದಾದನ ಒಂಜಿ ಕಾರಣಗ ಆತನಂದು ಪನ್ಪೇನು ಅತ್ ಬಿರು ಪಗರಿಡಂಚ ಮಲ್ಪರೆ ಆಪುಂಡತ ಆತು ಸುಲಭನ ಮಾತಾಡದತ್ತು ಎನ್ನಂಚನಾಗಿ ಸಾಧ್ಯ ಉಂಡು. ನಿನ್ನಡ ಆ ಕಾಲುಡು ಅವು ಅಗತ್ಯ ಬೂರುಜ ಬುಡ್ಚಿನಾಂಡ ರಾಮಗದ ಅಣ್ಣ ಅಣ್ಣ ಈ ಕಾಲುಡು ಉಂಡಂತ ಈ ತಂತ್ರಜ್ಞಾನ ಬರ್ಬಿನ ಭಾರಿ ಎತ್ತರಡು ಉಂಡು. ಕುಲ್ನಲ್ಪಡದೆ ನಮ್ಮ ಪಾತಿರು ನೆನಪು ಕೊರೆಯವತ್ತು ಕೆನ್ಪ ಕೆನ್ಪ ಉಂಟು ಕೆನ್ ತೂಪ ಇರಲ ಅಂತಪ್ಪ ಎದುರುಡು ಮುಲ್ಕೊಲ್ಲೊಡ್ದಿಜ್ಜಿ ಮುಲ್ಪ ದಾದವು ನಡಪುಡು ಪನ್ಪುಣೇನು ಅಕಲ ಇಲ್ಲಲು ಕುಳ್ಳುದು ಎರಾಪು ಅಂಗೈಡು ತೂಪದೇರಿಗೆ ಅಂದ ಅಂದ ಅಂಚಿತ್ತಿನ ಮಾತ ಅತ್ಯಾರ್ಲು ಬೈದ ಅಂದ ಅಂಡ ಅವು ಮಾತ ಒಂಜಿ ರೀತಿದ ಹಿಕ್ಕು ಮತ್ತ ಅದು ಅತ ನಿಖಿಲೆಟ್ಟೆ ಇತ್ತುಂಡು ಗೆತ್ತವು ಅಂದ ನಿಖಲ ಕಾಲುಡಿ ಅಂದ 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 ಎಂಕಲಾಲ್ಪ ಒಂಜಿ ಸಂಜಯ ಏನುಲ್ಲಿ ಅಂದಪ್ಪ. ಆ ಸಂಜಯಗ್ ವ್ಯಾಸದೇವರನ ಅನುಗ್ರಹ ಕುಳ್ಳಲ್ಪಡದೆ ಓಲು ಮಾತ ಇಂಚಿನ ನಡಪುಡುದು ಪಂಜರ ತುಯರಾಪುಡು ಅದು ತೋಜಿದನ್ ಗೆತ್ತ ಎನ್ನ ಎನ್ನ ನೇಲೆ ಮೆರುಳೇರು ಆರೆಗ್ ಕಣ್ಣು ತೋಜುಜಿ ಅಂದ ಕಣ್ಣು ತೋಜ ಆಂಡ ಆರೆಗ್ ತೋಜು ಲೆಕ್ಕ ಪನ್ಪುನಂಚಿನ ಬುದ್ಧಿ ಆಡ ಉಂಡು ವಿದ್ಯೆ ಅಂದ IT ಏ ತುಂಡ ಕಡತಂಡ ತೋಜಿಗೆ ಬೊಕ್ಕೋ ಅಂದ ಅಂದ ಅಂಚಾದು ಆ ವಿದ್ಯೆ ಒಂಜಿ ಬೋಡುಂದಾಂಡ ಅತ ನನ್ನ ದುಂಬುದ ಕಾಲುಗಳ ಬರು ಯುಗೋಕ್ಕುಲ ಅದು ದುಂಬುದ ಕಾಲುಗಳ ಬರು ಇತ್ತೆಲ್ಲ ಬೋಡಂಡ ನಮ್ಮ ದಾದ ಮಲ್ತೊಂದುಲ್ಲ ಬಂಡದ ಬೋಲು ಅಣ್ಣಗ ತೋಲಿ ಅಲ್ಪ ಅಂದು ನಮ್ಮ ಅಣ್ಣಗೆ ಅವು ಅಗತ್ಯ ತೋಜಿ ಜಿಂಕ್ ಇಂದು ಒಂಜಿ ಇತ್ತೆ ಅರ್ಥ ಅವಡ್ಚ ಇತ್ತೆ ರಾಮದೇವರು ಈ ಬೇಲೆ ನಿಖಿಲಡ ಮಲ್ಪಾಯರು ಒಂಜಿ ವೇಳೆ ರಾಮೆ ಬಿಡು ರಾಮಂಗ ಬುಡ್ಚಿನ ಅಣ್ಣದನ್ನ ಎನ್ನಂಚಿನ ಒರಿ ಬಿರುವೆ ನಿನ್ನಂಚಿನಯೇ ಬಿಲ್ಗಾರೆ ಬಿರುವ ಬೀರೆ ಆ ಪೊರ್ತುರು ಇತ್ತೆಂದಾಂಡ ಇತ್ತುದುವೆಂದಾಂಡ ದಾನೆ ಮಲ್ತುದೆ ಗೊತ್ತುಂಡ ದಾದ ಮಲ್ದುವೆ ಒಂಜಿ ತೊಟ್ಟೆ ಹಿಡ್ದದೆ ಪುನಿ ಆಹಾ ದಾದವು ಪಗರಿ ಪಗರಿ ಐನ್ ನುಂಡತ ಬಿರು ನೆಕ್ ಬಿರು ಬಂಡದ ಬುದಾರ ಅಂದ ಅಂದ ನೆಕ್ ಜೋಡಿ ಅವನೆ ಅಂದಪ್ಪ ಅಂಚಿನ ಬಿರುನು ಮಸ್ತು ತೂತೆ ಅಂದ ಅಡ ಈ ಬಿರುಡು ತುದಿಪಾಯಿ ಒಂದು ತೂತು ನೆತ್ತ ಬಲ್ಲುಂಡತ ಕೆಬಿತ್ತಾಡೆ ಗುಂಡ ಹೋಯ್ತದು ಸೊಯ್ಕ ಒಂಜಿ ಬಿಡ್ಪಿನಿ ಬುಡ್ನಗ ಒಂಜಿ ಅವು ಅರ್ಜುನ ನಾವು ಬಾಕಿದಾಗಲ ನಾವು ಬುಡ್ನಾಲ ಒಂಜೆ ಪೋನಾಗಲ ಒಂಜಿ ಆಹಾ ನಮ್ಮ ವಂಚತ್ತು ಬೊಕಂಚ ಬುಡ್ನಗ ಒಂಜಿ ಪೋನಗ 10 ಅಡಗೆ ಎತ್ತುನಗ 100 ಅವು ಲಕ್ಷ ಭೇದನ ಮಲ್ಪಡಗ ಸಾರಗಟ್ಲೆ ಇಂಚ ಆಪು ನಂಚಿನ ಬಾಣ ಜಾಲ ಅಂದು ಪುದರೈ ಅಂಚ ಮಲ್ತೆಂಡ ಈ ಕಡಲ್ಗುಂಡತ್ತ ಒಂಜೇ ಗಳಿಗೆಡು ಏತುದ್ದ ಉಂಡು ಬಂಡಿನಿ 100 ಯೋಜನ ಐಡ್ದ ಆಕಾರ ಬೋರ್ಡೆಲ್ಲ ಕಟ್ಟ್ಯಾರ ಆಪುಂಡು ಐಡ್ದ ಯಾನ್ ಕಟ್ಟುದ್ವೆ ಒಕ್ಕಡೆ ಪೂಜಿ ಅತ್ತತ್ತ ನಿನ್ನ ಪಾತೆರೆಗೆ ಎಂಚಾಪುಂಡು ಗೊತ್ತುಂಡ ಎಂಚ ನಿನ್ನ ಈ ಪುಂಡಾಟಿಗೆ ಉಂಡತ್ತ ಯಾನ್ ಮಲ್ತೆಯ ಅಂಚಿತ್ತಿನ ದಾದ ಮಲ್ತಾಯಿ ಯಾನು ಮಲ್ತಿನ ಗೊತ್ತಿಜ್ಜಿದಿಕ್ ಯಾನು ಪೊಕ್ಕಡೆ ಉಂಡತ್ತ ಅನುಭವ ಇಜ್ಜಂತೆ ವಾ ವಿಷಯ ಪನ್ಪುಜಿ ಇತ್ತೆ ಕಡಲ್ಗೆ ಸಂಕೈ ಪಗರಿಡೆ ಬಾಡುವ ಇತ್ತೆ ಮುಲ್ಪಡ್ದ ಆಡೆಗೆ ಬನ್ನಿ ನೂದು ನೂದು ಮುಲ್ಪಡ್ದ ಆಡೆಗೆ ಒಡೆಗು ಬಾನೋಗು ಅಕ್ಕಸೋಗು ಬಾನೋಗು ಲೆಕ್ಕ ಅನ್ಪೆರೆ ಉಂಡು ಬಾನೋಗು ಲಿಂಚಿ ಬಾಡ್ನಕಲು ಉಳ್ಳೇರ ಏರ್ಲಜ್ಜಿ ಅಪ್ಪಗಂಡ ಕಡಲ್ಗೆ ಪಾಂಪು ಬಾಡ್ನಕಲು ಬಾನೋಗು ಲೆಂಚಿ ಬಾಡ್ನಕಲು ಇತ್ತುಂಡ ಮಲ್ಲ ಇಸ್ಮಯ ಅಂದ ಲೆಕ್ಕ ಅಂದಪ್ಪ ಒಂಜಿ ಕಾಲೊಡು ಯಾನು ಮಲ್ತಿನೈ ಈ ಎನ್ನ ಅಪ್ಪೆ ಕುಂತಿದೇವಿ ಗಜನೋಹಿ ಪಂಡ ಆನೆದ ನೋಂಪು ನೋಂಪು ಮಲ್ಪೊಡ್ದು ಆಸೆ ಪಡಿಯಲು ದಾಯ ಪಂಡ ಆಮೇಟ್ ಎಂಕಲ್ನ ದೊಡ್ಡಮ್ಮ ಗಾಂಧಾರಿ ದೇವಿ ಮಲ್ಲ ಒಂಜಿ ಬೊಲಿ ಆನೆನು ಮಲ್ತದು ಮಣ್ಣುಡು ಮಣ್ಣದ ಆನೆ ಮಲ್ತದು ಮಲ್ಲ ನೋಂಪು ಕರಿತಾಳು ಪಂಡ ರಾಜ್ಯಪುರ ಅಕಲಡಿತ್ತು ಅಂದು ಗಜಗೌರಿ ವೃತ ಉದಾರು ಇನ್ನು ಅವು ಒಡನ ಎನ್ನ ಎನ್ನ ಅಮ್ಮಗ ಪೊಕ್ಕಡೆ ಅವಡು ಹೊಂಡದೆ ಒಡದೆ ಮಲ್ದಿನಿ ಅವು ನಂಜೆ ಅಂಡ ನಿನ್ನ ಅಮ್ಮಗ ನಂಜತ್ತವು ಬೊಕ ನಂಜೆ ಆವಡುದು ಮಲ್ತೀನಿ ಅಕುಲು. ಆ ಅಕುಲ ನಿನ್ನ ಅಪ್ಪೆಗೆ ನಂಜೆ ಆವಡುದು ಮಲ್ತೇರು ಮಲ್ತೀನಿ. ಅಪ್ಪೆಗೆ ದಾನ ಅಪ್ಪಗ ನಿನ್ನ ಅಪ್ಪೆ ದಾದ ಮಲ್ತೇರು ಆರೆಗೆ ದಾನ ಛೇ ಎನ್ನ ಜೋಕುಲ್ಲ ಆತೆ ಬಿಸ್ಸೇರು ಆತದ ಇತ್ತುಂಡ ಎಂಕಲ ಒಂಜಿ ನೋಂಪು ಕರಿತೋಲೆ ಅಣ್ಣದು ಆನ ಮನಸ್ಸಿಡಾಂಡು ಕಡೆ ಕನ್ನಡ ಕೊಡಿ ದುಃಖದ ಉಪಂದನ ಪೊರ್ತುಡು ಯಾನವೇನು ಕೇಳದು ಅಮ್ಮ ಬಜೀ ಮಣ್ಣು ದಾನೆನ ಮಲ್ತದಾಗ ಪೂಜೆ ಮಲ್ಪಡತ್ತ ನಿನ್ನ ಪೂಜೆಗೆ ಮಿರಿಲೋಕದ ಬುಲ್ಯಾನನೇ ತರ್ಪವೆ ಇಂದ್ರನ ಐರಾವತ ಅಂದು ಯಾನು ಬಾಸೆ ಪಾಡಿಯೇ ಮಾತ್ರ ಪಂಡದ ತೋಜಾಯ ಎಂಚ ತೋಚ ಎಂಚ ಗೊತ್ತುಂಡ ಎಂಚ ಮುಲ್ಪ ಇತ್ತೊಂದೆ ಎಕಡ ಬಂಡಿಲೆಕ ಒಂಜಿ ಬಾನದೆತ್ತಿನಿ ಪಗರಿದೆತ್ತ ಅಂದು ಐಕು ಐಟು ಒಂಜಿ ಕಾಕಜಿದಿದ್ನಿ ಒಂಜಿ ಓಲೆ ತಾರ್ದೊಲಿತ ಅಂದು ಒಂಜಿ ಓಲೆ ಅದಿದ್ನಿ ಅವೇನ ಐಕ್ ಕೊಲ್ಪದು ಟೈಯ ಉಡ್ನಿ ಅವು ಪೋದು ಅವು ಪೋದು ದೇವಲೋಕಡು ದೇವೇಂದ್ರನ ಸುಧರ್ಮ ಸಭೆತ ವಜ್ರ ಕಂಬಗು ಕೊಲ್ತುಂಡಿಗೆ ವಾ ಅಪಂಡ ನಿನ್ನ ಪಗರಿ ವಜ್ರೋಗಲ ಕಂತುಂಡು ಅಂಚಿನ ಪಗರಿ ಅವು ಐನು ಕೇಂಡಂಚಿನ ದೇವರಾಜೇ ಆ ಓಲೆನು ಓದುದು ಆಯ್ತಾ ಒಕ್ಕಣೆನು ತೂದು ಬೇತೆ ಪಾತರಂದೆ ಬಜಿ ಬೊಲಿಯಾನನು ಮಾತ್ರ ಕಡಪುಡ್ನೆತ್ತು ಯಾನು ಬೋಡಿತ್ರ ಪೂರ ಕಡಪುಡುವೆ ಆಂಡ ಒಂಜಿ ದಾದಾ ಅವೆಂಜಿ ಕೊಲಿಕೆ the ಕಡಪುಡಿ ರಡ್ಡಿ ಇಜ್ಜಿ ದಯ ಪಂಡ ಅರ್ಜುನೇ ದಾದ ಅಂದು ಗೊತ್ತುಂಡ ಅಂದಪ್ಪ ಆಂಡ ಅತ ಕಡಪುಡು ಇಂದು ಪಂಡ್ರೆ ವಜ್ರ ಕಂಬೋಗೆ ಪಗರಿಗಂತ ಇನ ಅತ್ತ ನಾನು ಏನನ್ನು ಬುಡುವೆನಾ ಪಂಡದು ಅಂಚ ಮುಲ್ಪಡ್ದು ಒತ್ತುಂಡ ಅಡೆಗೆ ಬಿಟ್ಟು ದಾದ ಮಲ್ತ ಅಪ್ಪಗಾಯ ಬಂಡಿ ಬೊಲಿಯಾನ ಕಡಪುಡಲಿ ಆಂಡ ಅವು ತೀರ್ಥ ಜತ್ತು ಬರ್ಪ್ಲೆಕ ಏಣಿ ಕಟ್ಟದು ಕೊರಡು ಲೆಂಚಿ ಕಟ್ಟೋಡು ಅಂದು ಮುಲ್ತುರ್ದು ಸ್ವರ್ಗೋಗು ಲೆಂಚಿ ಕಟ್ಟನಾಯಿ ಅತ್ತು ಆಯ್ದಾದ ಇನ್ನಿ ಮಲ್ಪ ಈತ ಬಂಡಿಗೆ ಪೊಡಿ ಬೇಲೆ ಪೂಜಿ ಕೊರ್ಲೆ ಕಲಾಂಡು ಅಂದ ಕೊರ್ಪುಜಿ ಮಲ್ಲೆ ಕಲಾಂಡು ಅವು ದುಮ್ಮೊಂಜಿ ಕತೆ ಎತ್ತಂಡಯ್ಯ ಪೊಣ್ಣು ತುಯ್ಯರೆ ಬೇರಿಗೆ ಅಂದು ಪೊಣ್ಣು ತುಯ್ಯರೆ ಪೋನಾಗ ಪರಬೇರೆನ ಬುಡ್ದು ಪೋತಿಯರು ಬುಡ್ದು ಪೋನಾಗ ಅವಳು ಪೊಣ್ಣು ಕೊರಿಯರೆ ಕೊರಲಿ ಆಂಡ ಜಾಲ್ ರಡ್ಡು ಬಟ್ಟಿ ಉಮ್ಮಿದಿತ್ತು ಉಮಿಟ್ ಬಲ್ಲು ಬುಡ್ದು ಕೊರಡು ಅವು ಅವನ ಬೇಲೆ ಉಮಿಟ್ ಬಲ್ಲು ಬುಡ್ದು ಕೊರಂಡ ನಿಕ್ಲೆಗೆ ಪೊಣ್ಣು ಕೊರಲಿ ಪರಬನ್ನು ಬುಡ್ದು ಬತ್ತಿನ ಮಂಡೆ വെച്ച ದೂರೋಡು ತೆಮ್ಮಲತ್ತೊಂದು ಪರಬೆ ಬತ್ತೆ ದಾದಗೆ ಒಂದು ಪೊಣ್ಣು ದಿಕ್ಕುಲ ಕಜ್ಜಿ ಉಮಿಟ್ ಬಲ್ಲು ಬಿಡ್ರೆ ಆಪುಂಡು ಐಕ್ಕದಾಯ ಮಂಡೆ വെച്ച ಅನ್ಪರ್ ಬೂರ್ದ ಬಟ್ಟಿ ಉಂಡೋ ಉಂಡು ರಡ್ಡು ಬಟ್ಟಿ ನೀರು ದೆತ್ತು ಕೊರಲು ಉಮಿಟ್ ಬಲ್ಲು ಬುಡ್ದು ಕೊರ್ಕಾನು ಅಂಚಾಂಡು ನಿನ್ನ ಬುದ್ಧಿ ತಾರ್ಕಾಣೆಗೆ ತಾರ್ಕಾಣೆ ಇಂಬಿಯಲ್ ಅಂಚನೆ ಎನ್ನಿ ಈತ ಪಂಡಿ ಬೆಟ್ಟಕ್ಕೆ ಪೋಡಿಪು ಇರಬೇಕು ಆಂಡ ಇಂಬಿ ಎಂಚಿನ ದಾದ ಮಲ್ತಿ ದ್ರೋಣನ ಶಿಷ್ಯನು ದ್ರೋಣಾಚಾರ್ಯರೇ ಪಂತೇರು ಪಾರ್ಥ ಏವ ಧನುರ್ಧರ ಈ ವರಿಯ ಬಿರುಬಗರಿದಾಯಿ ಜಗತ್ತಡ ಅಂಚಾದ ಆ ಮರುಕ್ಷಣ ಒಂಜೇ ಒಂಜಿ ಪಗರಿ ಬುಡುದು ಪಂಡಿನಾಲೈ ದೊಂಡೆಡ ಆಕಾಶದ ಎತ್ತರಗೂ ಏಣಿದ ಮಿತ್ತು ಏಣಿ ಏಣಿದ ಮಿತ್ತು ಏಣಿ ಲೆಂಚಿದ ಮಿತ್ತು ಲೆಂಚಿ ಕಟ್ಟೊಂದು ಲೆಂಚಿ ಕಟ್ಟದ ಪಗರಿದ ಲೆಂಚಿ ಬೊಕ್ಕ ಉಸ್ಕುಡ ಮಿಜ್ಜಿ ಅಯ್ಯ ಕಡಪುಡ್ನಿ ಕಡಪುಡೊಡೆತ್ತ ಬಜಿ ಬೊಲಿಯಾನೆ ಮಾತ್ರ ಅತ್ತು ಬೊಕ ಅಲ್ಪತ ಪೂರ ಮಿರಿಲೋಕದ ಸಿರಿನಕಲು ರಂಬೆ ಪಣವು ಪದ್ದೆಯಿ ಬದುಕು ಭಾಗ್ಯ ಎಂಜಿನ ಮಾತ ಎಡ್ಡೆಡ್ಡೆ ವಸ್ತುಲುಂಡು ಮಾತ ಭೂಲೋಕಕ್ಕೆ ಬತ್ತುಂಡು ಭಾರಿ ಗೌಜಿಡು ನೋಂಪು ಕರಿತೀರಿ ನಮ್ಮ ಆನೆದ ನೋಂಪು ಕರ್ತುರಿಯರು ನೀರು ಸಂತೋಷೋಡು ಕೂಡ ಅಂಚನೇ ಕಡಪುಡ್ದು ಕೊರ್ತೆ ಅಂಚಾದ ಮುಲ್ಪಡ್ದ ಆಡಿಗೆ ಲೆಂಚಿ ಕಟ್ಟಿನಂಚಿನ ಎಂಕ್ ಇನ್ನೊಂದು ಮಲ್ಲ ಸಂಗತಿಯ ಅತ್ತಿಯ ನಿನ್ನ ಸಂಗತಿ ಎಂಚಾಣು ಗೊತ್ತುಂಡು ಎಂಚಿನ ಎನ್ನ ಇಲ್ಲಲು ಮಾತ್ರ ಬೊಲ್ನೆ ಇಪ್ಪುನೆ ನಿನ್ನ ಇಲ್ಲಲು ಪುನು ಸುಯಿಂತು ದಕ್ಕಿನ ಪೆರುತ್ತ ಅಂಚಾಂಡು ನಿನ್ನ ಸಂಗತಿ ಅಂಚಾಂಡು ಗೊತ್ತಾಂಡ ನಿನ್ನ ದಯಗ ಕೋಲುಡು ತಿಗದೆಪ್ಪುನ ಬಿರ್ಸಾದಿಗ ಕೋಲುಡು ತಿಗದೆಪ್ಪುನ ಬಿರ್ಸಾದಿಗ ಕಳಿಗೆನ ತೆರೆಯೊಂಡ ಎಲುದಾತಿನ ನಿನ್ನ ಹಾಲಯುದತ್ತನೆ ಛಲ ಎನ್ನನ ತೆರಿಲ ಉಂತವಿಯ ನಿನ್ನ ಏಕರೆ ಎಂಚಿನಾಂಡು ಏಕರೆ ಅಂದಾಯಿನೇ ಬಂಡಿನಿ ಇಂಚ ಬಂಡಿನಕ್ಕೆ ಏಕರೆ ಎಂದು ಬಂಡ್ಪನೆ ಓಹೋ ನಿನ್ನ ಸಂಗತಿ ಎಂಚಾಣು ಗೊತ್ತುಂಡು ಮಿತ್ತೊಂಜಿ ತೊಡ್ಡೆ ತೊಡ್ಡೆದ ಪಟ್ಟು ಅವು ನೇಲೊಂದು ಇಪ್ಪುಂಡು. ಅವು ತೊಡ್ಡೆ ಸೂರ್ಯ ಉದಿಪುನಗ ಪಟ್ಟದು ಪೂಕು ಜುಂಬುದು ಪಾಡ್ನಂಚಿತನ ತಿಗ್ಗ ಅಂದ ಪನ್ಪುನ ಅವೇನು ದೆಪ್ಪೆರೆ ಬೋಡಾದು ಆಯಗ್ ಇಂಚ ದೆಪ್ಪೆರೆ ಗೊತ್ತುಜ್ಜಿ ಕೋಲುಡು ಕುಟುದು ತಿಗ ದೆಪ್ಪುನು. ಓ ಎಲ್ಲ ಕೇಂದೆ ಗಾದೆ ಅವು ಎಂಚೋ ಇಂಚದೆತ್ತಂಡ ತುಚ್ಚುಂಡತ್ತೋ ಅಂದು ಐಕ ಬಡದು ದೂರದ ಮಲ್ಲ ಕೆರ್ಪು ಕಟ್ಟದು ಐಟು ಕುಟ್ಟುದು ತಿಗ ದೆಪ್ಪುನು. ಬೊಕ್ಕ ಕೆಲವು ಜನ ಉಂಡು ಒಂಜಿನ ಸೂಜಿಗೆ ದಬ್ಬನಿಗೆ ನೂಲು ಕಟ್ಟದು ಇಂಚ ದಕ್ಕು ನಾವು ದಕ್ಕಂಡ ಆ ನೂಲುಡ ಜತ್ತು ಬರ್ಪುನು ಅಂಚೆ ಇಂಚಲ್ಲ ಮಂಗೆ ಮಲ್ತದ ಏರೆಲ್ಲ ತಿಗದೆಪ್ಪುನ ಅಂಚೆತ್ತನ ಕ್ರಮ. ಕೆಲವು ಜನ ಉಂಡು ತಿಗದೆಪ್ಪುನ ಈ ತಾರದೊಲಿತ ತೂಟೆ ಬತ್ತದು ಅವೇನು ಬತ್ತದ ಐಕ್ಲೇನು ಪೋಡಿಗಟ್ಟ ಬತ್ತದ ಇತ್ತನ ಕೆಲ ಪೂರ ಗಿಡತ್ತು ಮಂಗೆ ಮಲ್ತದ ಐಕ್ಲೇನು ಅರ್ಥ ಉಂಡು. ಅಂಚ ಇಂದಿ ತುಳುಟೊಂಜಿ ಪಾತೆರುಂಡು ಡಬ್ಬೆ ಬೊಟ್ಟದ ಪಿಲಿ ಗಿಡಪ್ಪನು ಅಂಚಾಂಡ ನಿನ್ನ ಸಂಗತಿ. ಈ ಕೋಲುಡು ತಿಗದೆಪ್ಪುನ ಒರಟು ಈ ಎನನ ಎನನ ಮಂಗನ ಮಂಗೆ ಮಲ್ಪೆರೆ ಬಿದ್ದಾಡ ಬತ್ತ ಮಾರೆ ದಾದ ಬಂಡ ಈ ಸ್ವರ್ಗೋಗು ಲೆಂಚಿ ಕಟ್ಟಿ ಸ್ವರ್ಗೋಗು ಲೆಂಚಿ ಕಟ್ಟಿನಾಗ ಒಂದು ಮಲ್ಲ ಬೇಲೆ ಇರ್ತದೆ. ಸ್ವರ್ಗೋಗು ಲೆಂಚಿ ಕಟ್ಟಿನಾಗ ಒಂದು ಮಲ್ಲ ಬೇಲೆ ಎತ್ತು ಯಾನ ಪೂರ ದಾದ ಸಂಗತಿ ಮಲ್ತದ ನಿಕ್ ಗೊತ್ತುಂಡೋ ಎನ್ನ ತಾಕತ್ತು ತೆರಿಯನ್ನ ಮುಕ್ಕುವೆ ಮುಕ್ಕುವೆ ಮಂಗೆ ಮಲೆ ಮಂಗೆ ಸಿಂಟು ಬೋತಿನಾಯಿ ತುಯನ ತೆಂಚೊಲ್ಲೆಂದು ಇತ್ತ ಕೊಕ್ಕರ ಕುಲ್ಲುದ ಅತ್ತು ಲಕ್ಕದುಂತುದ ಲಕ್ಕದುಂತುದ ದೇಕಿ ತೋಜುಂಡ ಅಪ್ಪ ಸೊಂಟೋಡು ಬಲ ಉಂಡುದಾಂಡು ಆ ಬಲದಾಂತಿನ ಎತ್ತು ಓ ತಾಕತ್ತದಾಯಿ ಹನುಮಂತೆ ಎಂಚೆತ್ತಿನಾಯನ ಎಲುಮುಲ್ಲುನು ಪೊಡಿ ಮಲ್ಪೆರೆ ತಾಕತ್ತಿತ್ತನಾಯಿ. ಒಂಜಿ ವೇಳೆ ಎನ್ನ ರಾಮ ದೇಬೇರ ಅಪ್ಪನೆ ಕೊರಿಯರುಂದಂಡ ಕಾಲಿ ದೇವೆರ್ಕುಲು ರಕ್ಕ ಸೇರಂದತ್ತಾಕ್ಲೇನು ಬಿಡು ಮೂಜಿ ಲೋಕೊಲ್ಲ ಬಿದೆ ಮುತ್ತಾವೆಯನ್ ತಡಪ್ಪೆರೆ ಒಂಜಿ ವೇಳೆ ಉಳ್ಳಾಯ ಬತ್ತನ್ಲ ರಾಮದೇವರನ ಅಪ್ಪನಿತ್ತನ್ ಆಯಲ್ಲ ಬುಡಾಯ ಆಯಲ್ಲ ಅಟ್ಟೆ ಮುಟ್ಟೆ ಬಲಿಪೆ ಬೆರ್ಮೆ ಬತ್ತೆನ್ಲ ಬುಡಾಯೆ ಮುಕ್ಕುವೆ ಲೋಕೊನು ಮುಕ್ಕುವೆಯಾನು ಅಡೆ ಮುಟ್ಟ ತಾಕತ್ತಿತ್ತಿನಯ್ಯ ಅಂಚಿತ್ತಿನಯೇ ಎನ್ನ ಎದುರು ಬತ್ತೊಂದು ಕೋಂಗಿ ಬಾತಿರುವ ದಾನೆಂದೆನ್ನಿದ ಈಯ ನಾನು ಯಾನು ಮಲ್ತಿನಂಚಿತ್ತಿನ ಒಂಜೊಂಜಿ ಬೇಲೆಲು ಯಾನು ಮಲ್ತಿನಂಚಿತ್ತಿನ ಒಂಜೊಂಜಿ ಬಿರ್ದುಲು ಈ ಕನಮನ ಸಿಡಿಯನ್ಯರಿಜ್ಜಿ ಕನಮನ ಸಿಡಿಯನ್ಯರಿಜ್ಜಿ. ಓಹೋ ಎಂಚ ಬಾನೊಗು ಲೆಂಚಿ ಕಟ್ಟಿಯ ಸ್ವರ್ಗೋಗು ಆನೇನು ಜಪುಡಾಯ ಆ ಮುಟ್ಟು ನಿನ್ನ ಆ ಮುಟ್ಟು ಬಾತಿರುವೈ ಮಲ್ತಿನೇ ಪನ್ಯಾನು ಆ ಮುಟ್ಟು. ಕೆಲವು ಜನ ಒಂಜಿ ಸಂಗತಿ ಉಂಡಯ್ಯ ಎಂಚಿನ ಪಂಡೊನ್ನಾಯಿ ಮಲ್ತಿನ ಏಪಲ ಪಂಡೋನುಜೆ ಕೊಚ್ಚೊನೊಂದು ಆ ಪಂಡ ದಾಲತ್ತು ಪಣ್ಪುನಲ್ ಕೈ ಎಲ್ಲೇ ಮಲ್ಪೊತ್ತ ಒಂಜಿ ವೇಳೆ ಎನ್ನ ಕೈಕ್ ಮಿನಿ ಅಂಚಿತ್ತಿನ ಸಂಗತಿ ಮಿನಿ ತಿಕ್ಕುಂಡ ಮೂಜಿ ಲೋಕೊಡು ಏರೆಲ್ಲ ಬುಡ ಏರೆಲ್ಲ ಬುಡಯೆ ದಾನೆ ಮಲ್ಪ ಮಲ್ಪುನು ದಾದೆ ಕೇಂಡ ಈ ಎಂಚಿನ ಸಂಗತಿ ಮಲ್ಪುವ ಕಟ್ಟುವೆ ಈ ದಾದ ಮಲ್ಪ ಈ ಸ ಬಾನೊಗುಲು ಎಂಚಿ ಕಟ್ಟದ ಅಂದು ಇತ್ತೆ ಯಾನ ಅಡೆ ಮುಟ್ಟೋ ಪಂಡ ಯಾನತ್ತು ಎಂಕುಲು ಪೂರ ರಾಮ ಬಕುತೇರ್ನಗುಲು ಕಟ್ಟಿನಂಚಿತ್ತಿನ ಸಂಕೋ ಅವಿನಿತ್ಯ ಕರ್ತು ಬಾಡ್ದಿರು ಅಂದು ಅಪಂಡ ಸಂಕದಡಗಿ ದಾದ ಮಲ್ಪುವ ಯಾನು ಮನಸ್ಸು ಮಲ್ತನ ಕಟ್ಟುವೆ ಅಂದು ಅಡೆ ಮುಟ್ಟ ಈ ಸಂಕ ಕಟ್ಟುವ ಅಂಚಿನನೆ ಅವಲ ಪಗರಿದ ಸಂಕ ಪಗರಿದ ಒಂಜಿ ಚೂರು ಪೊಯ್ಯ ಬಿರ್ಕಂದಿನಲ್ಕ ಕಲ್ಲು ದೊರಿ ಅಂದಿನಲ್ಕ ತಪ್ಪು ತಾಲ ಅಂದಿನಲ್ಕ ಉಪ್ಪು ನೆಗರ ಅಂದಿನಲ್ಕ ಈ ಸಂಕ ಕಟ್ಟುವತ್ತ ಈ ಸಂಕ ಕಟ್ಟಿ ಅಂದಂಡ ಈ ಸಂಕ ಕಟ್ಟುನೆತ್ತ ಉದ್ದೇಶದಾದ ಗೊತ್ತುಂಡ ಎನ್ನ ದೇಬೇರು ರಾಮ ದೇಬೇರು ಕಟ್ಟಿನಂಚಿತ್ತಿನ ಸಂಕ ಅವು ದಾಲತ್ ಅಂಚಿತ್ತಿನ ಸಂಕೊನು ಗಲಿಗೆ ಸಂಕೇಡು ಎಂಚ ಒಂದು ಲೆಕ್ಕಾಚಾರ ತುಳು ಅಂಚಿತ್ತಿನ ಗಲಿಗೆ ಸಂಖ್ಯೆಡ್ ಪಗರಿದ ಸಂಕ ಕಟ್ಟುವೆಂದೆ ಪಿದಡಿಯಡ. ಈ ಪಗರಿ ತೊಟ್ಟೆರ್ದು ದೆಪ್ಪೋಡು, ನೆಕ್ ಬಲ್ಲುಗ್ ತಿಕ್ಕವಡು, ಕೆಪಿವರೆ ಮುಟ್ಟ ಒಯ್ಪೊಡತ್ತ ಎಂಕ ಆತ ಬೊಡ್ಚಿಯೋ ಕಾಲಿ ರಾಮ ಪಣಪಿನಂಚಿತ್ತನ ರಡ್ಡಚ್ಚರ ಬಂಡದು ಈ ಕಟ್ಟಿನಂಚಿತ್ತನ ಸಂಕೋನು ಎನ್ನ ಬಲತ್ತಕಾರ ಬಿಡು ದತ್ತಕಾರದ ಕೊಂಬೆರಡು ಒತ್ತದ ಪೊಲ್ತು ಮಾಡುವೆ ಪೊಲ್ತು ಮಾಡುವೇನು ಅಂದಯ ಎಂಕಲ ಊರುಡೊಂಜುಂಡು ದಾನೆ ಹೊಸಾಯ ಆಪುಣೆ ಅಂದು ಇತ್ತ ಈ ಪಾತೆರನ್ನು ಕೇಂದಾಗ ಹನುಮಂತೆ ಹೊಸಾಯ ಎಂಕ ಅಪಗ ಅಪಗ ವಸಾಯ ಒಂದೆಪ್ಪುಂಡು ಈ ವಸಾಯ ಆಪಿನ ವಸಾಯ ಎಂಕ ಅಪಗ ಅಪಗ ವಸಾಯ ಆಪುಂಡು ಆಂಡ ವಸಾಯ ಆವೊಡ್ಡ ವಸಾಯ ಆಪವೊಡು ಪೂವರಿ ಬತ್ತೋಡು ಪೂವರಿ ಬತ್ತಂಡ ಮಾತ್ರ ವಸಾಯ ಆಪುಂಡು ಪೂವರಿ ಬತ್ತಿ ಜಿಂಡ ವಸಾಯ ಆಪುಜಿ. ಕೆಲವು ಜನಕ್ಲೆಗುಂಡು ಪೂವರಿ ಬತ್ತಂದೆ ವಸಾಯ ಆಪಿನ ಏರೇರಿನ ಮಂಗೆ ಮಲ್ಪುನ ಮಾಟ ಮಂತ್ರ ಬಲಿಮೆ ವಂಚನೆ ನನೊಂಜಿ ಬಕ್ಕೊಂಜಿ ಬತ್ತ ಮಂಗೆ ಮಲ್ಪುನ ಅಂಚತ್ತು ಎಂಕ್ಲೆಗೆಂಚಗೆಂಡ ರಾಮದೇಬೇರ್ ನಂಚಿತ್ತಿನ ಪತ್ತು ಗೂಡಿ ಕಲಾವಡು ಅಕುಲು ಹನುಮಂತ ನಿಕ್ಕಿಂಚಿತ್ತಿನ ತಾಕತ್ತುಂಡು ನಿನರ್ದಿಂಚಿತ್ತಿನ ಬೇಲೆ ಮಲ್ಪೆರೆ ಸಾಧ್ಯತೆ ಉಂಡು ನಿನರ್ದು ಮಾತ್ರ ಧರ್ಮನು ಜಯ ಗೆಲ್ಪೆರೆ ಧರ್ಮದ ಸಾಧಿ ನಡಪೆರೆ ಅಧರ್ಮನು ತೊರಿಪೆರೆ ಸಾಧ್ಯತೆ ಉಂಡು ಪಂಡಂದಂಡ ಅಪಗ ಮಾತ್ರ ಎಂಕ್ಲೆಗೆ ವಸಯಾಪಿನಿ ಅಪ ಎನ್ನ ನುಡಿಯ ನಿಕ್ ಪುರ್ಪಾಂಡ್ ಹೊಸ ಈ ಏಪ ರಾಮನು ದೂರ್ಯನ ಪಂಡ ರಾಮನ ದೂರ್ನ ಪಂಡ ಎದುರುಡತ್ತು ಕೊಕ್ಕೆ ಗೋಂಗಿಡು ರಾಮೆ ಮಲ್ತಿನವು ದಾಲತ್ತು ಎನ್ನ ಪಗರಿದ ಬಿಗ್ಗು ಬಣ್ಣದ ಪಿದಡಿ ಅಂಡ ಎಂಕ್ ವಸಾಯ ಒಂದೆ ಕುಲ್ವಯ ಅತ್ತ ನಿಕ್ಕ ವಸಾಯದ ಪಣ್ಣಿ ನಿಂಚಿ ನಾವು ದಾದಾ ಕಟ್ಟಂಡ ಈ ಪಗರಿದ ಸಂಕ ಕಟ್ಟಿ ಅಂದಂಡ ಎನ್ನ ಬಲತಕಾರ ಬಿಡು ದತ್ತಕಾರದ ಉಂಗುಟಡು ನುರ್ತು ಬಲಿಪೇನವೇನು ಅಂದಯ ಈ ಪೊಲಿಪುನ ಅಂದ ಪೊಲಿಪುನು ಪೊಲಿಪುನೆ ಒಂಜತ್ತು ರಡ್ಡತ್ತು ಮೂಜಿ ಸರ್ತಿ ಮೂಜಿ ಬರ್ತುಡು ಬಿಗದೆ ಸಾಜ ಬಾಬು ನೋಯ ನಿನ್ನ ಬಿರ್ಸಾದಿಗದ ಪಾತಿರನು ಕೆನ್ನಾಗ ಬಹುಶಃ ಎಂಕ್ ಸೊಂದುದು ಗೆಂದುವೆ ಪನ್ಪುನಂಚಿನ ಒಂಜಿ ಆಲೋಚನೆ ನಿನ್ನ ಮನಸ್ಸಿಗೆ ಬತ್ತಿರಕೊಂಡು ಅಂದಯ ದಾನೆ ನಿನ್ನ ಸೊರ್ಕು ಏತುಣ್ಣು ನಿನ್ನ ಅರ್ಬು ಏತುಣ್ಣು ಎಂಕಲ ತೂವೋಡು ಎಂಕಲ ಪಾತೆರ ಉಂಡು ಮೂಜಿ ಮೂಜಿ ಪಾತೆರ ಒಂದು ಅಂದ ಎಂಕಲ ಕ್ಷತ್ರಿಯರುಂಡತ್ತ ಅತ್ತತ್ತು ಒಂದು ಸಂಗತಿ ಅಂದ ಅದನ್ನ ಎಂಕಲ ಕ್ಷತ್ರಿಯರು ಏಪಲ ಮೂಜಿ ಎಂಕಲ ಮೂಜಿ ಮೂಜಿ ಪಾತೆರಗಳು ಅಂದ ಅಂದಂದು ಲೆಕ್ಕ ನಿನ್ನ ತಾಕತ್ತು ಏತು ಒಂಜಿ ಅಳತೆ ಮಲ್ಪೊಡು ಎಂಕ್ ಎನ್ನ ತಾಕತ್ತಿನ ಲಪ್ಪೆರೆ ಈ ಜನನ ಅದು ಲಪ್ಪೊಡಂಡ ಎನ್ನ ಕಜ್ಜೊಡೆಯನ ಮಲ್ತು ತೋಜಪೆ ಯಾನ್ ಒಂಜಿ ವೇಳೆ ಪಗರಿದ ಸಂಕುನು ಕಟ್ಟಂಡ ಕಟ್ಟಂಡ ಪೊಲಿಪೆ ಪನ್ಪುರಂಚಿನ ಪಾತೆರ ಪಂಡ ಪೊಲ್ತು ಪಾಡುವೇನೆ ಆ ಪೊಲ್ತು ಪಾಡುನಂಚಿನ ಪಾತೆರ ಏತು ಸತ್ಯ ಏತು ಬಿಗು ಏತು ತರ್ತೆದವು ಅವು ಗೊತ್ತಾವಡುಂದಾಂಡ ಒಂಜೊಂಜೆ ಒಂಜೊಂಜೆ ಮೊಟ್ಟಿಕಲ್ಲು ಏರುಡು ಮೂಜಿ ಸರ್ತಿ ಒಂಜತ್ತು ರಡ್ಡತ್ತು ಮೂಜಿ ಮೂಜಿ ಸರ್ತಿ ಕಟ್ಟುವೆ ಪಂಡ ಇಂಕ ಮನಸ್ಸು ಮಾಡಿದ್ರೆ ಏತು ಸರ್ತಿಲ ಕಟ್ಟುವೆ. ಕೆಲವು ಗೋದೋಡು ದುಣ್ಣದಿರ್ಪು ನಕುಲುಲ್ಲೇರು ಎನ್ನ ಪುದರಡು ಗೋದ ಕಟ್ಟದು ಸುರುಕು ಅಂತೆ ಐದಕ್ಕೊಂತೆ ಮಲ್ಲ ಐದಕ್ಕೆ ಐದು ಮಲ್ಲ ಅಂಚ ಸುರುಕು ಸುರುಕು ಎಲ್ಲಿಯ ತಿಪ್ಪ ಪಾಡು ಮುಲ್ಪಾಡ್ದ ಆಡೆಗು ಸಂಕ ಪಗರಿಡಿ ಎಂಚ ಕಟ್ಟುವೆ ಗೊತ್ತುಂಡ ಎಂಚ ಒಂಜಿ ಪ್ರಯೋಗಾತ್ಮಕವಾಯಿನ ಸಂಕ ತುಯ್ಯರ ತುಯ್ಯರೆ ಇಂಚ ಮಲ್ಪೆರ ಆಪುಂಡೊಂದು ಆಪುಂಡು ಕೇಂಡತ್ತೈ ಆಪುಂಡು ಎನ್ನಕ್ಕೆ ಆಪುಂಡೊಂದು ತೋಜಿಪ ಆಪುಂಡೊಂದು ತೋಜಾಯರ ಐದು ಬುಕ್ಕ ಅವೇನು ಪೊಲ್ತೆಡ ಐದು ಪೊಲ್ತಿಂಡ ಪರೀಕ್ಷಾರ್ಥಕ ಕುಡಂಜಿ ಪರೀಕ್ಷೆಗೆ ಅನಂದು ಅಪ್ಪಂಡೆ ಮೇನ ತಾಕತ್ತದ ಪರೀಕ್ಷೆ ನಿನ್ನ ತಾಕತ್ತಿ ಐತ ತಾಕತ್ತಿ ಅಕೇರಿಗೆ ಪಂತ ಅವೇನು ನೂರ್ತೆಡ ಇತ್ಯರ್ಥಕ ಇತ್ಯರ್ಥ ಪಂತದ ಇತ್ಯರ್ಥ ಪಂತದ ಸರಿಯಾಯಿನ ಪೊಲಬು ಅಲ್ಪ ಇತ್ತೆ ಒಂಜಿ ವೇಳೆ ಈ ಒರುವರ ಇರುವರ ಮುಕ್ಕೊಲ ಅಂದು ಈ ಪಗರಿದ ಸಂಕ ಕಟ್ಟಿಯಂಡ ಅವೇನೆ ನುರ್ಪುನು ನುರ್ಪುನೆ ನುರ್ತೇಡ ಅಪಗಣ ಪಂತ ಮೂಜಿ ಮೂಜಿ ಸರ್ತಿ ಕಟ್ಟು ನಂಚಿನ ಸಂಕುನು ಒಂಜಿ ವೇಳೆ ಈ ಪೊಲಿತ ನಂದಾಂಡ ಪೊಲ್ತೆಂದಂಡ ಬುಕ್ಕಯ್ಯನ ಬದುಕೋಡ ರಾಮದೇವರಿಗಿತ್ತನಿಗೆ ಒಂಜೇ ಪಾತೇರ ಒಂಜೇ ಪಗರಿ ಒಂಜೇ ಬುಡೆದಿ ಅಂದ ಎಂಕ್ಲ ನಿಕ್ಕಂಚತ್ ಎಂಕ್ಲ ಉಂಡು ಬುಡೆದಿನ ವಿಷಯ ಪಾತೆರ ಒಂಜಿ ಪಾತೆರ ಒಂಜಿ ಅದಕ್ಕೇಂದೇನ್ ಕ್ಷತ್ರಿಯರು ಪಾತೆರ ಮೇನಿ ತತ್ತುಂಡ ಬುಕ್ಕ ಜೀವ ವರಿತಾನೆ ಇರು ಪಾತೆರ ತತ್ತುಂಡ ಜೀವ ದಿಟ್ಟು ಅಂದಪ್ಪ ಯಾನ ಒಂಜಿ ವೇಳೆ ಈ ಪಂತೋಡು ಸೋತೆ ಅಂದಾಂಡ ಯಾನ ಕಟ್ಟನಂಚಿನ ಸಂಕುನ ಈ ಪೊಲಿತದ ಬುಡಿ ಅಂದಾಂಡ ಐಡ್ದು ಬುಕ್ಕ ಐಡ್ದು ಬುಕ್ಕ ಈ ಸರ್ರೋ ಐತ ಉಲಾಯಿತನ ಪ್ರಾಣ ಅವು ದೀವೊಂದು ದಾಲ ಪ್ರಯೋಜನ ಇಜ್ಜಿ ಅವೇನು ದೀವನು ಜಬಕದ ಅಲ್ಪ ಊರಿಯಾಗ ಮೋನೆ ತೋಜಾರ ಸಾಧ್ಯ ಇಜ್ಜಿ ಊರಿಯಾಗ ಸೊಡ್ಡು ತೋಜ್ಪಾವುಜ ಎನ್ನ ಈ ಸರ್ರೋನು ಪೊತ್ತು ನಂಚಿನ ಅಗ್ಗಿಗೆ ಅರ್ಪಣೆ ಅಲ್ಪ ಜೀವ ತೋನೆ ಅದು ದಾದ ಜೋಕುಲಾಟಿಗೆ ಬಾತಿರುವ ಪಂತೋನೆ ಬುಕ್ಕಂಜಿನ ಅಪಂಡ ಈ ಪಂತೋಡು ಯಾನ ಈ ಕಟ್ಟಿನ ಅಂಚಿತ್ತನ ಸಂಕೋನ ಪೊಲ್ತೆಂದಂಡ ಅಗ್ಗಿಗಳಾಗಿ ಸೈಪ ಅಂದು ತೂರು ತೂತ ಏರಿಟ್ಟು ಕರೆಂಚಿದು ಪೋಪೆಂದು ಎನ್ನ ತಂಕಾವು ಅಜ್ಜಂದು ಎಂಕಂಚ ಆಪುಜಯ್ಯ ಈ ಪೊಲಿತನದ ಅದ ಮಲ್ಪ ಅತ್ತು ಎಂಕಂಚ ಆಪುಜಿ ಪೊಲಿಪೆರ ಆಯ್ಜಿಂದ ಎಂಕ್ ಅಂಚ ಆಪುಜಿ ಎಂಕ್ ಸಯ್ಯಾರ ಆಪುಜಿ ಇಂದು ಬಿರುತ ಮೈ ಬೆಡೆ ಬಾಬು ಗಡ್ಡಡ ಕಾರ ಬೆರಳಿನ ಪೊಲಿಪೆ ನಿಶ್ಚಯ ಆ ನಿಶ್ಚಯ ಕಾರ ಬಿರಲಿಡು ಪೊಲಿಪೆ தெரில தடனில்ல அப்பனை தெரிது நடப்பே தெரில தடனில்ல அப்பனை தெரிது நடப்பே ನಿನ್ನ ಅಪ್ಪನೆ ತೆರಿದು ನಡಪೆ தெரில தடனில்ல அப்பனை தெரிது நடப்பே விருத்தமைவிடு பாம்பு கட்டியட கார பெருளிடு பொலிப்பே பொலிப்பே நிச்சய ஆ ಅಂದ ಪಾರ್ಥ ನಿನ್ನ ಒಂಜಿ ಗೊಬ್ಬುದ ಉರ್ವಾಂಡಯ್ಯ ಪಂತೋ ಪಂತ ಪಂತೋನೆ ಪಂತ ಪಂತೋನೆ ಸುರುಕೊಂಜಿ ಚೆನ್ನೆದ ಗೊಬ್ಬುಂಡು ಸುರು ಊಂದೆ ದೀಪನೆ ಅಂದು ಐದೊಕ್ಕೆ ಲಟ್ಟೆ ಕಟ್ಟುನೆ ಐದೊಕ್ಕ ಮೂರ್ತೆ ಮಲ್ಪನೆ ಅಜ್ಜ ಮೂಜಿ ಒರುಟು ನಿನ್ನ ಮೂಜಿ ಪಗರಿ ಬಿಡ್ಪೋ ಅಂದು ಅಡೆಗೆ ಬುಲೆ ಅದು ತಿನ್ಪುನೆ ಅಪಂಡ ಈ ಊಂದೆ ದೀದು ಲಟ್ಟೆ ಕಟ್ಟದು ಆ ಮೂರ್ತೆ ಆಯಿನವೇನು ಅವೇನು ನಾಲು ಮಲ್ತು ಮುಕ್ಕುನ ಯಾನೆ ಎಂಚಂದಕೇನು ಬನ ಎಂಜ ಈ ಕಟ್ಟಿನಂಚಿತ್ತನ ಪಗರಿದ ಸಂಕೋನು ಎಕಡ ಬಣ್ಣ ಕುಡ ಕುಡ ಬಣ್ಪಿನತ್ತಿ ಬಲತಕಾರ ಉಂಗುಟೋಡು ತೊರ್ತು ಬಲಿಪೆ ಅಂತವು ಪಾತೆರ ನಿನ್ನವು ತೊರ್ತು ಪೊಲ್ಪೆರೆ ಆಯ್ಜಿಂಡ ಆಯ್ಜಿಂಡ ದಾದವ ನೋಡು ಇತ್ತೆ ಗೊಬ್ಬು ಗೊಂಜಿ ದಾದಾನ್ಲೊಂಜಿ ಕೊರ್ಪು ನಲ್ಕೊಂಡು ಪಂತೋಗು ಈ ಪಂತೋಗು ಕಟ್ಟೆ ಯಾನ ಅಗ್ಗಿಗಿಲಾಗಿದ್ದು ಜೀವದೆತ್ತೊಂಡು ಬೇ ಎಂಕ್ ಜೀವದೆತ್ತೊಂಡ್ರೆ ಆಪುಜಿ ದಾಯಗೆಂಡ ಯಾನ ಜೀವದೆತ್ತೊನೆಂದು ಪಂಡೆಡ ಸುಳ್ಳು ಬನ್ಲೆ ಕಾಪುಂಡು ದಾಯಗೆಂಡ ವರಬಲ ಕೊರ್ತಿನಕುಲು ಅಂಚ ಉಲ್ಲೇರು ಚಿರಂಜೀವಿ ಎಂಕ್ ಸೈಪು ನಲ್ಕಜ್ಜಿ ಆಂಡ ಒಂಜಿ ಸಂಗತಿ ಉಂಡು ಸಯ್ಯಾರ ಆಪುಂಡು ಎಂಚವು ಸಯ್ಯರ ಆಪುಂಡು ಅಯ್ಯ ಬೊಕ್ಕರನ ಗುಲಾಮೆ ಅದು ಬದುಕುನ ಸೈತಿನೆಡ್ದು ಕಡೆ ಸೈತಿ ಲೆಕ್ಕ ಸೈತಿನೆಡ್ದು ಕಡೆ ಐದು ಸೈಪುನ ಡಿ ಬಂಡತ್ತೋ ಎಂಗ್ಲು ಕ್ಷತ್ರಿಯರು ಕೊರಿ ಭಾಷೆಗೆ ತತ್ತುಂಡ ಸೈತಿ ಲೆಕ್ಕ ಎಂಗ್ಲೆ ಮೋನೆಡು ಚೋಲಿಂಡ ಪಾತೆರಂಚತ್ತ ಅಂಚೋ ಅಪಂಡ ಮೋನೆಗೆ ಚೋಲಿದ ಅಂತಿನಲ್ಕ ಬದುಕುನಂಚಿತ್ತನ ಸ್ಥಿತಿಯನ್ನು ಈತು ನೇಟ ಅಪ್ಪೆ ಗರ್ಭರ್ದು ಭೂಮಿ ಗರ್ಭೋಗ ಬರ್ತದೆ ಏಪ ರಾಮದೇವರನ ಸುಗಿಪಿ ಎಂಕ ಅಪ್ಪೆ ಕಲ್ಪದು ಕೊರ್ತೋಳು ಆ ನಿರ್ದು ಇನಿವರೆ ಮುಟ್ಟ ಎನ್ನ ನಾಲ ಐದು ಬತ್ತಿನಂచెತ್ತನ ರಡ್ಡಚ್ಚರ ಅವು ರಾಮ ಮಂತ್ರ ಮಾತ್ರ ಯಾನ್ ರಾಮ ದಾಸೆ ಇನಿವರೆ ಮುಟ್ಟೋ ರಾಮದಾಸೆ. ಒಂಜಿ ವೇಳೆ ರಾಮದೇವರ ಸುಗಿಪು ಸುಗಿತದು ಯಾನ ಸಂಕೊನು ನುರ್ತು ಪೊಲಿಪುನಾಗ ಪೊಲಿಪೆರೆ ಆಯ್ಜಿಂದಂಡ ಆಂಡ ಐಡ್ದು ಬೊಕ್ಕೋ ಐಡ್ದು ಬೊಕ್ಕೋ ಅರ್ಜುನ ದಾಸಿ ಎನ್ನ ಪಿರವಡಿ ಬರ್ಪೆ ಅಂದ ಐಡ್ದು ಬೊಕ್ಕ ನಿನ್ನ ಬೀರವಡು ಚಾಕಿರಿಗೆ ಬರ್ಪೆ. ಓ ಯಾರು ಗೆದ್ದೆಲ್ಲ ಎಂತ ಪಿರವಡೆ ಮಂಗೇನೆ ಬರ್ಪಿನಿ ಮಲ್ಲತ್ತು ಪಂಡ ಮಂಗೇನಲ್ಲಿ ಪವನ ಆಯಿಂದ ಅತತ್ತು ಕೋಂಗಿ ಗಜ್ಜ ಬಂಡಿನಿ ಅಂದಂದ ಅಂಡ ಒಂಜಿ ಸಂಗತಿ ಅಯ್ಯ ಈ ಮಂಗೇನಲ್ಲಿ ಪವನ ಆವರೆ ಬಲ್ಲಿಂದ ಇತ್ತಂಡ ಬಲ್ಲು ಬಾಡಿ ಜಂಡ ಬಲ್ಲು ಬಾಡಿನ ಮಾತ್ರತ್ತೆ ಮಂಗೇನಲ್ಲಿ ಪವನಂದ ಆಪನೆ ಸಾಮಾನ್ಯ ಮಂಗೇದ ಬಲ್ಲು ಬಾಡ್ದು ಹೊರಡು ಹಾಡನೆ ಬರ್ಪಣ ಮಂಗಿ ಈ ಪಾಡೋಡೊಂದು ಈ ಏಳು ಸುಗಿತ್ತ ಓಡೆ ಲೆತ್ತ ಅಡೆ ಮುಟ್ಟ ಬರುವೆ ಅಂತ್ಯಾನ ಅಪಗಲ ಚದಿ ಅಪಂಡ ನಿನ್ನ ಹಟೋಕಿಯನ್ನ ಚದಿ ಅಂದ ಅಪಗ ಪಂತೋ ಪಂತೋ ಬಂತೋನೆ ಈತ ಆಯಿ ನಡೆದು ಬುಕ್ಕ ಯಾನಂಜಿ ಸುಲಭಡು ಪಾತ್ರ ದಿನ ಪರಿಚಯ ಮಲ್ತೊಂದು ಹೋಗಿ ಬತ್ತೀನಿ ಇಂದು ಪಾತೆರಗು ಪಾತೆರ ಸೇರ್ದು ಇನಿ ಪಂತೋಗು ಎತ್ತನು ನಾನಗ ನಾನ ತಪ್ಪ್ಯಾರಗುಂಡ ಈ ಪಂತೋ ಕಟ್ಟಿಬೊಕ್ಕೋ ಆ ಪಂತೋಗು ಪಂತ ಹಿಂಗೆ ಪಾಡಂದ ಪೆರಾಪುಜಿ ಯಾನ ರಾಮ ಭಕ್ತಿ ರಾಮ ದೂತೆ ಅಪಂದಂಡ ಈ ಸಂಕ ಕಟ್ಟಿಯಂಡ ಪೊಲಿಪುನಿ ಪೊಲಿಪುನಿ ಅಪಗ ಪೊರ್ತು ಕಡೆ ಬಡ್ಚಿ ಪೊರ್ತು ಕಡೆ ಸವನ ಬಡ್ಚಿ ಈ ಎನ್ನ ಪಗರಿದ ತೊಟ್ಟೆಡ್ದು ಒಂಜಿ ದೆತ್ತದೆ ಒಂಜಿ ಪಗರಿನು ಜೋಡಿಯಾದ ಎನ್ನ ಬಿರುಕು ಬಿಡ್ತೆ ತುಲ ಬುಡಿಯತ್ತ ಹಾ ಸಂಕ ಆತಂಡತ್ತ ಇಂದ ಜೈ ಶ್ರೀರಾಮ್ ಓಡಿಯ ಒಂಜತ್ತ ಯಾನ ಕಡೆ ಬಂತೆ ಊಂದೆ ಬೋಂಡು ಪ್ರಯೋಗಾರ್ಥಕ ಅಂದು ಊಂದೆ ಬೋಂಡು ನನ್ನ ಲಟ್ಟೆ ಕಟ್ಟು ಊಂದೆ ಪಾಡು ರಡ್ನೆದವು ಒಂದು ಪರೀಕ್ಷೆ ಲಟ್ಟೆ ನಿನ್ನ ಶಕ್ತಿ ತನಕ ಏತುಂದು ಎನ್ನ ಸಾಮರ್ಥ್ಯಗೆ ಅವೇ ರೀತಿ ಅಂಚಾದು ತುಲ ನಾನೊಂಜಿ ಪಗರಿ ದೆತ್ತದೆ ಬುಡ್ತೆ ಈ ಕಟ್ಟಿನಂಚಿತ್ತನ ರಡ್ಡನೆ ಸಂಕೊಲ್ಲ ತುಯೆ ಆ ಸಂಕೋಗಿನ ಲಾಗಿಯ ಜೈ ಶ್ರೀರಾಮ್ ಗುಣಗುಣ ಕಡ್ಡಿ ಗುಣಗುಣ ಕಟ್ಟಿಯ ತಂಕೊಡು ಪೊಲಿದನ ಕಾಡದ ನರಮಾನಿ ಗಡಗಡ ನಡುಗೆಯೇ ಮಾರದೆ ತುಕ್ಕೊಡಾಯಿ ಕೇಳಿಗೆ ಮುಲಾಡು ಓವಡ ಮಲ್ಲಜ್ಜಿ ರಡ್ಡನೆ ಪಗರಿ ಪೋಂಡು ಯಾ ನೆಗಡು ಪಂಡಿಲೆಕ್ಕ ಪರೀಕ್ಷಾರ್ಥಕವಾದ ಕಟ್ಟಿನಂಚಿನವು ಒಂಜಿ ನಿನ್ನ ತಾಕತ್ತದ ಪರೀಕ್ಷೆ ನನೊಂಜಿ ಎಂಕಿತ್ತಿನ ಸಂಶಯ ಅಂದ ಅತ್ತ ಅಂದ ಬಂಡದು ಅಂಚಿಲ ಇಂಚಿಲ ಎಕ್ಕಂದಿಲ್ ಹನುಮಂತೆ ಇತ್ತೆ ಒತ್ತೋನುವೆ ಒತ್ತೊಂಡತ್ತ ಹನುಮಂತೆ ಅಂದ ಇತ್ತೆ ಸಂತೋಷದಾದ ಗೊತ್ತುಂಡ ದಾನೆ ಹನುಮಂತನ ಸದೃಢೆ ಎನ್ನ ಪರೀಕ್ಷೆತ್ತ ರಾಮೇ ಆಯ ಏತ್ಮಲ್ಲ ಬಿಲ್ಗಾರೆ ಬಂಡದ ಪ್ರಪಂಚ ಗೊತ್ತು ಗೊತ್ತುಂಡು ವಿಶ್ವಾಮಿತ್ರರ್ನ ಮಾತಾ ಅಸ್ತ್ರ ಶಕ್ತಿಗಳಿಗಳ ಉತ್ತರಾಧಿಕಾರಿ ಆಯ್ನಯ ಎಂದು ಲೆಕ್ಕ ಮೂಡೈ ಬಡ್ಡ ಇದೆಲ್ಲ ಕೆತ್ತಿನಂಚಿತ್ತನ ವಿಶ್ವಾಮಿತ್ರ ವಶಿಷ್ಠರ್ನ ಮೋಕೆದ ಶಿಷ್ಯೆ ಅಂದ ಇಂಬಿ ವಿಶ್ವಾಮಿತ್ರಗೂ ಸರಿ ಸಮಾನರಾಯನಂಚಿನ ಪರಶುರಾಮ ದೇವಿ ಹಾ ಕುಡರಿ ರಾಮೇರ್ನ ಶಿಷ್ಯೆ ಅಂದಪ್ಪ ಆ ಪರಶುರಾಮಾಚಾರ್ಯರು ಕಲ್ತಿನಾರು ಉಭಯ ಕುಲ ಬಿಲ್ಲೋಜ ದ್ರೋಣಾಚಾರ್ಯ ದ್ರೋಣಾಚಾರ್ಯರು ಆರು ಮೆಚ್ಚಿನಂಚಿನ ಪಟ್ಟೋದ ಶಿಷ್ಯೆ ಅರ್ಜುನೆ ವರ್ತಮಾನ ಕಾಲಡು ಬಿಲ್ಗಾರೆ ಎಂದು ಬುದರ್ಬಡೆ ಆರ್ನ ಮಗನ ಬುಡ್ದುಲ ನಿಕ್ಕ ಕಲ್ಪದಿರಿಗೆ ಅಪಗಂಡ ಆ ಗುರುಕುಲ್ನ ಶಸ್ತ್ರವಿದ್ಯಾ ಕೌಶಲ ಏತು ಪನ್ಪಿನೇನು ತೋಜಾವಡುಂದಾಂಡ ತೋಜಾವಡುಂದಂಡ ಎನ್ನ ತಾಕತ್ತನು ಈ ಕಾಲದ ಗತ್ತು ಆ ಕಾಲದ ಹನುಮಂತನ ಎದುರು ತೋಜಾವನಂಚಿನ ಒಂಜಿ ಅವಕಾಶ ಮೂಜಿನೆಯ ಇತ್ಯರ್ಥ ಮೂಜಿನದಾಯಿನ ಇತ್ಯರ್ಥಕವಾಯಿನಂಚಿನ ಈ ಒಂಜಿ ಪಗರಿನು ಉಂದ ಪೂರ್ಣ ಬಲಟ್ಟು ದೆತ್ತದು ಜೋಡಿಯಾದು ಬುಡ್ತೆ ಕಣ್ಣು ಕೋಡಿ ಎಕ್ಕಂದಿನ ಆತು ದೂರಗ ನಿನ್ನ ಬಗರಿ ಸಂಕ ಕೋಡಿದ ಕಟ್ಟದ ಒಂಜಿ ಸದರಿ ಬೂರಂದಿನಲ್ಕೋ ತರೆ ಕುಜಲು ನೂರಂದಿನಲ್ಕೋ ಅವಳು ಕಠಿಣಂಚಿತ್ತು ನಿನ್ನ ಪಗರಿ ಸಂಕ ಒಂದು ನಿನ್ನ ಮೂಜನೆ ಸಂಕ ಉಂದೆ ಲಟ್ಟೆ ಇಂದ ಉಂದೇನು ತೊರ್ಪುರಂಚಿತ್ತಿನ ಪೊರ್ಲು ತುಲ ಜೈ ಶ್ರೀರಾಮ್. ಕಲೆದಾಂತಿನ ನಿನ ಬೇರ್ಸಾತಿಕೆ ಬಿಲೆದಾಂತೆನೆ ಪೋಂಡ ಆ ಕಲೆದಾಂತಿನ ನಿನ ಬೇರ್ಸಾತಿಕೆ ಬಿಲೆದಾಂತೆನೆ ಪೋಂಡ ಬಿರ್ಸಾತಿಕೆ ಬಿಲೆದಾಂತೆನೆ ಪೋಂಡ ಬಳಿ ಬಡಾಯಿ ಪಿರ ಬಲಿ ಬಡ ಓ ಮಗ పులి బడాయి పిర బలిపడ ಓ ಮಗ ಬಲವಂತನೆ ತೆರಿಲ ಈ ಬಲವಂತನೆ ತೆರಿಲ ಈ ಬಲವಂತನೆ ತೆರಿಲ ಬಳಿ ಬಡ ಈ ಬೀರ ಬಲಿ ಬಡ ಓ ಮಗ ಬಲವಂತನೆ ತೆರಿಲ ಕಲೆದಾಂತಿನ ನೀನು ಬಿರ್ಸಾತಿಗೆ ಕಲೆದಾಂತಿನ ಬಿರ್ಸಾದಿಗೆ ಬಿಲೆದಾಂತಿನೆ ಪೋಡ ಬಿಲೆದಾಂತನೆ ಪೋಡ. ಪೋಡ ಬುಳಿಪಡ ಬುಳಿಪಡ బులిపడ ಈ ಪಿರ ಬಲಿಪಡ బలిపడ బలిపడ ಓ ಮಗ ಬಲವಂತನೆ ತೆರಿಲ ಆ ಆ ಆ ಆ ಅಂದ ಜವಣ್ಯ ಓ ಒವೇ ಒಂಜಿ ಕಜ್ಜ ಬೆನಡುಂದಂಡೋ ಹಾ ಐಗೆ ಪದ್ನಾಜಿ ಕಲೆ ಎಂದುಂಡು ಹ್ಮ್ ಪದ್ನಾಜಿ ಕಲೆ ಜಿಂಜಿಂಡ ಮಾತ್ರ ಹಾ ಐಕೊಂಜಿ ಒರು ಬರ್ಪುನಿ ದೇಕಿ ಬರ್ಪುನಿ ಐಕೊಂಜಿ ತಾಕತ್ತು ಬರ್ಪುನಿ ಓ ಅಪಗ ಈ ಪಿದಡ್ನಂಚಿತ್ತಿನ ನಿನ್ನ ಪಾತೆರದ ಪಗರಿ ಹಾ ಅಂಚೆನೆ ಹ್ಮ್. ಬೆರಿಟ್ಟು ಕಟ್ಟಿನಂಚಿತ್ತಿನ ತೊಟ್ಟೆದ ಪಗರಿ ಹ್ಮ್. ಹೇ. ರಡ್ಡೆಟ್ಲ ಕಲೆದ ಅಂತೆ ಬೋಂಡು ಹಾ ಆಂಚ ಆಯ್ನೆಡ್ದ ಆವರಣ ಈ ಬುಟ್ನಂಚಿತ್ತಿನ ಪಗರಿಗೆ ಬಿಲೆದ ಅಂತೆ ಬೋಂಡು ಹ್ಮ್ ಎಂಚಂದು ಕೇಂಡಂದಂಡ ಕಣ್ಣದ ಸದರುಗು ತೋಜಿನವೇ ಸತ್ಯತ್ತು ಹ್ಮ್ ಹ್ಮ್ ತುಯಿನವೇನು ಆ. ತುಳಿತದು ತೂವೋಡು ತುಳಿತದು ತೂವೋಡು ಹ್ಮ್ ನಿನ್ನ ಅಣ್ಣೆ ಬಂತೆಗೆ ಅಪ್ಪಗ ಚೌಲ್ ನೀರುಂದಾಣ್ಲ ಹಾ ಅರಪದು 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 ಪರೋಡು ತುಳಿತದು ತುಳಿತದು ಪರೋಡು ಅಂದ ಅಂದ ಅಂದು ರಡ್ಡು ಕಾರಣು ಹಾ ಒಂಜಿನೇ ಅಡಿಟಿಯರ್ಲ ಪಾರ್ದು ಕೊಡ್ದಿಪ್ಪೇರು ಹ್ಮ್ ರಡ್ಡನೇದ ಅದು ಹಾ ದಾಯಂದಂಡ ಆಯಿನಾತ ಅವಿನ ತುಳಿತು ಬರ್ನಾತ ಆರೋಗ್ಯೋಗೆ ಎಡ್ಡೆ ಅಂತ ಹಾ ಅಂಚ ಹಾ ಕಣ್ಣುಗಳ ದೇಕಿಗೆ ಸದರಿಗ ತೋಚಿನವೇ ಸತ್ಯಾತ್ತೆ ಪಣಪುನವೇನು ಹ್ಮ್ ಈತ ಮಲ್ಲ ಬಿರುಪಗರಿದ ಒರುತ ಗುರುಟ ಕಲ್ತಿನಂಚಿತ್ತನ ಪಾಠ ಹಾ ಒಂಜಿ ಪಗರಿದ ವಿದ್ಯೆ ಕಲ್ಪ ಉಡುಂದಂಡ ಹಾ ಐತ ಪಿರ ಉಡೊಂಜಿ ಪಾಠ ಕೊರ್ಪೇರು ಅಂದು ಉದು ನಿಕ್ಕು ದಾಯ ಬಿರು ಕೊರ್ಪುನೆ ಓಲು ಕಂಜಿ ಕೈ ಕಂಜಿಗೆ ಅನ್ಯಾಯ ಆಪುಂಡು ಹ್ಮ್ ಓಲು ಪುಣ್ಣ ಮಂದೆಗೆ ತೊಂದರೆ ಆಪುಂಡು ಹ್ಮ್ ಓಲು ಬೆರಣೆರಿಗೆ ತೊಂದರೆ ಆಪುಂಡು ಹ್ಮ್ ಅಂಚಿತ್ತಿನ ಬರ್ತುಡು ಮಾತ್ರ ಬಿರುದೆರ್ಪೊಡು ಹಾ ಪಗರಿ ಬುಡೋಡು ಐತ ಅರ್ಥ ಹ್ಮ್. ಓಲು ಅಧರ್ಮ ನಡಪುಂಡು ಅವಲು ಬುಡೋಡು ಅಂತ ಐತ ಅರ್ಥ ಹಾ ಅಂಚಾಯ್ನೆಡ್ದಾವರ ನಿನ್ನ ಕೈಟಿಚ್ಚಿನಂಚಿತ್ತನ ಬಿರು ಹಾ ಅವು ಬೊಕ್ಕರಿನ ತಲ್ಪೆರೆಪ್ಪುನವತ್ತು ಪರು ಹಾ ಹಾ ಐಕ್ ಐತವೇ ಆಯಿನ ಉಂಡು ಒರು ಓ ಆ ಒರು ತತ್ತುಗೊಂಡು ಹಾ ಆಯ್ತಾ ಕಲೆಲೆಜ್ಜಿ ಬಿಲೆಲೆಜ್ಜಿ ನಿಲೆಲೆಜ್ಜಿ ಈ ಸ್ಥಿತಿ ಬರು ಈ ತಿಥಿ ಬರು ಅಂಚಾಯ್ನೆಡ್ದಾವರ ಒಂದೊಂಜಿ ಹೊಸ ಕತೆ ಸುರು ಹಾ ಇತ್ತ ನಿಂಡ ಯಾನ ಬಣಪು ನೀತೆ ಹಾ ಈ ದಾಲ ಎವು ಬೆಪ್ಪು ದೆಪ್ಪಡ ಹಾ ಎಕಡೆ ಬಂಡೋ ಅಟಿಕ್ ಬೂರ್ಂಡ ಮೂಂಕು ಮಿತ್ತ ಆಯ್ನಲ್ಕೊ ಮೀಸೆ ಮಿತ್ತಿನ ಪಣ್ಣಲ್ಕ ಆ. ಪಂಡ ಯಾನ ಅಂಚ ಮನ್ಪುವೆ ಇಂಚ ಮನ್ಪುವೆ ಹಾ ಯಾನು ಸುರೂಕೆ ಮೆಲ್ಲ ಬಂಡು ತೋಚ್ಪಾಯೆ ಎನ್ನಾತಿಗೆ ಜೆತ್ತದಿತ್ತೆ ಹಾ ಜೆತ್ತಿತ್ತಿನ ಏನು ಮೆಲ್ಲ ಬತ್ತು ಕುಟ್ಟುದು ಲಕ್ಕಾಯ. ಕುಟ್ಟುದು ಲಕ್ಕಾಯಿನಿ ಮಾತ್ರನಾ ಕೆಬಿ ಪೀಂಟವ್ ನಲ್ಕ ಪಾತೆರ ಕೊರಿಯೋ ಐದು ಬೊಕ್ಕ ಕುರ್ಕುದು ಕುರ್ಕುದು ಏನನು ಇನಿ ಇಡೆವರೆ ಮುಟ್ಟ ಮಲ್ತರಿಯೋ ಲಕದುಂತಿನ ಯಾನ ಇತ್ತ ನಿನ್ನಡ ಸದರಿಗೆ ಬತ್ತದಾನಗ ಈ ಪಾಡ್ನಂಚಿತ್ತನ ಪಂತೋಗು ಸರಿಯಾಯಿನ ಉತ್ತರ ಕೊರ್ನಿ ಒಂಜೆ ರಾಮದೇಬೆರೆ ಪುದರ್ಡು ಮಲ್ತನಂಚಿತ್ತನ ಸದರು ಅಪಗ ಇದಾಲ ಪೋಡಿಯೊಡೊಂದು ಎಕಡೆ ಪಣ್ಣಂಚಿತ್ತನ ಕೆರಮನೆ ಬೇತೆ ಇತ್ತದ ಕೆರಮನೆ ಬೇತೆ ದಾನೆ ಎಕಡು ತಿಗಲೆ ದೆರ್ತದು ಓ ತರೆ ದೆರ್ತದು ತಿಗಲೆ ಕುತ್ತ ಮಲ್ತದು ಮೀಸೆಯನ್ನು ತಿರ್ಗದು ಕನ್ನಡ ಪೂರ ವಿಶ್ವಾಸದ ದಿಟ್ಟಿತ್ತು ನಿನ್ನಡ ಇತ್ತೆ ಅವೇ ತರೆ ಕಂತ ಬೂರ್ದು ಎಕಡೆ ಪಂಡಿನೆ ಪೂರ ಉದರ್ಮೆ ಉದಾರ್ಮೆ ಇತ್ತೆ ಈ ಪಂಡಿನೆ ಪೂರ ಕೇರುಣಿ ಇತ್ತೆ ತರೆ ಕಂತ ಬಾರ್ದ ತರೆ ಕಂತ ಬಾರ್ದು ಇಂಚ ನಿಲ್ಕನಾಗ ಕನ್ನಡ ಅರಿಯೊಂದುಂಡು ನೀರು ಬುಳಿಪಡ ಈ ಬುಲಿಪೆರೆ ಬಲ್ಲಿ ಈ ಬಲಿಪಡ ಈ ಬಲಿಪೆರ್ಲ ಬಲ್ಲಿ ಬಲಿಪುನಯತ್ತು ರಡ್ಡು ಕಾರಣಡು ಬಲಿಪೆರೆ ಬಲ್ಲಿ ಒಯ್ದು ಒಂಜಿನೆ ಈ ಲೋಕೊರ್ದು ಬಲಿಪಡ ಜೀವದೆತ್ತೊನಡ ಅಂದೈತ ಅರ್ಥ ಅಂಚ ಅಂಚ ಬೊಕ್ಕೊಂಜಿ ಈ ಮುಲ್ತುರ್ದು ಬಲಿಪಡ ಈ ಬುಲಿಪುನಲ ಬೊಡ್ಚಿ ಬಲಿಪುನಲ ಬೊಡ್ಚಿ ಯಾನ್ ನನ್ನ ಬಾಲೆ ಅಂದ್ ಲೆಪ್ಪುನು ಹನುಮಂತೆ ಈ ಒತ್ತು ನೆರೆದ ಬುಕ್ಕ ಎಂಜಲ್ ಎತ್ತಿಲ್ಲ ಸರಿ ದಾಯಂದು ಕೇಂಡ ಓ ಎನ್ನ ಮಾತ ರೂಪನು ತುಯ್ಯೋ ಎನ್ನ ತಾಕತ್ತನು ತುಯ್ಯೋ ಎನ್ನ ಅಜಪುಡು ಎನ್ನೆದುರು ಉಂತಿಯೋ ಆತ ಮಾತ್ರತ್ ನಿನ್ನ ಅಣ್ಣೆ ನಿನ್ನ ತಗೆ ಆ ಏರಿಕೆಂಡ ಎಂಕಲ ತಗೆ ಎನ್ನ ಮಿಗ್ಗಿ ಭೀಮೆ ಅಪಂಡ ನಿಕ್ಕಲ ಎಂಕಲ ಮುಟ್ಟ ಸಂಬಂಧ ಉಂಡು ಯಾನ್ ನಿನ್ನ ಬಾಲೆ ಅಂದು ಬಣೋಲಿ ಐಕ್ ಬೋಡಾದು ಬಲಿಪ್ಪಡ ಓ ಬಾಲೆ ಈ ಬುಲಿಪ್ಪಡ ಓ ಬಾಲೆ ಇತ್ತೆ ಮಲ್ತು ನಂಚುತ್ತನ ಎಂಚಿನ ಈ ಕೊಚ್ಚಿಯನ ಕರ್ತಬಾರ್ದಿ ಕಂಗರದ ಕಡಪಲಾಗಿವೆ ಕದ್ರಡ ಕರ್ತದೆ ಕುಡುಪುಡು ಕುಡ್ತದೆ ಅಂಚಿತ್ತಿನ ಮಾತಾವಿನ ಬರಿಕದಿಲ್ಲ ಇತ್ತ ಇಪ್ಪು ನೀತೆ ಈ ಬುಲಿಪೊಚ್ಚಿ ಬಲಿಪೊಚ್ಚಿ ಬಾಲೆ ಯಾನುಲ್ಲೆ ಯಾನು ಏರ್ಡಲ ಪಣ್ಪುಜಿ ಯಾನು ಏರ್ಡಲ ಪಣ್ಪುಜಿ ಈ ಪಗರಿದ ತೋಜುಂಡ ಓಲಾನ್ಲ ಒಂಜಿ ಪಗರಿದಿತ್ತು ಗುರು ಅವಿಜ್ಜಿ ಇಜ್ಜಿಜ್ಜಿ ಅವು ಕಂತದ ನಡಿಕ್ ಆತ ತಾರ್ತೆ ಉಂಡು ಕಡಲು ಆಂಡೋ ಯಾನು ಏರ್ಡಲ ಪಣ್ಪುಜಿ ಏರೆಗ್ಲ ತೋಜ್ಜಿ ಈ ಕಟದನ್ಲ ಪಣ್ಪುಜಿ ಯಾನು ಪೊಲ್ತುದನ್ಲ ಪಣ್ಪುಜಿ ಹಾ ಈ ಪಾಡ ಈ ಪೋಲ ಪೋಲ ಪಂಡ ಜೀವದ ಮಿತ್ತೆ ಆಸೆ ಇತ್ತನ ಪೋಲ ಅಂದತ್ತ ವಾ ಜೀವದ ಮಿತ್ತೆ ಆಸೆ ಇತ್ತನ ಪೋಲ ಅಂದು ಅಂದಯ್ಯ ಈ ಎಕಡೊಂಜಿ ಬಂಡ ದಾದಾ ಕೋಲುಡು ತಿಗದೆಪ್ಪು ನೀಂದು ನನೊಂಜುಂಡು ದಾದಾ ಕೋಲು ಕೊರುದು ಪೆಟ್ಟು ತಿನ್ಪು ನೀಂದು ಕೋಲು ಕೊರದು ಪೆಟ್ಟು ತಿನ್ಪು ಅಂಚ ಆಂಡವು ಈಡೆಗೆ ಬತ್ತೆ ನಿನ್ನಡ ಪಾತೇರಿಯೆ ಪಂತೋ ಗುಂತಿಯೆ ಕಡೆಗೆಲ್ಲ ಈ ಪನ್ಪಿನಿಂಚಿ ನಾವು ಪನ್ಪಿನ ಎಡ್ಡೆದೆ ಬಾಲೆ ಬಾಲೆ ಅಂದು ಪೋಲಂದ ಬಣ್ಣಂಚಿ ನಾವು ಪಾತೇರಿಗೂ ತತ್ತದು ಬದುಕೋನ್ಲ ಅಂದತ್ತ ಬೋಡ ಇಂಕ ಈ ಬದುಕು ಮುಳ್ಳುದ ಚೀನ ಮಚ್ಚರದ ನುಡಿ ಈ ಮಚ್ಚರದ ನುಡಿ ಮುಳ್ಳುದಂಚಿನ ಮಚ್ಚರದ ನುಡಿ ಕಲ್ಲು ಪೊತ್ತೈನಂಚ ಮೈಯೂರೇ ಕೃಷ್ಣ ಕೃಷ್ಣ ಕಲ್ಲು ಪೊತ್ತೈನಂಚ ಮೈಯೂರಿ ಕಲ್ಲು ಬೊತ್ತಡಪ್ಪ ಸುಳ್ಳು ಬಲಯಲ್ದಾನಿ ಬೇಲೆಡೆ ಉಳಿದಿನ ಪಾರ್ಥೇ ಆ ಸುಳ್ಳು ಪನಯೇ ಪಂದಾನಿ ಬೇನೆಡೆ ಬುಳಿತೇನಾ பார்த்தே ಆ ಆ ಆ ಆ ಆ ಅಯ್ಯೋ ದೇವರನೇ, ಈ ಮಹಾಮಂಗನ ಬಾಯಿದ ಬತ್ತೆನ್ನ ಒಂಜೊಂಜಿ ಪಾತೆರಲ ಎನ್ನ ಕರ್ಲ್ ಕತ್ತೆರೊಂದುಂಡು ಮುಂದೇನು ಕೇಣುದಲ ಯಾನಂಚನೆ ಕುಲ್ಲೋಡ ಕಾಯ್ತನಂಚಿನ ಸೀಸೋದ ನೀರಿನ ಕೆಬಿಕ್ ಮೈತನ ಎಂಚನ ಅಂಚ ಎಂಕ ಒಂದುಂಡು. ಸಾದೊಳಿಗೆಡೆ ಪನ್ನೊಂದುಲ್ಲೇ ಪೋಲಾ ಬದುಕಲಾಂದು ಆಂಡ ಎನ್ನ ಕರ್ಲಿಗೆ ಅಲ್ಲಿಗೆ ಅವು ಕೊಲ್ತೊಂದುಂಡು. ದಾಯಿಗೆ ಪಂಡ ಪಾರ್ಥಿವ ಪಂತಾನ ಬಣ್ಣದ ಪ್ರತಿಜ್ಞೆ ಮಲ್ತಿನಾಯೇ ಯಾನು ಪಂಡಿ ಪಾತೆರ್ಗೋ ತತ್ತಿನ ಹಿಡಿದು ಬುಕ್ಕ ಯಾನ ಬದುಕೋಡ. ಧರ್ಮರಾಯನ ಮೆಗ್ಗಿ ಭೀಮಸೇನನ ಒಪ್ಪ ಬುಟ್ಟಿನಾಯೇ ದ್ರೋಣಾಚಾರ್ಯರನ ಶಿಷ್ಯೆ ಪಾರ್ಥೆ ಪಾತೆರಗು ತತ್ತೆ ಪನ್ಪಣಂಚಿನ ಅಪವಾದ ಎಲ್ಲ ನಾನಿಗೆ ಲೋಕೊಡು ಕೇಣದು ಬತ್ತಂಡ ಈ ಬದುಕಿಗೆ ಬಿಲೆ ಉಂಡ. ತಿಳಿದಿನಾಗಲು ಪಂಡೇರು ಅರ್ಜುನಸ್ಯ ಪ್ರತಿಜ್ಞಾದ್ವೈ ನಾ ದೈನ್ಯಂ ನಾ ಫಲಾಯನ ಏ ಫಲ ಅಂಚನೆ ನಾನೋರೇನ ದೈನ್ಯತೆಗೆ ತಿಕ್ಕುನಾಯ ಯಾನತ್ತು ಅರ್ಜುನನ ಬೆರಿ ತೂಯಿನಾಗಲಿ ಜೀತನೇಟ ಅಂಚಿನಲ್ಪ ಈ ಮಲೆ ಮಂಗಡು ಸೋತದು ಯಾನು ಬದುಕೋಡ. ಎನ್ನ ಈ ಮೋನೇನು ಊರುಗು ಪೋದು ಎನ್ನ ಅಪ್ಪೆಗೆ ಯಾನು ತೋಜಾವಡ ಇಂಚ ಮಾತ ಆಂಡು ಪಣ್ಣದು ಎನ್ನ ಅಣ್ಣನ ಎದುರು ಯಾನು ಬುಲಿಪೋಡ ಅಯ್ಯಡ್ದು ಸೈಪುನವೇ ಸತ್ಯ ಆಂಡ ಒಂಜುಂಡು ಆನಿ ಕುಂಬಾರರ್ನ ಇಲ್ಲಲು ಎಂಕ್ಲೆ ಐವೆರೆನು ಎಂಕ್ಲೆ ಅಪ್ಪೆ ಕುಂತಿ ದೇವಿ ತನ್ನ ಕಾರಬುದೆಲುಗು ಪಾಡ್ನಾಗ ಭಗವಾನ್ ಕೃಷ್ಣ ದೇವರು ಮಮ ಪ್ರಾಣ ಹಿ ಪಾಂಡವ ಪಂಡದು ಅಭಯದ ಪಾತೆರನು ಪಂಡೇರು ಅಂಚಿನ ಪೊರ್ಲ ಮದಿಪುನು ಕೊರ್ನಂಚಿನ ದೇವೆರ್ನ ನಿಲೆಲ ಇನಿ ನನ್ನ ಕಾಪಂದೆ ಪೋಂಡ ದಾಯಗೀಡೆಗೆ ಯಾನು ಬತ್ತೇನಾ ತೀರ್ಥಯಾತ್ರೆ ಪನ್ಪಿನ ಪುಣ್ಯ ಕಾರ್ಯಗು ಬತ್ತಿನ ಯಾನು ಅಂಚ ಬತ್ತಿನ ಯಾನು ಏತೇತೋ ಪುಣ್ಯ ತುದೆಲಿಟ್ಟು ಮೀಯೇ ಎಂಚಿಂಚಿನ ದಿವ್ಯ ಕ್ಷೇತ್ರ ದರ್ಶನವನ್ನು ಮಲ್ತೆ ಆ ಪುಣ್ಯದ ಫಲಲಾಯನ ನೀನು ಒರಿಪ್ಯರ ಪೋಯಿಜಿ ದಾಯಪಣ್ಣ ಯಾನು ಮಲ್ತಿರಂಜನ ಚಲ್ಲು ಕೆಲಸ ಒಂಜಿ ಮಂಗೆ ಇನ್ನಾತೆಗೆ ಇತ್ತಡು ಪುಕಾಡ ಇನ್ನು ಪಾತೆರ್ಪಾದು ಪಂತ ಗುಂತದು ಈ ಸ್ಥಿತಿಗೆ ಏನು ಬತ್ತೆ ಬೇಜಾರ ಒಂಜಿ ಆಪುಂಡು. ನರಮಾನ್ಯಗ ಪ್ರಾಣ ಮಲ್ಲೇನೆ ಅಂಡ ಪ್ರಾಣೊಡ್ದು ಮಲ್ಲೆ ಇಂಚಿನ ಒಂದು ಪಂಡ ಬಾಯಿದ ಪಾತೆರ ಕ್ಷತ್ರಿಯರಾಯನಂಚಿನ ಎಂಕಲೆಗ್ ಕೊಳಲ ಕಾದದು ಲಡಾಯಿದ ಕಲಟು ಪ್ರಾಣ ಬೊಂಡ ಅವು ವೀರ ಸ್ವರ್ಗ ಅಂದರ್ಥ. ಏತೇತೋ ಕೊಳಲ ಕಾದಿನಯೇ ಯಾನು ಎಂಚಿಂಚಿನ ಕೆಡಗಾಯನಯೇ ಯಾನು ಎನ್ನಂಚಿನ ಆಗ ಲಡಾಯಿದ ಕಲಟು ಜೀವ ಪೋತುಂಡ ಮರಣ ಮಹಾನವಮಿ ಪಂಡದ ಸ್ವೀಕಾರ ಮಲ್ಪೆದೆ ಆಂಡ ಇನಿ ಒಕಾಡೆ ತೂಡು ಕರೆಂಚಿದ ಪೋಡಾಯಿನ ಒಂಜಿ ಪರಿಸ್ಥಿತಿ ಬತ್ತುಂಡತ್ತ ಅಪಗಡ ದೇವೆರ್ನ ಕಲೆಲ ಕಾರ್ಣಿಕೊಲ ಏನನ್ನ ಕಾತುಜಿಂದ ಅರ್ಥ. ಭಗವಂತ ಆಯನಂಚಿನ ಕೃಷ್ಣ ದೇವೆರ್ನ ಒಂಜಿ ಕರುಣೆಲ ಎನ್ನ ಕಡೆಗೆ ಇಜ್ಜಿಯಿಂದ ಆಂಡು ಮಲ್ಲತ್ ಪಾತೆರಗು ತತ್ತಿನಂಚಿನ ಯಾನು ಪಂಡಿ ಪಾತೆರನು ಒರಿಪೆರಗ ಬೊಡದು ಎನ್ನ ಈ ಕಾಯನು ಎನ್ನ ಈ ಸರ್ವನು ಅಗ್ಗಿಗೆ ಅರ್ಪಣೆ ಮಲ್ಪೆರ ತಯಾರಾಪೆ ಐಕ್ ಬೊಡದು ಅಲ್ಪ ಮೊಲ್ಪ ಕನಕದಿತ್ತು ರಾಸಿ ಪಾಡದು ತೂ ಮಲ್ಪೊಡದು ಇಜ್ಜಿ ಒಂಜೇ ಒಂಜಿ ಅಗ್ಗಿದ ಅಸ್ತ್ರ ಆಗ್ನೇಯ ಅಸ್ತ್ರ ಒಂದೇನು ದೆತ್ತದು ಅಗ್ಗಿ ಕುಂಡನು ತಯಾರು ಮಲ್ತದೆ ಜಲ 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 ಪೊತ್ತೊಂದುಂಡು ಅಪ್ಪ ಗಂಡ ನೆಕ್ ಮೂಜಿ ಸುತ್ತು ಬತ್ತದು ಅಗ್ಗಿಗೆ ಲಾಗಿದು ಎನ್ನ ಪ್ರಾಣನು ಯಾನು ಕಳೆಬಡು ಒಂಜಿ ರಡ್ಡು ಮೂಜಿ ಬೂರ್ಪೆ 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 ಗಳಿಗೆ ಕಡೆಸವು ಪಂಡಿದು ನೆಲೆಗೂ ಮದ ಕೊಂಡು ಕಪಗನೆ ಹರಿಯ ಪಗ ತಡಿತೆ ಆ ಭಕ್ತರನ ಇಷ್ಟನು ಕೋಡಿಯತ್ತವನ ದೇವರಿ Krishna ಪರಮಾತ್ಮೆ ಒಂದು ಲೋಕಗು ಲೋಕನೇ ಕೊಂಡಾಡುನ ಪೊರ್ತು ಆಂಡ ಇನಿಕಾನಗ ಈ ಬ್ರಾಣನ ಹೊರಟು ಬತ್ತೆ ಬ್ರಾಣನ ಏಸೋಡು ಬತ್ತೆ ದಾಯೆ ಬತ್ತೆ ಲೋಕೊಡು ಅಧರ್ಮ ತರದೆರ್ತು ನಲಿಪುನ ಪೊರ್ತುಡು ಧರ್ಮ ರಚನೆಗೆ ಬೋಡದು ಬೇತೆ ಬೇತೆ ಇಗೋಟು ಬೇತೆ ಬೇತೆ ಏಸೋಡು ತೋಜಿದ ಬತ್ತಿನಾಯೇ ಯಾನೆ ಈ ಇಗೋಟಾನಗ ಈ ಏಸೋಡಿತ್ತನಲ್ಲ ಏಸೋದುಲಯಂಗಿ ಏಸೋನು ಮಲ್ತದು ಬತ್ತೆ ಪಿರಾಯದ ಬ್ರಾಣನ ಒರಟು ಬತ್ತೆ ಈ ದುಂಬುಡು ಅಧರ್ಮದ ಕಲರಲು ಸತ್ಯ ತರ್ತದ ಪೋಪುನ ಪೊರ್ತುಡು ಧರ್ಮನು ಕೋಡಿ ಎತ್ತಾವಡು ಪನ್ಪುನ ಅಂಗಡು ಮೀನದ ಏಸೋಡು ಬತ್ತೆ ಒಂಜಿ ಕಾಲಡು ಭೂಮಿಯಪ್ಪನ ಆದೆರ್ತದ ಪತ್ತರ ಪಂಜಿದ ಏಸೋಡು ಲಕ್ಕದು ಬತ್ತೆ ಆತೆ ಅತ್ತು ಬಾಲದ ಭಕ್ತಿಗಳ ದೇವೇರು ಒಲಿವೇರು ಪನ್ಪುನ ಲೋಕಗು ತೋಜಾದು ಕೊರಿಯರ ಕಂಬನ ಒಡತೆದು ಸಿಂಗದ ರೂಪಡು ಲಕ್ಕದು ಬತ್ತೆ ಭೂಮಿನ ಜಿಂಜಿನ ಕೆಂಗುಡಿಯರ್ನ ಬಿದ ಮುಟ್ಟಾರೆ ಕುಡಾರಿ ಬತ್ತಿನ ಬ್ರಾಣನ ಬರಟು ಲಕ್ಕೊಂದು ಬತ್ತೆ ಒಂಜಿ ಕಾಲೊಡಾನಗ ಲೋಕೊಡೋರಿಯ ಮರ್ಯಾದೆ ಪುರುಷೋತ್ತಮ ಎಂಚೊಪ್ಪುಡುಂದು ತೋಜಾದು ಕೊರಿಯರ ಬೋಡಾದೆ ರಾಮನ ಒರಟು ತೋಜಿದು ಬತ್ತೆ ಇನಿ ಕಾನಗ ಧರ್ಮ ಅಧರ್ಮನ ತುಳಿತಿದ್ದು ಲೋಕಗು ಸತ್ಯನು ನೆಗೆದು ತೋಜಾಡು ಪನ್ಪುನ ಅಂಗಡಿ ಕೃಷ್ಣನ ವೇಸೋಡು ಬತ್ತೆ ಆಂಡ ಬ್ರಾಹ್ಮಣ ಯೇಸೋನು ದಾಯಗು ಮಲ್ತೆ ಕಾರಣ ಉಂಡು ಮಧ್ಯಮ ಪಾಂಡವೇ ಅರ್ಜುನಿ ಧರ್ಮದ ಯುದ್ಧಗು ಎನ್ನ ಕರ್ತಲೆ ಆಪುನಾಯೇ ಆಯನ ಗಲಸನುಡು ಎಂಕ್ ಆಂಡ ಎಂಚ ಗಲಸನುಡು ಎನ್ನ ಯುದ್ಧಗು ಬೋಡಾಯ್ಲಕ್ಕ ಆಯನ ಯಾನು ತಯಾರು ಮಲ್ಪೊಡಾಪುನ ಒಂಜಿ ಕಜ್ಜಾ ಓಡಿತ್ತನು ಐಕು ಬೋಡಾದಿ ಈ ನಾಟಕನು ಯಾನೇ ಗೊಬ್ಬಾಯೆ ಎನ್ನ ರಾಮಜ್ಞಾನೋಡಿತ್ತಿನಂಚಿನ ಹನುಮಂತನು ನಾರದನ ಕಡಪುರದು ಇಡೆ ಎತ್ತುಲಕ ಮಲ್ತಿನಾಯೇ ಯಾನು ತಾದಿಗೆ ಅರ್ಜುನೆ ಬತ್ತು ಸೇರುಲಕ ಮಲ್ತಿನಾಯೇ ಯಾನು ಆ ಓಡಿತ್ತೀನಿ ಈತೆ ಅರ್ಜುನನು ಗಲಸುನ ಪೊರ್ತುಡು ಹನುಮಂತನ ಸಕಾಯಲ್ಲ ಪಡೆಯೊಂದು ಪನ್ಪನ ಹಂಗಡು ಈರುವೆರೆಲ್ಲ ಒಂಜಿ ಕಡೆ ಉಂಟಾದ ಭಕ್ತಿದ ಪರೀಕ್ಷೆ ಮೂಲ ಒಂದುಂಡು ಪರೀಕ್ಷೆ ಶುರುವಾತುಂಡು ಅನ್ನತ್ತ ತೀರ್ಮಾನ ಎಂಚ ಪನ್ಪುನ ಕೊರಡಾಯೇ ಯಾನ್ ಅರ್ಜುನೆ ಪಂತನು ಪಾಡಿಯೇ ಹನುಮಂತನ ಕೈಟು ಸೋತೆ ನನದಾನ ಅಗ್ಗಿಗೆ ಪ್ರವೇಶ ಮಲ್ಪುಡು ಪನ್ಪುನ ಅಟ್ಟ ನಡುಪುನ ಪೊರ್ತು ನನ ಯಾನು ಮದೆಟುಂತು ನತ್ತು ಏಸ ಪಾರ್ದಾತನು ಅರ್ಜುನನ ಎದುರು ಪೋವಡು ಅಂಚಾದ ಮೂಲತ್ತು ಉಂತು ಅರ್ಜುನ ಉಂತು ದಾಯಿಗಿಂಚ ಚದಿತ ನುಡಿರಬ್ಬ ಸರಿಯತ್ತು ಉಂತುಲೇ ಉಂತಪ್ಪ ಮಾಯಗಾರಗ ಮೆಚ್ಚ ಈ ಅಂಕ ದೇವರು ಮೆಚ್ಚರ ಆ ದಾಯಿಗೆ ಚದಿತ ನುಡಿರಬ್ಬ ಸರಿಯತ್ತು ಒಂದುಲೆ ಮಾಯಗಾರಗ ಮೆಚ್ಚ ಈ ಅಂಕ ಪ್ರಾಯೋಡುಲ್ಲನೆ ಜಕ್ಕ ಜವನೆ ಜಕ್ಕಡ ಜವನೆ ತೂಯೆ ಪೊತ್ತು ನ ತೂಕು ಪೂರ್ವನ ತಾಯ ಪೂರ್ವನ ರಾಯ ಮಗ ಕತ್ತೊಂದು ಕಜ್ಜನ ದಾಯ ಪರಣನು ಬಿಡುವ ಪಣ್ವನ ತಾಯಿಗೆ ಚದಿತ ನುಡಿರಪ್ಪ ಸರಿಯತ್ತು ಒಂದುಲ ಸರಿಯತ್ತು ಒಂದುಲ ಮಾಯಗಾರಗು ಮೆಚ್ಚ ಈ ಅಂಗ ಆ ಆ ಉಂತಪ್ಪ ಉಂತು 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 ಸ್ವಾಮಿ ನೂಲು ಪಾಡಿನಾರು ಅಂದು ಪ್ರಾಯ ಸಂದಿನಂಚಿನ ಬಿರಣ ದೇವೇರು ಕ್ಷತ್ರಿಯರಿಗೆ ವಿರಣರ ಉಂಡ ದೇವೇರಿಂದ ಅರ್ಥ. ಸೋಲೋ ಇತ್ತು ಸೊಲ್ಮೆ ಸಂದಾಯ ಲಕ್ಕೋನಪ್ಪ ಅಂದ. ಓ ದೂರಡು ನಡತೊಂದು ಬರ್ನಾಗನೆ ನೀನನ್ನು ತೂವಿನಾಯ ಯಾನು ಯಾನಿತ್ತೇನೆ ತೂಪಿ ನೀರೇನು ಅಂಡ ಯಾನು ತೂ ಒಂದಿತ್ತೆ ಹಾ ಅಗ್ಗಿನ ಉಂಡು ಮಲ್ತ ಅಂದು ರಡ್ಡು ಸುತ್ತು ಬತ್ತು ಮೂಜಿನ ಸುತ್ತ ಅನಗ ರಡ್ಡರೆ ಸುತ್ತುಡಿ ಯಾನು ಉಂತಾಯ ನೀನು ಒಂಜಿ ಅರ್ಧ ಸುತ್ತು ಕಮ್ಮಿ ಆತಿತ್ತಂಡು. ಅರ್ಧ ಸುತ್ತುಡೆ ಉಂತಾಯ ನೀನು ಯಾನು ಮೂಜನೆ ಸುತ್ತು ಆದರೆ ಬಲ್ಲಿ ಹಿಂದೆ ಐಕ್ಯ ಯಾನ್ಲ ಅಜಪ್ಪ ಅದಿರಿನ ಮೋನೆ ತೂಯಿನಿ ಅಂದಪ್ಪ. ಓ ಯಾನ್ ಈ ಸಾದಿಡು ಬರ್ನಾಗ ಹಾ ಒಂಜಿ ಭಜನೆ ಕೇಳೊಂದು ಬತ್ತಿನೈ ಭಜನೆ ಭಾಗವತೇರು ಕುಲೊಂದು ಫೋನೊಂದಿತ್ತೇರು. ಓ ಮಾನವ ಜನ್ಮ ದೊಡ್ಡದು ಅದನ್ನು ಹಾಲುಗಿಡವಿರಿ ಯಾಕೆ ಉಚ್ಚಪ್ಪಂದಿರ ಅಂದು ಬಂದಿರು. ಅಲ್ಪ ದೇವಸ್ಥಾನ ನೋಡಿಯಪ್ಪಲ್ಲ ಆ ಒಂದು ಉಪ್ಪುಂಡು. ಆ ಪದನು ಯಾನಿಕೆ ಅಂದ ಐತ ಅರ್ಥ ಯಾನು ತೆರಿದ ಒಂದು ಬತ್ತನಲ್ಲ ಅವೇನು ತೆರಿಯಂದಿನಾಯ ಇದಾಲ ಹತ್ತಂದು ಬಂದ್ಪುಣೆ ಹಂಗೆ ತೆರಿದೆ ಒಂದು ಏನು ದುಂಬೆ ಮಾತ ಕೇಂಡಿ ನಾವು ಈತ ತೂಕು ಸುತ್ತು ಬರ್ನಾಗ ಓ ಆ ಅಗ್ಗಿಗೆ ಲಾಗಿನಾಯ ಪನ್ಪುಣೆ ಯಾನು ತೆರಿಯೊಂಡೆ ಅಂದು ಅಂದಪ್ಪ. ಓ ನಾನು ತೂನಾಗ ಒಂಜಿ ಲತ್ತು ಪ್ರಾಯದ ಜಕ್ಕಡು ಜವನಿ ಒಂಜಿ ಈ ಪ್ರಾಯಡು ನಿಕ್ಕ ಸೈಪುನಂಚಿನೊಂಜಿ ಯೋಚನೆ ದಾಯ ಬತ್ತಿನ ಸಾವು ಬನ್ನಗ ಎಲ್ಲಿಯ ಬಾಲೆಂದಿಜ್ಜಿ ಬಲತಿ ಜವನೆಂದು ಪ್ರಾಯದ ಪರಬಂದಿಜ್ಜಿ ಎಪ್ಪಲ ಅಪ್ಪುಂಡು ಏಪ ಎಂಚ ಬರ್ಪುಡು ಅಬ್ಬುಜ್ಜಿ ಇತ್ತೆ ಓಡೆಗೆ ಬಿಟ್ಟ ನರಮನೆ ನರಮನಿ ಕೈತಡೆ ಬಂಡ ಸಾವು ಬರ್ಪುಂಡಿಗೆ ಆಂಡ ಸಾವು ಓ ಆ ಮಿತ್ತಿತ್ತಿನ ದೇವೆರ್ನ ನಿರ್ಣಯ ಆದುಪ್ಪೋಡು ಇತ್ತ ನಿನ್ನೆದುರು ವರಿಯನ ಸೈತಿನ ಕಂತದಿತ್ತು ಬದುಕಾರ ನಿಕ್ಕ ಬದುಕಾರೆ ತೀರುವ ಇಜ್ಜಪ್ಪ ಅಂಚಿನ ನಿಕ್ಕ ಕೆರ್ಪನ ಅಧಿಕಾರವನ್ನು ಏರು ಕೊರ್ನಿಯ ಸಾವುಗು ಪೋಡಿಯರವಲ್ಲಿ ಇರಲ್ಲ ಆಂಡ ಒಂಜಿ ನನಲ ಬದುಕದು ಲೋಕೊಡು ತೋಜೊಡಾಯ್ನ ಏಯ್ ಈ ಕಿನ್ಯಾ ಪ್ರಾಯೋಡು ಸೈಪುನ ಯೋಚನೆ ದಾಯ ಮಲ್ತ ಆ ತೆಯತ್ತು ಓ ನಿನ್ನನ್ನು ತೂನಗ ನಿನ್ನ ಮೋನೆಡೊಂಜಿ ದೇಕಿ ಎತ್ತು ತೋಜೊಂದುಂಡು ಈತ್ತು ಮಾತ ಇತ್ತದಿಲ್ಲ ಸೈಪು ನಂಚಿನ ನಿಕ್ಕ ದಾದ ಬತ್ತಂಡಿಯವು ಸ್ವಾಮಿ ಓ ಎನ್ನ ಮೋನೇನು ತೂನಗ ವಜನ ತೂದು ಏನೊಂಜಿ ಕ್ಷತ್ರಿಯ ನೀರೇ ಗುರ್ತ ಬತ್ತೇರ ಪೂಜಾ ಈ ಸಾಮಾನ್ಯ ಎತ್ತು ಮನ್ಪ್ರಿ ನಾನು ಮೋನೆ ತೂನಾಗ ನೆತೆರಿಯೊಂಡೆ ಯಾನ ಅರ್ಜುನ ಎತ್ತ ಪಾಂಡವರ್ನ ನಡುವಣೆ ಪಾರ್ತಿ ಅಂದಪ್ಪ ಪಾರ್ತಕ್ಕೆ ಈ ಕಾಲದಾಯ ಬತ್ತು ನಂಚಾಂಡ ಯಾನ ಒರಿಯತ್ತು ಆಮೇಟು ನನಲಂಜಿ ಉಂಡು ಅಣ್ಣರೇ ಓ ಎನ್ನ ಗುರ್ತದಿಕ್ಕಂಡೆ ಮೇರು ಬರಿಟೆ ಇತ್ತನಲ್ಲ ಹೆಂಗನ ಕಣ್ಣುಗೆ ಬೂರಿ ಅವಲ ಪಾತೆರುಂಡು ಅಂಚ ಪಣ್ಣಿನಿ ಅತ್ತು ಈರ್ನಂಜಿ ಸಂಗತಿ ಅಣ್ಣ ಕಣ್ಣಿಗೆ ಬೂರಿಯಾರ್ದಾನೆ ಪಾಂತೇನ ಇದು ಮಂಗೆ ಅತ್ತ ಈರ್ಲ ಅವ್ವೇ ಬಂಡ್ರ ಸಾಮಾನ್ಯ ಮಂಗೆತ್ತಂದು ಮಾತನಾಡುವ ಮಂಗ ಅಣ್ಣರೇ ಓ ಇರು ಮಲ್ಲ ಭಾಷೆ ರಡ್ರು ರಡ್ಡು ಮೂಜಿ ಶಬ್ದ ಬಾತೆರಿಯಾರ ಅಪ್ಪಾಗ ಯಾನ್ಲ ಪನೋಡ ಅಪ್ಪುಂಡು ಯಾನ್ಲ ಹಾರು ನಾಯಿ ಲಾಗಿ ನಾಯಿ ಅಂದು ಇರೆನ್ಲ ಮಲ್ಲ ಭಾಷೆಡ ಹಾರುವ ಅಂದ್ ಪಂಡ್ಪುನೆ ಅಂದು ಆ ಎಲ ತೂಕ ಹಾರು ಅಂದಿರ್ಲಿ ನಮ್ಮ ಹಾರಿಯರ ಅಂಚ ಅಂಚ ಮೂಜಿನಗುಲ ಮೂಜ್ಜನಲ ಹಾರುವವರೇ ಆತಂಡೆ ಇದು ಹಿರಿಯನ ಪಾತಿರ್ನ ಮಂಗಿ ಎಂದು ಪಂಡ್ಪಾರ ಅಂದು ಸರಿ ತೂಲೆಗೆ ಯಾನತ್ತಿ ಹನುಮಂತಿ ಈತ ಹನುಮಂತೇನಾ ಸ್ವಾಮಿ ಓ ಅವು ಅಂದ ಅತ್ತಂದು ಎಂಕೊಂಜಿ ಸಂದೆಗೈತಂಡು ಇತ ಯಾನ್ಲ ಒತ್ತೊಂಡೆ ಅಂದ ಅವು ಹನುಮಂತೇನೆ ಅಂಡ ಎನ್ನೊಂಜಿ ಸಂಕಲ್ಪಿತ್ತ ಮನಸ್ಸುಡುಂಡು ದಾದವು ಇನ್ನ ಸಂಕಲ್ಪ ಪೂರ ಬುಕ್ಕ ಎನ್ನ ಒಂಜಿ ಅರ್ಧ ಸುತ್ತು ಕಮ್ಮಿ ಆತರತ್ತ ಅಂದು ಒಂತ ಆಕರ ಉಂತಲೆ ಉಂಟು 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 ಸಮಾಧಾನದ ಆಯಗ ಸುತ್ತು ಕಮ್ಮಿ ಅದು ತೂಕುಲಾಗಿ ಒಂದುಲ್ಲಿ ಅತ್ತತ್ತು ತೂಕುಲಾಗಿರ ಸುತ್ತು ಕಮ್ಮಿ ಆತಂಡೆ ಒಂತೆ ಉಂತು ದಾನೆ ಸ್ವಾಮಿ ನಿಂದ ಪಾತೆರ್ನಾಗ ಏನ್ ಆಲೋಚನೆ ಮಂತದ್ದು ಪಾತೆರೊಡಾಪುಂಡು ಆಟ ಪಾತ್ರ ಬಣ್ಣ ನನ್ನ ಇರೆಗಳ ಸುತ್ತು ತಡ್ಲಾವು ಅತ್ ಇರೇಡಲ ಇತ್ತ ಆಲೋಚನೆ ಮಲ್ತದೆ ಅನು ಪಾತೆರೊಡು ದಾಯಗ್ ದಾನೆ ನಡತಿನ ಸಂಗತಿ ದಾದ ಎಂಕು ಗೊತ್ತು ಜತ್ತ ಮುಲ್ಲ ನಡತಿನ ದಾದ ಪಂಡದಿರೇ ಗೊತ್ತಾವಡ ಅಗ್ಗಿ ದಗ ದಗ ಪೊತ್ತೊಂದುಂಡು ಈ ಸುತ್ತು ಬತ್ತದ ಲಾಗೆ ರಟ್ಟನೆ ಮಂತದ ಈ ಮಂಗೆ ಬರಿಟು ಕುಲೊಂದು ಅವೇನು ತೂವೊಂದುಂಡು ಅಪಗ ದಾಯಗಿಂಚಾಂಡು ದಾದ ಇಚ್ಚಾರ ಸ್ವಾಮಿ ಸೈಪಿ ಕಾಲುಗು ಪಿರಾಯದ ಒಂಜಿ ಬಿರಣೆ ಇರು ಬತ್ತಾರು ಅಂದು ಇರೆಗೊಂಜಿ ತಿರಿಯೋಡು ಪನ್ಪುನ ಒಂಜಿ ಅಂಗಲಾಪು ಇತ್ತುಂಡ ಒಂಜಿ ಪಂತು ಅರೆಡ್ಡೆ ಪನಾಂದೆ ಸೈತೆಂದು ದಾಯಿ ಪಂದು ಸೈಲ ದಾದ ದಾದ ನಡತಂದು ವಿಚಾರ ದಾದ ಅಂದು ಅಂದು ಅದು ಒಂದೇ ಒಂದು ಮೇರ್ನ ಸಂಗತಿ ಎಡ್ಡೆ ಪಂಡಿನ ಅಡ್ಡೆ ಆತಡಾರು ಎಂಚಗೆಂಡೋ ಓ ಅಮ್ಮೇರಿಗೆ ಚೀಪೆದ ಸೀಕುಂಡು ಅಂದು ಬೊಡೆದಿ ನೆರ್ಪಾಲು ಮಗಲೆಗ್ಲ ಅಮ್ಮೇರೆಗ್ಲ ಬಾರಿ ಮೋಕೆಂಡು ಇಲ್ಲಲ ಮಲ್ಲ ಅಟ್ಟನೆ ಆತಂಡು ಮಲ್ತೇರಿ ಚೀಪೆದ ತೆನಸ್ ಮಗಲು ಮೆಲ್ಲ ಕೊಣದು ಗೊರ್ಪಿನಿಗೆ ತೂನಗ ಬೊಡೆದಿ ಪಾರ್ಬೋದು ಈ ಕೆರ್ಪನದೆ ಅಮ್ಮೇರಿನ ಅಪ್ಪಗ ಇಪ್ಪಡಿ ಅಮ್ಮೆ ಇಪ್ಪಡಿ ಅಮ್ಮ ಅಮ್ಮೆ ತಿನ್ ಸೈಯಡಿಯೆ ತಿನ್ನಡಿಯೆ ಅವು ಪಾತೆ. ಬೇರ್ನ ಸಂಗತಿ ಅಂಚಾನ್ ಅಂಚ ಹೊರ ಮಂಗೆ ಪನ್ಪೇರು ಹೊರ ಸೈಯೊಟ್ಟು ಪನ್ಪೇರು. ಹೊರ ಸೈಲ ಪನ್ಪೇರು ಆ ಪಾತೆರ ಪನ್ನತ್ತಪ್ಪ ಬೊಕ. ಈ ಸೈಯೊಂದುಲ್ಲ ಹಾ. ಯಾನೊಂಜಿ ಬೆರೆನೆ ವೇಸಾದಿಡು ಬರೊಂದುಲ್ಲ ಹಾ. ದಾದ ಇಚ್ಚಾರ ಎನ್ನ ಮನಸ್ಸಿಗೆ ಗೊತ್ತಾಯ್ಜಿನ ಓ. ಯಾನು ಬೊಕ್ಕ ಒಂಜಿ ಬದುಕುದು ಯಾನ ಸೈತಿಲಕ್ಕನೆ ಅತ್ತವು ಒಂಜ ವಿಷಯ ಎನ್ನ ಕಣ್ಣೆದುರೇ ಒಂಜಿ ದಾಯಕ ಸೈತ್ಯ ಅಂದ್ ಒಂಜಿ ಸತ್ಯ ಗೊತ್ತಾಯ್ತು ಬೊಕ್ಕ ಒಂಜಿ ಸೆಕ್ ಅಂಚನೆ ಒರಿಪುಂಡು ಅಂಚನೆ ಒರಿಪುಂಡು ಐಕಾದೊಂಜಿ ಪನ್ವಾನ ಇತ್ತೆ ವಿಷಯ ತೆರಿಯೋಡೆ ಇರೆಗ್ ತೆರಿಯೋಡಿ ಇಂಕ್ ಪನೋಡೆನಾ ಪನೋಡೆ ಅಪಂಡ ಅಪಂಡ ಕೇಂದ್ರಕ್ಕೆ ಪನೋಡೆತ್ತ ಕೈ ಮುಗಿದೆ ಇರೆಗ್ ಕೈ ಮುಗಿದು ಕರಕರಿಯ ಗಾಡಿಗೆ ಆ ಆ ಬೆರಮಣೆ ಇರತ್ತೆಯೇ ಆಯಗೆ ಸಂಶಯ ಉಂಟು ತುಲಗೆ ಕೈ ಮುಗಿದೆ ಕರಕರಿಯ ಕೊರುದಿ ಭೋಜನ ತಪ್ಪಿರಾವೆಯೇ ಪಿರಣದಾಸೇನ ಮಲ್ಪೆರಾವಯೇ ಪುರದ ಜನವರಿ ಪೊಲಿದೆ ಬಾಪುಲೋ ಬಿರುಟು ಕಟ್ಟುರ ಸೋಡು ಪಾಡದೆ ಕೊರದು ಬಾಜನ ದಪ್ಪರಾವಯ ಬಿರಣದಾಸನ ಮಲ್ಪೆರಾವಯೇ ಕುರಿತ ಜನವರಿ ಪೊಲಿದೆ ಬಾಪಿನ ಬಿರುಡು ಗಟ್ಟನ ಸೋಡು ಪಾಡದೆ ಆ ಬೆಲಮಾನೆ ಇರತ್ತೆಯೇ ಕೈ ಮುಗಿದೆ ಕರಕರಿಗೆ ಕಾಡೆಯೇ ಕೈ ಮುಗಿದೆ ಕರಕರಿಗೆ ಕಾಡೆಯೇ ಆ ಆ ಆ ಸ್ವಾಮಿ ಓ ಈ ಜಗತ್ತು ಪೂರ ಏರ್ನ ಒಂದು ಕೆಂಡ ಆ ಅವು ದೇವೇರ್ನ ಒಂದು ತೇರಿದನಾಗ್ಲು ಪಂಡೇರು ಆ ಅಂಚಿತ್ತಿ ದೇವೇರೇನು ಹ್ಮ್ ಮಂತ್ರೋಡು ಆ ಸದೃಗ ಕನಪುನಕಲು ಬ್ರಾಣೆರು ಹ್ಮ್ ಹ್ಮ್ ಅಂಚಾದ ಬ್ರಾಣೆರು ಈ ಭೂಮಿದ ಮಿತ್ತಿತ್ತಿನ ದೇವೇರ್ಕಳು ಕಣ್ಣುಗು ತೋಜುನ ದೇವೇರು ಅಂದ್ ತೇರಿದನಾಗ್ಲು ಪಂಡೇರು ಆ ಅಂಚಾದ ಎಂಕ್ಲೆಗ್ ಅಕಲೆಡ ಮರ್ಯಾದೆ ಜಾಸ್ತಿ board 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 ಈರು ನೂಲು ಪಾಡ್ನ ಜಾತಿ ಆ ಮಾತ್ರ ಅದು ಪ್ರಾಯ ಸಂದಿನಾರು ಹಿರಿಯಾರು ಆ ನೂಲು ಎನಡಲುಂಡು ಅಂದು ಹೀರೆಗೊಂಜ ಅಂಗ ಅಂಗಲ ಪೂಪುನಗ ಹ್ಮ್ ಅವೇನು ಪನಂದೆ ಆ ಸೈಯರ ಎಂಕ್ಲ ಇಷ್ಟ ಇಜ್ಜಿ ಆಂಡ ಈ ಪೊಯ್ಯದ ರಾಸಿದ ಮಿತ್ತು ಹ್ಮ್ ನಡತನ ಒಂಜಿ ಕತೆ ಉಂಡತ್ತ ಎಂಚಿನವು ಐಕ್ ಯಾನು ಒರಿಯ ಕಾರಣ ಅತ್ತು ಬೊಕೋ ನನೊಂಜಿ ಪಾತ್ರ ಉಂಡು ಮುಲ್ಪ ಓ, ಈ ಪಾತ್ರಲ ಉಂಡು ಅತ್ತ ಅತ್ತ ಆಯನ ಸಂಗತಿಗೆ ಎಂಡರ ಅಂದು ಆಯ್ ಸುರುಕ್ಕು ಮಲ್ ತಿಂದಾದ ಆ ಬೆರೆ ಮಾಣಿ ಈ ರತ್ತಿಯಗೆ ಆ. ಸಂಕಲ್ಪ ಅದು ಬೇರೆ ಅತ್ತಿಯೇ ಇರು ದೇವೇರದ್ದು ಅತ್ತ ನಿಕ್ಕು ತೋಜುಂಡ ಇಜ್ಜ ಆ. ಇಂದ ಎನ್ನಡಲ ಇಪ್ಪುನು ಕೋಮನ ಆ. ಆರ್ಡಲ ಇಪ್ಪುನು ಕೋಮನ ಅಂದು ತೋಜುಂಡ ಅಂದ ಅಂದು ಎಂಕಲ್ನ ಕಂಟೇಳು ತೋಜುಂಡು ಎಂಡಲ ಉಂಡು ಜಾನ ಜನಿವಾರ ಉಂಡು ಉಂಡು ಉಂಡು. ತೋಜುಂಡ ಆ. ಆಂಡ ಅವು ಏನಾಡಲ ಉಂಡು. ಅತ್ತ ಅರಡ ಗೊರ್ತು ನಾವು ಆ. ಅರ್ ನಮ್ಮೆ ಗೊರ್ತು ನಾವು ಅಂದು ಎಂಕು ಗೊರ್ತು ನಾವು ಆ. ಬೆಮ್ಮೆ ಗೊರ್ತು ನಾವು ಹಾ ಹಾ ಉಪ್ಪಾಡು ಅಂದು. ಇತ್ತು ನಾವು ಉಪ್ಪಾಡು ಅಂದು. ಇಕ್ಕಡ ಅಂಚನೆ ಉಪ್ಪಾಡು ಆ. ಸಂಕಲ್ಪ ಇಜ್ಜಾತ ನಿಕ್ ಯಾನ್ ಬೆರೆನೆ ಅಂದತ್ತ ಅಂದ್ ಛ ಛ ದಾಲಜ್ಜಪ್ಪ ಬೆರಣ ಅರ್ಥ ಏ ಆ ಅಂಚ ಅವಜಿ ಪಾತ್ರ ಐಕ ಕೈ ಮುಗಿನಿ ಯಾನ್ ಏಸೋಡು ದಾಲ ಬದಲಾವಣೆ ಉಂಡ ಅಂದಿನ್ನ ಇನ್ನು ಏಸನ ಅದದು ಏಸ ಉಂಡ ಅಂಚತ್ತು ಆ. ಬೆರೆನೆ ಪನ್ಪುನ ಏಸೋ ಇಂಚನೆ ಪೋಡೊಂದು ನಿಂಜಿ ನಿಗಂಟು ಉಪ್ಪುನು ಅತ್ತ. ಆ. ಐಟ್ ದಾಲ ವ್ಯತ್ಯಾಸ ಉಂಡ ಅಂದ್. ಕೆಲವು ಜನಕ್ಕುಳ್ಳೇರು ಬಾರಿ ಸುಲಭಡಾಪನ ಏಸ ಅನ್ಮನದು ಬಿರಣ ಏಸ ಮಾಡ್ತದೆ ಅಂಚಿಂದ ಸತ್ತು ಅತ್ತ ಹೊರಯಾನ್ಲ ಏಸ ಕಟ್ಟದೆ ಅಂಚ ಹಾ ರಾಮದೇವರ ನಡೆ ಫೋನ್ ಬೆರೆನೆ ಅಂದ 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 ಅಂಚೆ ಅಂಚೆ ಎಂಕಲೊಳ ಏಸ ಮಾಡ್ತದ ಆ. ಅಂದಪ್ಪ ಎಂಕುಲು ಅನಿ ಬಕಾಸುರನ ಕಿರಣ ಸಮಯಡು ಮಾತ ಏಸ ಕಟ್ನಕಲಿಕ್ಕು ಆಹಾ ಆಂಡ ಇತ್ತೆ ಈರ್ನ ಪಾತೆರಗು ಆ. ಯಾನೊಂಜಿ ನುಡಿ ಕೊರಡ ಬೊಡ್ಚ ಇತ ಈಲ ನುಡಿಗೊರ್ಪನ ಯಾನು ನುಡಿ ಕೊರ್ಪೆ ಇತ ಏ ಆಯಲ ನುಡಿ ಕೊರ್ಪೆ ನುಡಿಗೊರ್ಪನೇರು ಇರುವೇರೆಡಿತ್ತೆ ಒರಿ ಮದಿಪುನು ಇರ್ಡ ಬೆರಮಾನೆ ಈರತ್ತೆ ಏನ್ ಆ ಹಾ ಹಾ ಆಯೆ ಮದಿಪುನಗ ಆ. ಯಾನ್ ನುಡಿ ಕೊರಡೆತ್ತ ಯಾನು ನುಡಿ ಕೊರ್ದು ಹೊಸಾಯ ಕಡೆ ಆತಡು ಅಂಜಾದ ನಿನ್ನ ನುಡಿ ನೊಂಜಿ ಕೇನೋಡು ಅನ್ಪುನ ಆಸೆ ಎಂಕುಂಡಿತ್ತು ಸ್ವಾಮಿ. ಓ ದಾದ ನಡತ್ತನಂದತ್ತ ದಾನ ನಡತ್ತಂಡು ಯಾನು ದಾದ ಮಲ್ತಂದು ಯಾನು ಪನ್ಪೆ ಆಯೆ ದಾದ ಅಂದ ಆಯೆ ಪಂಡೆ ಅತಿ ಯಾನ್ ಪನ್ಪೇನೆ ಈರುವೇರು ಒಟ್ಟಾದೆ ಬನ್ಲೆ ಅಪಗಂಡ ಅಂದ ನೀರು ಕೆಂಡ್ರ ಇಜ್ಜತ್ತ ಅಂದ್ ಸ್ವಾಮಿ. ಓ ಅತ ಈರು ಸರಿ ತೂಪರತ್ತ ಯಾನ್ ನಿಕ್ಕುಲ ಎಂಚಿನ ಪಾತಿರೋರು ಬೊಕ್ಕೆ ಆನೆ ಇಕ್ಕೊಂಜಿ ಇತ್ಯರ್ಥ ಮಲ್ಪೆ ಇರೇ ಕೆಬಿಗೇನು ಅತ್ತ ಈ ವಾಪುಡೇಟು ಒನ್ ಪುಣ್ ಎಂಡೆತ್ತೆ ಅತ್ ಪ್ರಾಯ ಐನಾರು ವಾಕೆ ಬಿಟ್ಟು ಸರೀಕೇನುಡು ದೇವರ ದಯಟು ರಡ್ಡು ಕೆಬಿಲ ಸಮಾಕೇನುಂಡು ಅಂದ ಅತ್ ಅತ್ ಈ ರೀತಿ ದಾಯ ಕೇಣ್ಣುಂತ ಬೋಡೆ. ಓ ಅರೆ ತೆರಿಯೋಡಿಗೆ ಅತ್ತ ಆ ಅಂದೇ ಓ ಒಂದು ಪೊಯ್ಯದ ರಾಶಿ ಅತ್ತೆ ಅಂದು ಈ ಪೊಯ್ಯದ ರಾಶಿದ ಅಂಚಿಂಚಿ ತೂಲೆ ಒಂಜೇ ಒಂಜಿ ಜೂವಾದಿ ಉಂಡ ಮುಲ್ಪ ಏರ್ಲ ಕನ್ನ ಕಾರ್ಯಕ್ಲ ತೋಜ್ಜೇರ್ ಇಜ್ಜಪ್ಪ ಆ ಅಂಚ ಪಂಡದ ಇಡೆಗೆ ಬತ್ತನಕಲ್ಲ ಆ. ಹೊರ ಸಮುದ್ರಗ ಪೋಪೇರು ಮೀಪೇರು ಅಂಚಿ ಪೋಪೇರು ಬಿಡುದು ಆ ಮುಲ್ಪ ಉಂತು ನಕಲು ಏರ್ಲ ಅಜ್ಜಿ ಹ್ಮ್. ದಾಯ ಆತ ಬೆಚ್ಚ ಅಂದು ಅಂದ ಈ ಮಂಗೆ ಮುಲಿತ್ತುಂಡು ಯಾನ್ ಬನ್ನಗ ಹಾ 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 ಅಂದಂದು ಇಂದು ಮುಲ್ತನೆ ಮಂಗೆ ಅಂಚಾಂಡ ಯಾನ ಮಂಗೇನೆ ಅತ್ತು ಅತ್ತ ಬುಕ ಆ ಹಾ ಹಾ ಅತ್ ಯಾನ ಮಂಗೇನೆ ಏರಲ್ಲ ಪರ್ಂದ ತಾರಾಯ ಕೊರುದು ಆ. ಐಕೆ ಬೋಡಾದ ಕುಲ್ಲುದು ನನ್ನ ಕೇಂದ್ರ ಆ ಕೆಲವು ಬತ್ತು ಕೊರಂದಲ ತುಲಿ ಅಲ್ಪ ರಾಶಿ ಬರ್ತೀನಿ ಇಂದು ತಿಂದಿಲ್ಲ ಕಜ್ಜಿ ಹಾ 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 ತಿಂತಿಜಿ ದಾಲ ಇಜ್ಜಪ್ಪ ಹ್ಮ್ ನಮ ತಿನ್ಪುನ ರಡ್ಡೇನೆ ಆ, ಓ ಅವ್ ರಾ ಬೊಕ್ಕಮ ಆ. ಹಾ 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 ಅವು ಎಂದೇ ಕೇಣೊಂದಿತ್ತು ನಿಂಕ್ ಆ. ರಾಮ ರಾಮ ಅವೇನು ಬಿಡ್ತು ಬೇತದಲ್ಲ ತಿನ್ಪುನ ಸಂಗತಿ ಸ್ವಾಮಿ ಓ. ಯಾನು ಬನ್ನಗ ಹ್ಮ್. ಸಾಮಾನ್ಯವಾದ ಈ ಕಾಲಡು ಮಂಗೇರು ಫಾತೇರು ಅಂದ್ ಗೊತ್ತಿಜ್ಜಿ ಒಂಜಿ ಕಾಲಡು ಫಾತೇರು ಒಂದು ಇತ್ತೋಗೆ ಆ ಅಣ್ಣ ಉಂದು ಮನ ಮಠ ಅಂದ್ ಪನ್ನಗ ಆ. ಎಂಕಲ ಒಂಜಿ ಉಮೇದು ಬತ್ತುಂಡು ಆ ಹಾ ಹಾ ವಿಶೇಷ ಪಾತೇರು ಪಕ್ಕ ಅಂದು ಆ ಯಾನ್ ವಿಶೇಷವಾಯಿನ ತೂಪನಗ ಮನಸ್ಸು ಸಹಜ ಅಂದಪ್ಪ ಈರಣ್ಣ ಪಾತೇರು ಹ್ಮ್. ದಯಪಂಡ ಆ ಇಂದು ಮಂತ್ರ ಪನ್ನಗ ಉಂಡತ್ತ ಅಂದ. ಒಂಜಿ ದಾತ ವಿಚಿತ್ರ ಅಂದ್ ಆ ಯಾನ್ ಆತೇಕೆ ಎನ್ನಿ ಹ್ಮ್ ಏರಪ್ಪ ಈ ಆ ಮಲೆಟುಪ್ಪುನ ಮಂಗ ಆ ದಾಯಗ್ ಮುಲ್ಪ ಉಲ್ಲ ಹ್ಮ್ ಐದಾದ ಬನ್ನಿಗೆ ಎಲ್ಲಿ ದಾದಾ ಬಂಡೈಕ್ ಐಕ್ಯ ಯಾನು ಬಂಡೆ ಯಾನು ಮಲೆ ಮಂಗೆ ಅತ್ತು ಆ ಯಾನು ಆನಿ ರಾಮದೇವರಿಗೆ ಬೋಡಾದು ಆ ಆರು ಕಡಲಿಗೆ ಪಾಂಪು ಕಟ್ಟುನಗ ಹ್ಮ್ ಅರೆಗ್ ಚಾಕಿರಿದ ಎದು ಬೆಂದಿನಾಯೆ ಆ ಗಾಳಿದೇವಿಯರ್ನ ಅಂಜನಾದೇವಿನ ಗರ್ಭೋಡು ಬಿಟ್ಟು ನನ್ನ ಚಿತ್ತನ ಬಾಲೆ ಬಂಡೆ ಸಮಾ ಪಂಡೆ ಸ್ವಾಮಿ ಓ ಇತ್ತಾಂಡಲ ಅವು ಹ್ಮ್ ಎಕ್ಕಡಿರು ತೂವಡಿತ್ತು ನಾನ ಸೊಡ್ಡುನು ದಾನೆ ಆದಿತ್ತುಂಡು ಏರಾಣ್ಲ ಪನ್ವೇರ ಹ್ಮ್ ಹನುಮಂತೆ ಬುಡ್ಲೆ ಆ ಐಟ್ ಇತ್ ಆ ಒಂಜಿ ಏತೋ ಕೋಟಿಗಟ್ಟಲೆ ಇತ್ತಿನ ಮಂಗೇರಡು ಆ ಒವ್ವೇ ಒಂಜಿ ಮಂಗದ ಮುಸುಂಡುಂದು ಅತ್ತ ಅತ್ತ ಅತ್ತು ಈರೊಂಜಿ ತೂಲೆ ಆಯ್ ಪಣ್ಪುನ ಎಂಚ ಆಯನ್ನ ಸೊಡ್ಡುನ್ಲ ತೂತೆ ಹ್ಮ್ ಸಿರಿಂಟದ ಜೆಪುಡದಿ ನನ್ನ ಬೀಲೊನ್ಲ ತೂತೆ ಆ ಆ ಬೀಲದ ಕೊಡಿ ತೂಲೆಗೆ ಹಾ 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 ಕಬುಲತ್ತಿ ಬೆತ್ತಂದಿಗೆ ಅಂದರತ್ತೆ ಅವು ಎಕ್ಕಡ ಅಡಿಕೆ ಮಾಡ್ದಿತ್ತಿ ಅಂಜಾದಿ ಅತ್ತ ಅತ್ತ ನಿಕ್ಲೆಗೆ ಪೂರ ಬೋಡಾಪು ನಾವು ಆ ಆ ಕಬುಲತ್ತಿ ಬೆತ್ತದ ಬೀಲದ ಕೊಡಿ ಆ ಆ ಹ್ಮ್ ಮುಂಡೊಡು ದಾಸೆ ಹ್ಮ್. ಬೀಲೊಡು ಕೊಡ್ಡಿ ಹ್ಮ್. ಕೆಕ್ಕಿನಡಿ ಕೋವಲೆ ಆ. ಬಂಜಿನಡಿ ಬುಲವೆ ಹ್ಮ್ ಅಂಚಿತ್ತಿನ ಬೀಲದ ಗೊಂಡೆ ಹ್ಮ್ ಅವೇನು ತೂನಾಗನು ಗೊತ್ತಾವ್ ನೆಕ್ಕು ಗೋಲಾಂಗುಲ ಅಂದ್ ಪನ್ಪೆ. ಅಂಚಿತನ ಒಂಜಿ ವರ್ಗ ಇತ್ತಲ್ಲ ಆ ಕಾಲೋಡು ಆ ಆ. ಒಂದು ಅವ್ವೇ ಎಂದು ಪಂಡೆ ಹಾ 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 ಎಂಕ್ ನಂಬ್ಯರಾಯಿಜು ಸ್ವಾಮಿ ಹ್ಮ್ ಹನುಮಂತೆ ಇಂಚಿನ ಒಂದು ಮಣ್ಣದು ಯಾನು ಕೇಂಡಿನಾಯಿ ಲೋಕ ವರ್ಣನಡೇ ತೆರೆದು ನಾವು ಅತ ಆಯ ಆತ ಮಲ್ಲ ಹನುಮಂತಿ ಆ ಆತ ತಗ್ಗ ತಾಕತ್ತಿತ್ತಿನಾಯಿ ಆ. ಆಯೆ ಒಲ್ಪ ಆ ಈ ಸಿರಿಂಟದು ಇಂಚನೆ ಜೆತ್ತೊಂದು ಹಾ, ಹಾ. ಬಸ ಇಜ್ಜಂದಲೆಕ ಬೂರ್ನ ಅಂಚನೆ ಈ ಮಂಗೆ ಒಲ್ಪ ಅತ ಆಯ ಅಂಚ ಬಂಡಿನೆಕ್ ఆయన ಸಂಕಲ್ಪುಲ ಸಮನೆವು ಅತ ಆಯನ ಸಂಕಲ್ಪ ಸರಿ ಹ್ಮ್. ಆಯನ ಸಂಕಲ್ಪ ಸರಿಂದು ಆ ಆಯ ಜವನಾದಿಗೆಡೆ ನನ್ನ ಮಲೆ ಮಂಗೆ ಬಂಡೆಂದು ಆ. ಯಾನದಲ್ಲ ಅಲ್ಕಿಚ್ ಆ. ಯಾನ ಐಕಿಯನ್ನ ಒತ್ತೆ ಬಲಬನು ಪೂರ ಬಂಡೆ ಹ್ಮ್ ಯಾನ ಆನಿದ ಕಾಲುಡು ಇಂಚ ಮಲ್ತಿನಾಯಿ ಆ. ಇಂಚಿತ್ತಿನಾಯಿಗೆ ಪುಟ್ನಾಯಿ ಆ. ಎಲ್ಲೊಪ್ಪುನಗ ನಿಂಚ ಸೂರ್ಯ ನಿಂಗೆರೆ ಬೋತಿನಾಯಿ ಆ. ಎಂಕ್ ವಜ್ರಾಯುಧರು ಪೆಟ್ಟು ತಿಂದಿನಾಯಿ ಹ್ಮ್. ಐದೊಕ್ಕ ಮಾಟೆಡು ಕುಲ್ದು ಏನನ್ನು ಪೂರ ಬೇತೆ ಬೇತೆ ರೀತಿದ ಹೊರ ತಿಕ್ಕಿನಾಯಿ ಆ. ಅಮ್ಮೆರೆ ಹಿಡ್ದಾತ್ರ ಹ್ಮ್. ಉದೇನು ಪೂರ ಬಂಡದು ಹ್ಮ್. ಕಡಲ್ಗೆ ಪಾಂಪು ಕಟ್ಟಿನವರೆ ಮುಟ್ಟ ಬಂಡೆ ಆಯ ಮಾತಾಕತ್ತೇನೆ ಪಂಡೆ ತಾಯೆಲ್ಲ ಸಮಾಪಾತಿರ್ದೆ ಪಗಂಡ ಹತ್ತು ಸ್ವಾಮಿ ಓ ಇನ್ನೊಂದು ಮಲ್ಲ ಸಂಗತಿಯ ನಾ ಕಡಲ್ಗೆ ಪಾಂಪು ಕಟ್ಟನಂಚಿನ ಭಾರಿ ಮಲ್ಲ ಕೆಲಸ ಮಲ್ದ ಹ್ಮ್. ಏತೇತೋ ಕೋಟಿ ಸಂಖ್ಯೆದ ಅರ್ಬುದ ಸಂಖ್ಯೆದ ಏ ಮಂಗೇರ್ನಕ್ಲು ಮಾತ ಎಂಕ್ಲು ಸೇರ್ದ ಅಂತ ಹ್ಮ್ ಅಪ್ಪ ಎಂಕಾಂಡು ದಾದಾ ರಾಮೆ ಒಂತೆ ಉದಾಸೀನ ಮಲ್ ತುಪ್ಪೋಡು ಹಾ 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 ಮಕ್ಕಳಿಗೆ ಅಂತ ಬೇಲೆ ಕೊರಿಯರ ಬಡದು ಹ್ಮ್ ಕೆಲವು ಸರ್ತಿ ಬೇಲೆ ಇಜ್ಜಂದಿನಕ್ಲೆಗ್ ಹ್ಮ್. ಬೇಲೆ ಉಂಡು ಮಲ್ತು ಕೊರ್ಪುಣೆ ಉಂಡು ಬೆನ್ ಪೌನ್ ಅಂದಪ್ಪ ಹ್ಮ್ ಬಂಜಿದ ಪಡಿಕ್ ಆ ಅಂಚ ಬೋಡಾದ ಮಂಗೇರಿಗೆ ರಾಮೆ ಬೇಲೆ ಮಲ್ತೇನದ ಅನ್ನ ಇಜ್ಜಾಂಡ ಎನ್ನಂಚಿನ ಉರಿ ಇತ್ತು ಆ ಕಾಲುಡು ಬಜೀ ಪಗರಿಡೆ ಸಂಕ ಕಟ್ಟುತ್ತವೆ. ಅತಾಯ ಪಗರಿಡೆ ಸಂಕ ಕಟ್ಟುದ್ವೆ ಅಂದ್ ಬಂಡೆ ಅಪಣ್ಣ ನೇರ್ ತುಂಬಿ ದಾದನ್ಲ ಕಟ್ಟುದಾನ ಅಂದ್ ಕೇಂಡೆ ಐಕೆ ದಾದ ಬಂಡೆಗೆ ಎಂಚಿನ ಬಂಡ ಯಾನು ಬಂಡೆ ಸ್ವಾಮಿ. ಬಹುಶಃ ಈರ್ಲ ಮೀನಿ ಅವಳೆ ಬತ್ತಾರದನ್ನ ಎಂಚ ಹಸ್ತಿನಾವತಿಡು ಒಂಜಿ ಆನೆದ ನೋಂಪು ಆಯ್ನ ಗೊತ್ತುಂಡೇರಿ. ಯಾನೆ ಯಾನ ಸಾಲಡಿ ಇತ್ತಾನೆ ಈರ್ಲ ಇತ್ತಾರ ಎಂಕಿತ್ತ ನೀ ಏನನ್ನು ತೂತು ಜನಲ ಯಾನಿನ ನಾನಿ ಸಮ ತೂತೆ ಸರಿ ತೂರಗವಲ ತೂಯಿಲಗ ಆಪುಣೆಂಕಲ ಮೂಜನೆ ಸಾಲಡು ಕುಲ್ದಿನ ರಡ್ನೆ ತಾಯ ಯಾನೆ ಅಂದ ಆ ಕಣ್ಣು ಆ ಮೋನೆ ಆ ದಿನ್ಸು ಒಲೋಜಿ ತೂಯಿನ ಪೊಲಬು ಆಪುಣೆಂಕ್ ಮುಟ್ಟೊಡೆ ತೂತಿಲ ಕಾಪು ಜೆತ್ತೆ ಬಾರಿ ಮುಟ್ಟದ ಲೆಕ್ಕ ಅಪಗ ಆನಿ ಅತ್ತೆ ಆತೆತ್ತು ಆನಿಯ ನೆಲ ತೂದು ಅಕ್ಕಸಗು ಬಾಣ ಬುರ್ದು ಮದಿಮೆಯ ತುಲ ಆನಿ ಆಜನೆ ಸಾಲಡು ಮೂಜನೆ ತಾಯ ಯಾನಿತ್ತೀನಿ. ಓ ನಿಖಿಲ ಸಾಲ್ಡೆ ಎಂಕಿಲಲ್ಲ ಕೊಲ್ಲುದಿರಿ ಯಾನ ಕೊಲ್ದಿತ್ತವಳು ಅಂದೆ ಚಾತುರ್ಪುನ ಆನಿಲ ತೂತೆ. ಆಹಾ ಅಪಂಡೆ ಆನೆದ ನೋಂಬುಡು ಜೋಲಿಗೆಡು ಓಲಿಗೆ ಬತ್ತಮತ್ತಿನ ಮೇರೆನ ಅದು ಪೊಡು ಅತ್ತ ಯಾರು ಅವು ಬಂಡೆ ಇರುತ್ತೆ ಏನು ಮೀನಿಗೆ ಬಿಟ್ಟು ನಾವು ಅಪ್ಪಗ ಉರಿ ಕಣ್ಣು ಒತ್ತುದಿತ್ತೇರು ಎಂಕ್ ಆ ಕಣ್ಣು ಈ ಕಣ್ಣು ಯಾನು ದೂರೋಡು ಕುಲೊಂದು ನಿನ್ನ ಚಾತುರ್ಪುನ ಬಿರ್ಸಾದಿಗೆ ಏನು ತೂ ಒಂದಿತ್ತ ಅಂದ ಅನಿಯೇ ಮೆಚ್ಚಿದೆ ಅಪ್ಪಗ ಆ ಸಾಲಡಿ ತಿನ್ನಯ್ಯ ಅಂದ ಅಂದ ಇಂಚ ಯಾನು ಮಲ್ತಿನ ಬೇಲೆ ನೀನು ಮಾತ ಬಂಡೆ ಬೇಡ ಅಂದು ಇಂದುಲ ಬಂಡೇನು ಅವಳ ಬಂದ ಸ್ವರ್ಗಲೋಕಗು ಲೆಂಚಿ ಪಾಡ್ ನಾವು ಸ್ವರ್ಗಲೋಕಗು ಆತಿ ಎತ್ತರಗು ಲೆಂಚಿ ಕಟ್ಟನಾಗ ಒಂಜಿ 100 ಯೋಜನತ್ತ ಮಲ್ಲ ಬೇಲೆ ಅತ್ತತ್ತ ಆಯಿ ಸ್ವರ್ಗಗು ಲೆಂಚಿ ಕಟ್ಟದು ಆಯನ ಆನೆಯನ್ನು ಚಪುಡ ಎಂದು ಬಂಡೆ ಆತು ಬಂಡುದು ಎನ್ನ ಮನ್ ಪಂದ ಕುಲ್ದ್ವೆ ದೇವರೇ ಬಕದಾದ ಬಂಡೆ ಇಂಬೆದಾದ ಬಂಡೆ ಯಾನ ಆ ಸಂಕವಾ ಲೆಕ್ಕ ಯಾನು ಪಗರಿಡು ಸಂಕ ಕಟ್ಟುವೆ ಎನ್ನ ರಾಮದೇವೇರು ಕಟ್ಟಿನಂಚಿತ್ತಿನ ಕಟ್ಟಾಯಿನಂಚಿತ್ತಿನ ಸಂಕ ಅವೇನು ಇಂಬೆ ಚಲ್ಲು ಮಲ್ಪೆಂದಂಡ ಎನ್ನ ಅಲ್ಲೆಗೆ ಕಂತು ನಂಚಿತನ ಮುಲ್ಲತ್ತೆ ಮೇನ ಪಾತ್ಯರ ತಾಯನ ಬಿರ್ಸಾತಿಗೆ ನಾಯೇ ಬಂಡೆ ಆಯೆ ಬಂಡೆ ಅಂದಂಡ ಅಪಗ ಯಾನ್ಲ ಬಂಡೆ ಈ ಅಂಚಿನ ಸಂಕ ಕಟ್ಟಿ ಅಂದಂಡ ಅವೇನು ಬಲತ್ತ ಕಾರ್ಡ್ ತೋರ್ತು ಬಲಿಪೇಂಡೆ ಸ್ವಾಮಿ ಆಯ ಹನುಮಂತೆ ಅಂಡ ಆ ಪಾತ್ರ ನಾಯೆ ಫನೋಡೆ ಅವನು ಅತ್ತ ಆಯೆ ಫನೋಡು ಇದು ಈರೆ ಪಲ್ಲೆ ಸ್ವಾಮಿ ಎಂಚ ಈರಂತೆ ಪ್ರಾಯದ ಒಂದು ಅನುಭವ ಇತ್ತನಾರತ್ತ ಏರಾಣ್ಲ ಒರಿ ಕಟ್ಟುವೆ ಎಡ್ಡೆ ಮಲ್ಪುವೆ ಪಂಡುಂಡ ಒಂಜಿ ಪುಲಿಪೇಂದು ಪನ್ಪುನ ಎಂಚಿನೈ ಅತಿ ಇತ್ತದ ಕಾಲೋಡು ಕಟ್ಟುನ ಕುಲೆ ತಿಕ್ಕುನು ಬಂಗೋಡು ಅತ್ತ ಅವೇನು ಪೊಲಿಪ್ಪು ಅಂದ್ ಪೊಲಿಪ್ಪು ಅಂದ್ ಪಂಡ ಪಂಡಿನಾಗಿಂಚಾವಡು ಅತ್ತ ಐಕು ಸ್ವಾಮಿ ಯಾನು ಪಂಡೆ ಅಂದ ಈ ಪೊಲಿಪುನಿ ಅವು ಬಜಿ ಬಾಯಿ ಪಾತ್ರದ ಚಲ್ಲು ಪಾತ್ರಾಯರ ಬಲ್ಲಿ ಯಾನು ಕಟ್ಟುವೆ ಒಂಜತ್ತು ರಡ್ಡತ್ತು ಮೂಜಿ ಸರ್ತಿ ಕಟ್ಟುವೆ ಸಾಧ್ಯ ಉಂಟು ನಿಕ್ ಪೊಲಿಪ್ಯಾರ ಅರ್ಜುನ ಅವೇನೇ ಬನ್ನೋಡಿ ಅವೇನೇ ಬಂತೈ ಅತ್ತಾಯೇಕ ಅರ್ಜುನಾದಾಯ ಕಟ್ಟಿ ಎಂದಂಡ ಯಾನ ಹನುಮಂತೆ ಅದು ವಜ್ರ ಸರ್ವದಾಯ ಅದು ಯಾನು ಪೊಲಿ ರಾಮ ಐಡ್ದುಲ ಮಾತಿರ್ದುಲ ವಜ್ರ ಶರೀರ ಪೂರ ಬೊಕ್ಕ ಎಂಕ ಕಜ ಉರ್ದು ಕಡೆವು ರಾಮ ಭಕ್ತೆ ಅದು ಯಾನು ಪೊಲಿ ಪಂದಗಳು ಪೊಲಿಪೆ ಬಂಡೆ ಅಲ್ಲ ಹನುಮಂತೆಂದೇನೆ ಬನ್ನೋಡಪ್ಪಗ ಹನುಮಂತನ ಪಾತ್ಯರನೆಂದು ಅತ್ತ ಆಯಾಗೆ ಆತ ಗರ್ವ ಉಪನಾಗ ಎಂಕದಾನೆ ಯಾನು ಕ್ಷತ್ರಿಯತ್ತ ಸ್ವಾಮಿ ಬೊಕ್ಕ ಹನುಮಂತೆ ಆಯಂದಾಂಡ ವಾಯುದೇವರನ ಮಗೆ ಎನ್ನ ಅಣ್ಣೆ ಭೀಮಸೇನೆ ಭೀಮಸೇನ ಆಯನ ಮೆಗ್ಗೆ ಯಾನು ಯಾನ ಮನೆ ಪಂದ ಕುಲ್ವೇನಾ ಅಲ್ಲ ಐಕ್ ಬೊಡದು ಯಾನು ಪಂಡೆ ಎಂಚ ಬಂಡ ಯಾನು ಒಂಜಿ ವೇಳೆ ಪಗರಿಡು ಸಂಕ ಕಟ್ಟಂದಾಂಡ ವಾ ಲೋಕದ ಶಕ್ತಿಗಳ ಪೊಲಿಪಿಯರ ಸಾಧ್ಯ ಇದ್ದಾವೇನು ಒಂಜಿ ವೇಳೆ ಈ ಪೊಲಿತಂದಾಂಡ ಬುಕ್ಕ ಯಾನು ಬದುಕೊಡ ಎನ್ನ ಸರ್ರೋನೆ ಅಗ್ಗಿಗೆ ಅರ್ಪಣೆ ಮಲ್ಪುವೆ. ಅತಿ ಯಾನು ಬಂತು ಜಿ ಆಯ ಅಗ್ಗಿಗೆ ಬುಡ್ದು ಸೈಪೆ ಅಂದ್ ಬಂಡೆ ಅಪ್ಪಗ ಆಯ ಸೈಪೆ ಅಂದ್ ಬಂಡೆ ಬಂಡಿ ಬೆಟ್ಟಿಗೆ ಆಯ ಒಂಜಿ ಐಕ್ ಕಟ್ಟನಾಗ ಯಾನ್ಲ ಒಂಜಿ ಕಟ್ಟೊಟ್ಟ ಈ ಎಂಚಿನ ಬಂಡ ಯಾನ್ಲ ಕಟ್ಟಿಯೆ ಯಾನು ಬಂಡೆ ಈತನೇಟ ಎನ್ನ ಅಪ್ಪೆ ಬಂಜಿರ್ದು ಭೂಮಿಗೆ ಬತ್ತಿವಾಗ ಅಪ್ಪೆ ಕಲ್ಪ ಏನಿಡ್ದು ಇನಿವಾರೆ ಮುಟ್ಟೋ ಯಾನು ರಾಮದಾಸೆ ಆದಿತ್ತನ ನನ್ನ ಅರ್ಜುನ ದಾಸೆ ಅಪ್ಪೆ ಬಂಡೆ ಸಂಕೋನು ಪೊಲಿತಿ ಜಿಂಡ ಆ ಎಂಕುಮಿನಿ ಆಯೆ ರಾಮಗ್ ಚದಿ ಕಟ್ಟದು ಕಟ್ಟಿನಂಚಿತ್ತಿನ ಸಂಕ ಅವೇನು ಎಂಕುಮಿನಿ ಪೊಲಿಪೆರ ಆಯ್ ಚಿಂದಂಡ ಪೊಲಿಪೆರೆ ಬಲಿಪೆ ಪೊಲಿಪೆರ ಆಯ್ ಚಿಂದಂಡ ಇನ್ನಿಡ್ದು ಮಿತ್ತ ರಾಮದಾಸೆ ಅರ್ಜುನ ದಾಸೆ ಅಂತ ಬಂಡೆ ಅತ್ತ ಅರ್ಜುನ ಸ್ವಾಮಿ ಒಂಜಿ ಸಂಕೋರ್ದಾವರೆ ಒಂಜಿ ಮಾಮಲ್ಲ ಜನತ ಒಂಜಿ ಕತೆ ಎಂಚಿನ ಮಾತ ಆದು ಬೋಪುಂಡು ತುಲಗೆ ಅದು ಓಡೆಗೆ ಎತ್ತಿಂಡು ತುಲೆಗೆ ಓ ಸುರುಗು ಎಂಕಲ ಒಲಾಯಿ ವಾದ ಆಯ್ನೆ ಅವು ಬುಕ್ಕ ಸಂವಾದಗೂ ಪೋಂಡು. ಅವು ಹೆಚ್ಚಿಗಾನಗ ವಿವಾದಗೂ ಬರ್ತದೆ. ವಿವಾದ ಓಲು ಉಂಟುಂಡು ಅವು ಪಂತದ ಓರುಟು ಉಂಟು. ಅಪ್ಪ ಪಂತ ನಾನಗ ಆಯೆಲ್ಲ ಪಂಡೆ ಯಾನ್ಲ ದಾದ ಮಲ್ಪೆಂದು ಪಂಡೆ ಐರ್ದು ಬುಕ್ಕ ಕಾರ್ಯೋಗ ಇನ್ನು ಕಜ್ಜವು ಹನೋಡ ಬಡ್ಚ ಈಲ ಇಡುಗಟ್ಟಿ ಆಯಲ ಇಡುಗಟ್ಟಿ ಆಯಲ ಇಡುಗಟ್ಟಿ ಆಯಲ ಇಡುಗಟ್ಟಿ ಕೂಡ ಅಂದು ಮಲ್ತ ತೋಜ ಒಡ್ಚ ಪಂಡಿ ಪಾತಿರ್ನ ಈ ಅರ್ಜುನೆ ಬಣ್ಣ ನೀ ಮಂದು ತೋಜ ಒಡೆ ಅಪ್ಪಗನೆ ಕಡೆಸಜ್ಜಿ ಒಂಜೇ ಒಂಜಿ ಪಗರಿ ದೆತ್ತನೆ ಸ್ವಾಮಿ ಬುಡ್ನ ಒಂಜಿ ಗೊತ್ತುಂಡು ಮುಲ್ಪಾಡ್ದ ಆಡಿಗೆ ಮುಟ್ಟ ಎಂಚಿನ ಸಂಕವನ್ ಪರಿ ಏತು ಪೊರ್ಲುದ ಪಂಡಿನಾಲೈದೊಂಡೆಡ ನುರ್ತು ಬಲ್ತದೇವೇನು ಸ್ವಾಮಿ ಸಂಕೋನ ಆತು ಬೇಗ ಕಟದು ತೋಜಾಯಿ ಆತು ಕೋಜಾಯನ್ ಆತು ಪೊರ್ಲುದ ಸಂಕೋನು ಏರಾನ್ಲ ಉಪ್ಪಾಡು ಒಂದು ದೀತ್ವೇರು ಅಂದು ಮೇ ಪೊಲಿತಿನ್ಯಾ ಅದು ಪೊಲ್ತಿ ಜಿಂಡಾನ್ ರಾಮ ಭಕ್ತಿ ಆಪೇನ ಹನುಮಂತೆ ಬನ್ಪನಲ್ಲ ಸರಿ ಉಂಡು ಅಂತೆ ಒಂಜಿ ಬೊಲ್ತಡದಾನೆ ನಮ್ಮಡ ಪಗರಿ ಕಮ್ಮಿ ಆತಂಡ ಏತು ಬೋಡ್ತನಲ್ಲ ಉಂಡು ಕೂಡ ಒಂಜಿ ಬುಡಿಯೇ ಅವೆಲ್ಲ ಬೋಲ್ತೆ ರಡ್ಡು ಸಂಕೊಲ್ಲ ಬೋಲ್ತೆ ಅಲ್ಲೇ ರಡ್ಡೆನ ಪೊಲಿತೇಂಡ ನಾನಾ ಪೊಲಿಪುನ ಅತ್ತು ಮೇನ ಸೊಂಟ ಪೊಲಿಪೋಡು ಬಂಡದು ಆಯ್ ಬೋಲ್ತ ನೀ ಬುಡ್ಪನ ಅತ್ತ ಅರ್ಜುನೆ ಬುಡುವೇನಾ ಗಟ್ಟಿದ ಒಂಜಿ ಸಂಘ ಗಟ್ಟಿಯೇ ಮೂಜನತೆ ಸಂಕ ವಿಗುತ್ತ ಸಂಕ ಆ ಸಂಕೊಡು ತರೆ ಕುಜ್ಜಾಲು ಸಮೇತ ನೂರಂದು ಪೊಯ್ಯಲ ಬೂರಂದು ಓಯಿನಿ ರಾಮ ಅಂದ್ ಮಂಡಿನಿ ಲಾಗಿನಿ ಒಂಜೇ ಬೆಟ್ಟಕ್ಕೆ ಬಲ್ತು ಬಾಡಿ ಅತ್ತು ಮಾರಾಯ ನೀ ಸಂಕ ಪೊಲಿಪುನ ಬೇಲಪುರ ನಿಕ್ಕೆ ದಿಕ್ಕುನ ಅತೀರ್ನ ಪಾತೆರೆಗೆನ್ನಗೆ ಎಕರ್ದಿಂಚ ತೂಪುನೆ ಅತ್ತು ಎಲ್ಲ ಪಂತ್ವೆ ಏರಲ್ಲ ಕಡಪುಡ್ದು ಕೊಡ್ತೇರ ನೀನು ಅದು ಸಂಕ ಪೊಲಿಪೆರದ್ದೇ ಕಡಪುಡ್ದು ಕೊಡ್ತೀರ ಮೂಜಿ ಸಲ ಕಟ್ಟಿನೆಲ್ಲ ಪುಡತ್ತು ಬಾಡಿಯ ಅವು ಚದಿಕ್ ಆಯೆ ಎಂಚ ಆಟ ಗಟ್ಟಿಯನ ರಾಮ ದೇವರಿಗೆ ಬೋಡದ ಕಟ್ಟಿನಂಚಿತ್ತನ ಸಂಕದ ಆಲತ್ತು ಯಾನ ಪಗರಿಡು ಕಟ್ಟುವೆ ಬಂಡ ಏರು ರಾಮನಿ ಎಲ್ಲಿಯ ಮಲ್ಪೇರ ಆಯೆ ಗತ್ತಿನಂಚಿತ್ತನ ಮಾತ ಬೇಲೆನಲ್ಲಿ ಎಲ್ಲಿಯ ಮಲ್ಪೆ ರಾಮನಾಮದ ಬಲ ಉಡಲಡೆ ತುಂಡೊಂದು ತೋಜಾವನ ಪ್ರಯತ್ನ ಅದು ಎಕಡ್ದಿಂಚ ಎಂಕ್ ಇರೇಂತುನಗ ಎಂಚಾಪುಂಡು ಎಂಚಾವುಂಡು ಈರು ಬೊಲ್ನೆ ಮೆತ್ತ ಒಂದುಲ್ಲ ಎಂಚ ಆಯೆ ಬನ್ನೆಕ್ಲ ಈರು ಸರಿ ಇಂದು ಮಂಡ್ಪಾರ್ ಯಾನ್ ಬಣ್ಣೆಕ್ಲ ಸರಿ ಇಂದು ಮಂಡ್ಪಾರ್ ಈರೆಗೊಂದು ಸೀಕೆ ಸೀ ಕತ್ತು ಮಾರ ಈ ಪ್ರಶಾಂತವಾದ ಕೇಳೊಂದುಲ್ಲಾರು ಇರೆ ಪ್ರಶಾಂತ ಸೀಕೆ ಒಂದು ಯಾನೊಂಜಿತ್ತೆ ನ್ಯಾಯಾಧೀಶನ ಸ್ಥಾನೋಡುಲ್ಲೆ ಓ ಈ ನ್ಯಾಯಾಧೀಶನ ಸ್ಥಾನೋಡುಲ್ಲೆ ನ್ಯಾಯ ಕೊರೋಡಾತ ಆಯೆ ಕಟ್ಟಿನಂಚಿತ್ತನ ಸಂಕೋನು ಕುಕ್ಕು ತಲ್ಲಿದ ಲೆಕ್ಕ ಬಡಿ ಮಲ್ತವ ಯಾನಲ ದಡಬಡ ದಡಬಡ ಪಾತೆರೊಂದಿತ್ತನೈ ಎಂಕಲ ಒಂಜಿ ಪ್ರಶಾಂತತೆ ಬತ್ತುಂಡು ಓಡೆಗ್ ಓಲು ಆ ಕೇರಿದ ಸಂಕುನಾಯಿ ಪೊಲಿತೇನಾ ಅಡೆಗೆ ಕಾಂಡು ಲೋಕದ ವಾ ಶಕ್ತಿಲ ಅರ್ಜುನೆ ಕಟ್ಟನಂಚಿನ ಒಂಜಿ ಸಂಕೋನ ಏಣಿಯ ಪೊಲಿಪೇರ ಉಂಡ ಸಾಧ್ಯ ಉಂಡ ಯಾನು ಪೊಲ್ತೆತ್ತೆ ಇಂಬಿಯ ಪೊಲಿತೆಂದು ಪನ್ನಾಡೆಗ್ ಬೊಕ್ಕೇನು ಬದುಕೋಡ ಯಾನು ಸೋತೆ ನಾಂಡು ಅತೀತ ಒಂಜಿ ಆತ ಆಯು ಸುರುಕೆ ಆಯು ಸುರುಕೆ ನಾಲೈ ಮಾರ್ದೆ ಎಂಚ ಯಾನು ಮಿನಿ ಕಟ್ಟಿನಂಚಿತ್ತನ ಸಂಕೋ ನೀ ಬೋಲ್ತಾಡ ಅಗ್ಗಿ ಅಗ್ಗಿ ಬಿಡ್ದು ಸೈಪತ್ ಅಣ್ಣರೇ ಓ ಇಪ್ಪಡು ಪಾಪದೆ ಬದುಕಡು ಬಂಡು ಏರ್ಲ ತೂತು ಸ್ವಾಮಿ ಏರ್ಲ ತೂತು ಜೇರು ಯಾನ್ಲ ಅಲ್ಲಿ ಇರುವೇರಿತ್ತೀನಿ ಅವಾಗ ಈ ಕಟ್ಟಿ ಯಾನು ಬೋಲ್ತೆ ಬಿಡು ಈ ಬದುಕು ಪೋಲ ಬಂಡೆ ಯಾನು ಬಂಟೆ ಅತ್ತ ಬಾಸೆ ಮಾರುಣ ಬಂಟೆನಾ ಬಂಟೆ ಬಾಸೆ ಮಾರೇನೋ ಅತ್ತ ಪಾತೆರ್ಗು ತಪ್ಪೆರೊಂಡ ಸಾಧ್ಯ ಉಂಡ ಪೊರ್ತು ಬನ್ನಾಗ ಮೀನುಲ ಮಾರುವೆ ಅತ್ತೆ ಕಟ್ಟಿನ ಈ ಅತ್ತ ಪೊಲ್ತಿನ ಎಂಬೆ ಅತ್ತ ಅಂದು ಅಣ ಒಂಜಿ ಪಾತೆರುಂಡು ಹತ್ತು ಆಯೆ ಈತ ಆಯಿ ನಡೆದು ಬುಕ್ಕ ಬುಕ್ಕ ದಾದ ಬೋಡಲ್ನ ಮಾರಾಡು ಯಾನು ಒಂಜಿ ಸೈತುರುವೆ ಬಂಡದು ತುಲೆ ಅಗ್ಗಿ ಸೃಷ್ಟಿ ಮಾಡ್ತೀನಿ ಕರಿದು ಪೋಯಿ ನಿಷೇಧ ಪಾತೆರು ಅದತ್ತು ಈರೆಗ ವಿಷಯ ಗೊತ್ತಾಂಡತ್ತ ಎಂಕ ಅರ್ಥ ದಾದ ಆನಂದತ್ತ ಇರೇ ಬಡಿತೀನಿ ಬರಿ ಬರಿ ಕುಂತಲೆ ಆತಿಜಿ ಉಂಟು ಬರಿ ಕುಂತಲೆ ಕರಿದು ಪೋಯಿನ ಪೋವಡಿ ಕರಿದಿನ ಬಂದನು ಯಾ ತೂಯರೆ ಬೆರಣಗ ಸಂತಸಯ ತೂಯರೆ ಬೆರಣಗ ಸಂತಸಯಾಗ ಕರಿದಿನ ಬಂದನು ಯಾ ತೂಯರೆ ಬೆರಣಗ ಸಂತಸಯ ತೂಯರೆ ಬೆರಣಗ ಸಂತಸಯ ಸರಿಜನ ಬಂತಗು ಪಿರಿಪನೆಯರೆಯಿನೆ ಸರಿಜನ ಬಂತಗು ಪಿರಿಪನೆಯರೆಯಿನಿ ಒರಿಯಾನುಲ್ಲಯ ಲಕ್ಕಲ ಕಚ್ಚಗು ಕರೆದಿನ ಬಂದನು ಯಾ ಯಾನು ಬರ್ಪಿನ ದುಂಬು ಪ್ರಸಂಗ ಇಡೆ ಮುಟ್ಟಕಂತದ್ದು ಉಂತಾದಾರತ್ತ ಇಡೆ ಉಂತಾದ ನಮಗೆ ನನ್ನ ದುಂಬು ಯಾನು ಕೊನಪೆ ಯಾನೊಂಜಿ ಕತೆ ಪನ್ಪೆ ನಿಕ್ಲೆ ಕತೆ ಕೂಡ ಕತೆ ಶುರು ಕತೆ ಹೆಚ್ಚಿಗೆ ಅತ್ತ ನಿಕ್ಲೆಗ್ ಗೊತ್ತುಪ್ಪು ಅಣ್ಣ ಯಾನು ಮೂಲು ಪನೋಡಾಪುಣಿತ್ತ ಅಂದ ರಡ್ಡು ಜೋಕುಲು ಗೊಬ್ಬೊಂದು ಉಪ್ಪೇರು ಓ ಒಂಜಿ ಕಲ್ಲನ್ನು ಕುಂಟುಡು ಕತ್ತದು ಒಂಜಿ ಕೋಡಿಟ್ಟು ದೀಪೇರು ಏರು ಗೆಲ್ಕೈದ ಪುಡಿ ಬಟ್ಟಿಯವರು ಆಯಗ ಗಂಟು ಪನೌದ ಗಂಟು ಅಂದು ಅಪ್ಪುಲಿ ಎನ್ನೋನು ಪನ ಒಂದು ಇಂಚನೆ ಆಯ್ತು ಉಲಾಯಿಪುನು ಕಲ್ಲು ಕಲ್ಲು ಇಂಚನೆ ಮಧ್ಯಾಹ್ನ ಮುಟ್ಟಲ ಗೊಬ್ಬೊಂದು ಗೊಬ್ಬೊಂದು ಹೊರ ಆಯ ಗೆಲ್ಪೆ ಕುಡೋರ ಇಂಬೆ ಗೆಲ್ಪೆ ಅಂಚನೆ ಗೆಲ್ತೊಂದು ಗೆಲ್ತೊಂದು ಉಪ್ಪೇರು ಮಧ್ಯಾಹ್ನದ ವನಸದ ಪೊರ್ತನಗ ಅಪ್ಪೆ ನುಪ್ಪು ನೀರಲ್ಲಿ ಉಪ್ಪೇರು ಜೋಕ್ಲೇನ್ ಈರುವೇರು ಜೋಕುಲ ಕೈ ಕೈ ಬತ್ತೊಂದು ಆ ಗಂಟು ಬತ್ತೊಂದು ಪೋಪೇರು ಒಂದು ದಾದಾ ಜೋಕುಲಾಟಿ ಜೋಕುಲಾಟಿಗೆ ರಡ್ಡು ಜೋಕುಲು ಗೊಬ್ಬುನ ಇತ್ತ ನಿಕ್ಕುಲು ರಡ್ಡು ಜನ ಜೋಕುಲಯ್ಯ ಇತ್ತ ಎಂಕುಲಿರಗ ಜೋಕುಲ್ ಲೆಕ್ಕ ಅರ್ಜುನ ಅಂದಿ ಪನೊಂದುಲ್ಲ ಅಂದು ಹನುಮಂತೆ ಅಂದಿ ಇಂಬೆ ಪನೊಂದುಲ್ಲೆ ಅತ್ತು ಅರ್ಜುನೆ ಪಂಡ ಏತು ಹನುಮಂತೆ ಪಂಡ ಓಲು ತೂಲೆಗೆ ನಿಕ್ಕಲ ನಟ್ಟು ಒಂಜಿ ಪಂತ ನಡತಿಂದು ಯಾನ್ ಅಂಚ ಪಂಡೆ ಇಂಬೆ ಇಂಚ ಪಂಡೆ ಯಾನ್ ಅಗ್ಗಿಗಲಾಗುವೆ ಅಂದಿಕ್ಕುಲು ಪನ್ಪರ್ ಪಂಡಿಲಕ ನಾವಡತ್ತ ಜೋಕುಲಾಟಿಗೆ ಲಕ್ಕಾಯ್ಜ ಅಂದ ಅವು ಎಂಚ ಒಲ್ಪ ಜೋಕುಲಾಟಿಗೆ ಕಾರಣ ಉಂಡು ಇತ ಸಾ ಪಗರಿದ ಸಂಕೊನು ಕಟ್ಟಿ ಅಂದಿ ಪನ್ಪ ಅವೇನಿ ಯಾನ್ ರಾಮನಾಮ ಬಂದು ಪೊಲಿತ್ತೆ ಅಂದಿಂಬೆ ಪನ್ಪೆ ಇತ ಈ ಕಟ್ಟಿನೇನು ತೂತಿನಿ ಒಂತೆ ಎಕ್ಕಡೆ ಬತ್ತುವರ ತೂತೋಲೆ ಅಂಡು ಇತ ಆಯ ತೂತಿನಿ ಏರು ಆಯ ಘಟನೆ ಯಾನ್ ತೂತೆ ಆಯ ಪೊಲಿತಿನ ಯಾನ್ ತೂತೆ ಅಂಚ ಆಪುಂಡೆ ಒಂಜಿ ತಾಯ ಬುಜಿ ನಿಕುಲು ಈರುವೇಡು ಉಲಾಯ್ತುಲಡೆ ಯಾನು ತೂತೆ ಯಾನು ಪೊಲ್ತೆ ನಿಕುಲು ನಿಕುಲು ಪಂಡ ಒಂಜಿ ಸಾಕ್ಷಿ ಅತಿ ತೆಂಗ್ಲ ಸೊಡ್ಡುಡು ಕನ್ನತ್ತೆಪ್ಪುನು ಓ ಎಂಗ್ಲ ಸೊಡ್ಡುಡು ಕನ್ನತ್ತೆಪ್ಪುನು ಸೊಡ್ಡುಡು ಕಣ್ಣಿತ್ತನಲ್ಲ ನಿಕಲ ಇರುವೇರ್ನ ಉಲಾಯಿ ಉಪ್ಪುನಂಚಿನ ವಾದ ಮೂಜಿನ ತಾಯ ಬತ್ತದೆ ಸರಿ ಅವಡವಲ್ಲ ಅವು ನ್ಯಾಯ ಸಮ್ಮತ ಆಪುಂಡು ಒಂದು ವಾದ ಮಲ್ಪುನಾಗ ಎಂಗ್ಲು ಇರುವೇರೆ ಮಲ್ತೊಂದಿನತ್ತ ಐಕ್ ತೀರ್ಮಾನ ಮಲ್ಪುನಾಗ ಎಂಕ್ ಇರುವೇರೆಡು ತೀರ್ಮಾನ ಆಪುಜೋ ಒರಿ ಪೊಕ್ಕಡೆ ಸಯ್ಯಾರ ತಯಾರಾಪೇನಾ ಆಂಡಲ ಇತ ನಿಕ್ಕಲ್ನ ಇರುವೇರ್ನ ಲೈ ವಾದ ಅಂದ ಅಂದು ಇತ ನಿನ್ನ ಪಾತ್ರೆ ಪರಿ ಅಗ್ಗಿಗಿಲಾಗಿರ ಪಿತಾಡಿಯ ಈ ಸಹಿತ ಅಂದು ಬತ್ತುಗ ಅಂದು ನೀ ನಿನ್ನ ನಡೆಗೆ ಬುಡುಪೇರ ಪಂಡ ಹನುಮಂತಡಕ್ಕೆ ಎಣ್ಣ್ಯಾನು ಏನನು ನಿನ್ನ ಕಣ್ಣೆದುರ ಅಗ್ಗಿ ಪ್ರವೇಶ ಮಂದದ ಸೈತ್ಯ ನೀ ಬುಡುಪೇರ ಏರು ಬುಡುಪೇರ ಒಂಜಿ ಅರ್ಜುನನು ಹನುಮಂತೆ ಹಾಕದು ತೂಕುವಾಡಿ ಕೆರಿ ಎಂದ ಅಪವಾದ ಬರಂದ ಹೋ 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 ನರಮಾನಿನ ದಾದಲ ಬಾತೀರಿ ಅತ್ತು ಅತ್ತು ಅತ್ತ ಅಂಚ ಬರು ಬರು ಬೊಕ ನಿಕ್ಕು ಅನ್ಕೊಂಡು ಈ ಎಂಚಿನ ಮಾತ ಬೇಲ ಮಲ್ತ ನೀ ಅನ್ಪಿರ ಸೂರ್ದೆ ಪಟ್ಟಿ ಉಡ್ಪಾಡೊಂದಿಜ್ಜಿ ನಿಕ್ಕು ತೆರಿದಿನ ಹನುಮಂತಗ್ಲ ಗೊತ್ತಿತ್ತಿನ ಆತು ಪೂರ ಒಂಜಿ ಬಿರ್ಸಾತಿಗೆ ಸಾಧನೆ ಮಂತಿನ ಅರ್ಜುನೆ ಒಂಜಿ ಮಂಗನ ಕೈಟ್ ಸಂಕ ಪೊಲ್ತದ ತೂಕುಲಾಗಿದ್ದು ಸೈತ್ಯ ಬಂಡ ಎಂಕಲ ಬೇಜಾರ ಲೋಕ ಒಪ್ಪುನ ಪಾತೇರನ ಮಾರೆ ಪಣ್ಣಿನ ಪಾತೇರತ್ತ ಸ್ವಾಮಿ ಬೇಜಾರಾಪುಂಡು ದಾದ ಅರ್ಜುನ ಗೌಲು ಮರ್ಯಾದಿ ಓಡೆ ಎತ್ತುಂಡು ಅತ್ತತ್ತಿ ಇಸೆ ಅಂದವು ಎಂಚಗೆಂಡ ಎಂಚ ಇತ್ತೆ ಒಂಜಿ ವೇಳೆ ತೂಕುಲಾಗಿದ್ದು ಸೈತ ಸೈತಿ ಬೆಟ್ಟಿಗೆ ಎಲ್ಲೇ ಅನುಭವನಗ ಎಲ್ಲಿ ಎಂಡ ಜನಕುಲ್ ದಾನೆ ಬಣ್ವೀರ್ ಇಂಬೆ ವಜ್ರ ತಾ ಸರ್ವದಾಯಿ ಗಟ್ಟಿ ಮುಟ್ಟುದಾಯಿ ಇಂಬೆ ತಾಕತ್ತುದಾಯಿ ಗಾಲಿ ದೇವೇರ್ ನಮಗೆ ಆಯನ್ ಪೊಲ್ತುದು ನೆಕ್ಕ ಅಗ್ಗಿಗೆ ಪಾಡ್ದೆ ಪಣಯರ ಎಳುದಾಂತಿ ಕಳು ಎನ್ನ ದೇಬೇರೆಗೆ ಬಂತೀರು ಎನ್ನ ದೇಬೇರೆಗೆ ಅಪವಾದ ಘಟನೆ ಬಿಡುವರು ಅವು ಇರು ಸರಿ ಬಂಡರಿ ಅಂದ ಯಾನ್ ಪನ್ ಪುನೀತೆ ಇತ್ತ ಎನ್ನ ಪಾತೆರಗ ಮೂರು ಬಿಲೆ ಉಂಡು ನೆಂಕಿತ್ತ ಗೊತ್ತ ನಿಕುಲು ಇರುವೆರ್ಲ ಎನ್ನಂಚಿ ತಿರುಗಿದ ದಾದ ಮಲ್ಪೊಡು ಕೇಳ ಪಾತೆರ ಮಂತ್ರ ಭಾಷೆ ಅಂಚಾದಿ ಯಾನು ಪನೋಡು ಇತ್ತ ನಿಕ್ಕಲ್ನ ಇರುವೆರ ನಡುಟ ಆಯನ ಪಂತ ಅಂದ ಅಂದು ಈ ಸಂಕ ಕಟ್ಟುನ ಆಯ ಪೊಲಿಪುನು ನೀನೊಂಜಿ ಮೂಜಿನ ತಾಯನ ಸಾಕ್ಷಿ ಎದುರು ಅಂಡ ಎಂಚ ಅತಿ ಅತಿ ಸಾಕ್ಷಿ ಬಂದ್ರೆ ಇರು ಏರಿಂದು ಬೋಡೆ ಅತಿ ಯಾನುವಾದಿ ಆಯ ಪ್ರತಿವಾದಿ ಕೆಲವರ ನ್ಯಾಯ ತಿಕ್ಕರೆ ಸಾಕ್ಷಿ ಪ್ರಮುಖ ಪಾತ್ರ ಆಪುಣು ಗೊತ್ತು ನನ್ನ ನಿಕ್ಲೇಗಿ ಅಂದ ಒಂಜಿ ಸಾಕ್ಷಿ ಒರಿಯನ ಬದುಕನೆ ದಾತಕ್ಕೆ ದಾನೆ ಮಂತು ಪಾಡೋಲಿ ಅತಿ ಇರು ಪನ್ಪುನ ಅತ್ತಂದತ್ತು ಆಂಡ ಬೇಲೆ ಆದ ಆತನತೆ ನಾನು ಇಂಚಿನ ಸಾಕ್ಷಿ ಅಂಡ ಆತನ ನಿಕ್ಕಲಿ ಇರುವೇರ್ನ ಉಲಯ ಆತಿನತ್ತ ಅಂಜ ಬೊರ್ಚಾಂದಿನ ಸಾಕ್ಷಿ ಅಂಡ ಇತ ಲೋಕ ಕೊಂಜಿ ಸತ್ಯನ ತೆರಿಪೋಡಂಡ ಯಾನು ತೂವಚ್ಚ ಎನ್ನ ಒಂಜಿ ಎದುರು ನಿಕ್ಕಲ ಎಂಚಿನ ಪಂತ ಕಟ್ಟ್ಯಾರ ಎಕಡ್ ಇತ್ತ ಈ ಹೊರ ಸಂಕ ಕಟ್ಟಿಯ ಬಂಡ ಹೊರ ಕಟ್ಟಿನಾಗ ಏಳು ಸಲ ಸಂಕ ಕಟ್ಟ್ಯಾರ ಬಲ್ಯ ಅದು ಕಟ್ಟ್ಯಾರ ಕಟ್ಟೋಲಿ ಅಣ್ಣ ನನ್ನ ಅಗತ್ಯ ತೋಜಿದತ್ತ ಎಂಕ್ ಅತಿತ ಎಂಕ್ ಬೋಡತ್ತ ನಿನ್ನ ಈ ಸಂಕ ಕಟ್ಟಿನ ಅಂದ ಪನ್ಪುನ ಸ ದಾಯ ಪಂಡೇನು ಮೂಲು ಒಂಜಾನಲ ಪಗರಿ ತೋಜೊಂದುಂಡ ಸುತ್ತಲ ಅವು ಅಡಿಗೆ ಮುಗಿತದು ಅಪಗ ಯಾನು ಎಂಚ ನಂಬುನುಂದೇನು ಬೊಲ್ಲೋಗು ಸಿರೆಟ್ ಹೋದಾತನು ಇತ್ತೆ ಈ ಕಟ್ಟಿಯ ಬನ್ಪ ಇಂಬೆ ಪೊಲ್ತಿನೇನು ಯಾನು ತೂತೇನಾ ಸ್ವಾಮಿ. ಓ ಈರಪ್ಪಗ ತೂವೋಡು ಒಂದು ಇರೆಗ ಆಸೆ. ಎನ್ನ ಕಣ್ಣೊಂಜಿ ಒಂಜಿ ಪ್ರಾಯದ ಬರನೆಂದು ನಂಜಿ ತೂದು ಬೋಕ ಅಂದ್ ಪಂಡ ಈರ್ನ ಅನುಭವಡು ಮಾತ ತೂತಾರು ಕಡಲಿಗೆ ಪಗರಿದ ಸಂಕ ಕಟ್ಟಿನ ತೂತು ಜಾರು ತೋಜುಡು. ಎನ್ನ ಇತ್ತದ ಆಸೆದಾದ ಗೊತ್ತುಂಡ ಎಂಚಿನ? ನಿಕ್ಕು ಈರುವೇರ್ನ ಪೊರ್ಲು ತೂಕ ಅಂದ್. ನಮ್ಮ ಪೊರ್ಲು ತೂಯರ್ನೆ ಬೈದಿನಿ. ಪೊರ್ಲು ಬಂಡ ಎಂಚ ಬಿರ್ಸಾತಿಗೆದ ಪೊರ್ಲು ಅಂದ ಅರ್ಜುನೆ ಬಂಡ ಎಂಚ ಆನಿವರ ತೂತೆ ಇತ್ತೆ ಇತ್ತೆ ಒಂಜಿ ಸಂಗತಿ ಅವಡು ಎಂಚ ಇಂಬೇರು ಪೊರ್ಲು ತೂಯರೆ ಬತ್ತಿನಾರ ಅತ್ತು ಸಾಕ್ಷಿ ಗುಂತೆರೆ ಬತ್ತಿನಾರ ಅತ್ತ ಆ ಪೊರ್ಲು ತೂದೆ ಐಟ್ ನ್ಯಾಯ ತೀರ್ಮಾನ ಮಲ್ಪುವೇನ್ ಅತ್ತತ್ತು ಸಾಕ್ಷಿ ಉಂತೋಡುಂದಂಡ ಐಕೊಂಜಿ ಕ್ರಮ ಇಜ್ಜಾಯ ಅದು ಉಂಡು ಬಿರಾಣೆ ಸಾಕ್ಷಿ ಮಂತಾರೆ ಇಂಬೇರು ಆಪುಂಡು ದಾನೆ ಒಂದೇ ಪ್ರಾಯದ ಸಾಕ್ಷಿ ಆಪುಂಡೆ. ಒಟ್ಟಿ ಬೀರಾಣಿ ಒಂಟಿ ಬಿರಾಣಿ ಯಾರು ಪ್ರಾಯದ ಪ್ರಾಯದಾರು ಜೋಕುಲು ಮಿನಿ ಉಪ್ಪಾರೆಗ್ ಅಂದಂದು ಎಂಕ್ ಪಿರ ಇರೆಗ್ ಜೇವಿತ್ತುಂಡ್ಲ ಸಾಕ್ಷಿ ಬಂಡ್ರೆ ಅಬುಜಿ ಯಾನೊಂಜಿ ಪನೋಡ ಏನನ್ನ ಪ್ರಾಯದ ಎಂದು ಬಂಡ ಎಲ್ಲ ಎಲ್ಲ ಗಟ್ಟಿ ಮುಟ್ಟದ ಜವಣಿ ಜೇವನದಲ್ಲ ಗಂಟು ಗಟ್ಟೊಲಿ వంಡದು ಅಂದಪ್ಪ ಅರ್ಜುನ ಏನನ್ನ ಪ್ರಾಯದ ಎಂದು ಪನ್ಪುನ ತನಿಕುಲು ಅಂದು ಇತ ಈ ತೂಕುಲಾಗಿ ನಗ ಏನ್ ಅವೇ ಪೊರ್ತುಗ್ ಬತ್ತೆ ಎಂಚ ಗೊತ್ತುಂಡ ಎಂಚ ಓ ತರೇಟ್ ನಿಕ್ ದೇವಲ್ಯ ತೋಜೊಂದುಂಡ ಅಂದು ಅಲ್ಪ ಪೂಜೆ ಕರಿತೊಂದಿತ್ತಿನ ಯಾನ್ ಆತು ದೂರ ಎಂಕ್ ಪುಗೆ ಲಕ್ಕುನ ತೋಜಿಂಡು ನಿನ್ನ ಅಗುಡೆದ ಪುಗೆ ಅಡೆ ಅಗುಡೆದ ಪುಗೆನ ತೂದು ದಾದಾ ಒಂದು ಲಕ್ಕೊಂದು ತೂವೊಂದು ಬತ್ತಿನ ಇಡೆ ಮುಟ್ಟ ಬತ್ತಿನ ರಟ್ಟೆ ಪೊಟ್ಟೆ ಗಟ್ಟಿಂಡುಂದಾಯ್ಜ ಅಪಗಣ ಬೇರೆ ಮಾತ್ರ ಸೋಜಿ ಅಪಂಡ ಮೇರು ಪರಬೆ ಬೇರೆನೆ ಬಂಡ ಗೇನೋಡು ಬರಬೆ ಎಂದು ಲೆಕ್ಕ ಈ ಪುಗೆ ಅಂಚ ತೋಜಿನ ಪಾಕ ಜನ ಫಾರ್ ಬರೋಡಿತ್ತೇನೆ ಅಣ್ಣ ಮೇರೆ ಮಾತ್ರ ತೋಜಿನಿ ಮೇರೆಗೆ ಮಾತ್ರ ತೋಜಿನಿ ಅಪಘಾತನ ವಿಶೇಷ ಉಂಟು. ಆ ವಿಶೇಷ ಬಣ್ಣ ಮಧ್ಯಾಹ್ನ ಮುಟ್ಟೋ ಮಾತೆರ್ಲ ನಿದ್ರ ದಿಪ್ಪೇರು ಅಂದು ಇಂಬೇರು ಕುಲ್ದೇರು ತೋಜುಂಡು ಏರು ಬರ್ಪೇರು ಮೇರೆ ಅಭ್ಯಾಸ ಇಜ್ಜದ ಅನ್ನ ಓ ಸ್ವಾಮಿ. ಓ ಅಪಗಂಡ ಇತ್ತ ಈರೆಗೆ ತುಯ್ಯರ ಬಡದು ಕಟ್ಟು ನಿಂದು ಒಂಜಿ ಪ್ರಾಯದ ಪೋಕುಗು ಯಾನು ಸೈಪುನ ಕಾಲೋಡು ಒಂಜಿ ಬಿರಣನ ಆಸೆನು ದಾಯ ಅತ್ತಂದು ಬನೋಡು ಒಂಜಿ ಸಂಕ ಕಟ್ಟುನ ತೂಕ ನಿಂಕಲ ಯಾನ ಮಲ್ಪೋಲಿ ಅಂಡ ಅಯಲ್ಲೆ ದಾನಿ ಪನ್ವೆ ತುಲೆ ಬದುಕೆರ ಬಡದು ಕಟ್ಟಿ ಎಂದು ಆ ತಿರೆಗೆ ಸಾಲ ಇಜ್ಜತ್ತೆ ಏರೆಗ್ ಏರೆಗ್ ಸಾಲ ಮಿನಿಜ್ಜತ್ತೆ ಒಂಜಿ ಬ್ರಾಣಡಕ್ಕೆ ಎನ್ನ ಪ್ರಶ್ನೆನೇ ಅಂದು ಅತ್ತ ಸಾಲ ಇತ್ತಿನ ಎಲ್ಲ ಸಾಕ್ಷಿ ಉಂತಾರೆ ಆ ಪೂಜಿಂದು ಸಾಲದ ಆಲಚ್ಚಿ ದೇವಲ್ಲೆಡು ಪೂಜೆ ಮಲ್ಪುನೇರ್ದವರೆ ಬೊಡು ಬೊಡಿ ತಿನಾತಿ ಯಾನು ಮಲ್ತು ದೀರ್ತ ದೇವರದ ಇಟ್ಟು ಆತು ಎಡ್ಡ ಜಾಗೆಡೆ ಉಳ್ಳೇರ ಅಂದು ಅಂಚಾದ ಆಧಾರ ಬೆಚ್ಚೆಜ್ಜಿ ಅಪಗೊಂಡು ಒಂಜಿ ಮಲ್ಪುಗ ಇತ್ತ ಯಾನು ಕಟ್ಟೋಲಿ ಈತ ಎನ್ನ ಪಾತೆರ ಗೊಪ್ಪು ಅಪಗ ಆಂಡ ಆಯೆ ಒತ್ತು ನೋಡು ಉಂತ ಯಾನ್ ಪಾತೆರ ಅಂದಪ್ಪ ಯಾನ್ ಈತ್ ಪಾತೆರ್ನಿಕ್ ಕಡೆ ಕಾಯಂಜಿ ಎನ್ನ ಕಡೆಗೆ ಬತ್ತಿ ಕಟ್ಟು ಎಂದು ಒತ್ತೊಂಡೆ ಇತ್ತೆ ನಿಂಡ ಎಂಕ ಪಾತೆರ ಬಂಗೊಂಡು ಇತ್ತೆ ಆಯೆ ಕಟ್ಟಿಯಂಡೆ ಎಂಕ ಬಂಗಾವು ಅತ್ತ ಈ ಪೊಲಿಪೆರ ಈತ ಯಾರ್ಲಂಡ ಪೊಲಿತ್ತೆ ಅಂದು ಬಂಡತ್ತ ಹನುಮಂತ ಈ ಪಂಡ ಮೂಜಿ ಸಲ ಕಟ್ಟಿ ಮೂಜಿ ಸಲ ರಾಮನಾಮ ಪಂಡ ಪೊಲ್ತು ವಾಡಿ ಇತ್ತೆ ಒಂಜಿ ವೇಳೆ ಆಯೆ ಕಟ್ಟು ಎಂದಂಡ ಇರ್ನ ಪಾತೆರಿಗೆ ಬಿಲೆ ಕೊಡ್ದು ಯಾನು ಪೊಲಿಪೆರೆ ಅಂತ ಇರಲ್ಲ ಎನ್ನ ದಾಲ ಅಡ್ಡಿಜ್ಜಿ ಪೊಲಿಪುವನ ಅಂಚಾನಿತ್ತೆ ಕಣ್ಣೆದುರು ಆಯ ಕಟ್ಟಿನೆ ನೀ ಪೊಲಿತ್ತಿನಂಡ ಯಾನು ಪೊಲ್ತಿದೆ ಸುದ್ದ ಅಂದ ಸ್ವಾಮಿ ಅರ್ಜುನ ಅಪ್ಪಗಡ್ಡ ಇರ್ನ ಕಾರು ಬತ್ತದ ಕಟ್ಟುವೆ ಎನ್ನ ಕಾರ್ನ ಕಟ್ಟುಂದೆ ಏನ್ ತುಂಬ ಎಂಚ ಅತ್ತಿ ಇರ್ನ ಕಾರು ಬತ್ತವನ್ವೆ ತುಲಗೆ ಸ್ವಾಮಿ ಓ ದೇವರ್ನ ಚಾಕಿರಿ ಮನ್ಪುಣಂಚಿನ ಬಿರಣೆ ಇರು ಪ್ರಾಯದ ಪೋಕುಗು ಇಂಚಿನ ಒಂಜಿ ಸಂಗತಿ ಆತನ ಪನ್ಪಿನ ತೂವೋಡು ಪನ್ಪುನಂಚಿನ ಅಂಗ ತೋಜಾಯರು ಬದುಕೆರ ಬೋಡದು ಪಾರ್ತೆ ಮಲ್ತೇಂದು ಲೋಕೋಫನಿಯರ ಬಲ್ಲಿ ಬಿರಣಗ ಬೋಡದು ಮಲ್ತೇಂದು ಅವಡು ಪಂತ ಹೂವೇ ಉಪ್ಪಡು ಐಕ್ ಒತ್ತನ್ನು ನಡೆದು ಬುಕ್ಕ ಅಂಚನೆ ನಡಪನ ಕ್ಷತ್ರಿಯನ ಗುಣ ಆ ಗುಣಕ್ಕೂ ಸರಿಯಾದ ಅಗ್ಗಿಗಳಾಗ್ಯರ ತಯಾರಾಯಿನೈ ಆ ಪುರ್ತುಡು ಈರ್ನ ಒಂಜಿ ಕಡೆದ ಆಸೆ ಪನ್ಪುಣಿಗೆ ಬೊಡದು ಪಗರಿದ ಸಂಕನು ಕೂಡವರ ಕಟ್ಟುವೆ ಸರಿ ತೂಲೆ ಮೂಡಿಗೆರೆದ ದತ್ತನಂಚಿನ ಪಗರಿ ಎನ್ನ ಮಹಾಬೀರು ಗಾಂಡೀವ ಐಕ್ ಜೋಡಿಯಾದೆ ಬುಡ್ತೆ ತೂಲೆ. ಎಂಕ್ ಎಂಕ್ ಪೊರ್ತು ಕಡೆಸದ ಅಭ್ಯಾಸ ನೆಜ್ಜಿ ಲಾಗಿ ಒಂತೆ ಉಂಟು ಪ್ರಸಂಗ ಯಾನ್ ಎನ್ನಿಲಕ್ಕನೇ ಪೋವೊಂದುಂಡು. ಅರ್ಜುನಗ ಯಾನು ಎನ್ನೋ ಪನ್ಪುನ ಅಹಂಕಾರ ಆಯನೊಳ ಇತ್ತನು. ಆಂಡಲ ಆಯನೊಳ ಎನ್ನ ಮಿತ್ತೊಂಜಿ ಅದಮ್ಯವಾಯಿನ ಭಕ್ತಿ ಇತ್ತನು. ಉಂದೇನ ಪ್ರಪಂಚ ಮುಖಕ್ಕೂ ತೋಜಾವೋಡು ಒಂದು ಪಿದಡ್ನಾಯ ಯಾನು ಒಂಜಿ ಕರೆಟ್ ಆ ಕಾಲೋಡೆ ನನ್ನ ಭಕ್ತಿ ಮಲ್ತೊಂದು ಬತ್ತಿನ ಇತ್ತಂಡ ಕುಳಂಜಿ ಕರೆಟ್ ಈ ಕಾಲೋಡೆ ನನ್ನ ಭಕ್ತಿ ಮಲ್ಪುನಾಯ ಉಲ್ಲೆ ಆಯನ ಭಕ್ತಿನ ಸುಲ್ಲಾವೆರ ಬುಡಿಯರ ಬಲ್ಲಿ ಆನಿದ ಕಾಲೋಡು ಮಂದಾರ ಪರ್ವತ ತರ್ಪುನ ಪೊರ್ತುಡು ಏಮದ ಒರಟು ಬತ್ತದು ಬೆರಿನ ಕೊರ್ದು ಆದಿರ್ತು ಬತ್ತಿನಾಯ ಯಾನು ಇನಿಕಾನಗ ಎನ್ನ ಭಕ್ತೆ ಎನ್ನ ಬಾವಿ ಅರ್ಜುನೆ ಕಟ್ಟಿನ ಪಗರಿದ ಸಂಕ ಉಂದೇನು ಪೊಲಿಪುನದಲ ಮಲ್ಲ ಸಾಧನೆ ಎಂದು ಹನುಮಂತ ನಾವಂದು ಆತು ಶಕ್ತಿವಂತಾಯೆ ಬಲವಂತಾಯೆ ಆಂಡ ಅರ್ಜುನನ ಭಕ್ತಿಗೆ ಫಲ ಕೊರಡು ಆಯನ ಪೊರ್ತುಂದು ಹನುಮಂತಗಲ ಒಂಜಿ ಗೇನ ಪುಟ್ಟವನ ಪೊರ್ತು ಅಂಚಾದು ಪೊರ್ತು ಕಡೆ ಸಾವುಜಿ ಅರ್ಜುನ ಕಟ್ಟಿನ ಬಗರದ ಸಂಕಗ ಏಮೆದ ಬೆರಿತ ಹೊರಾದು ಅಣ್ಣರ ಅಣ್ಣರ ಲಾಗಿವೇನು ಅದು ದೂರ ಇದು ಒಂದು ಇರು ಇರ ಸಂಬಂಧ ಇರು ಅಮಸರ ಮಲ್ಪುರ ಅಂದೊಂದು ಯಾನು ಉಲ್ಲ ನಿಕಲ್ನೊಟ್ಟಿಗೆ ಅತ್ತೆ ಇರು ತೂಪೆದ ಬನ್ನಿ ಇರು ಸಂಕೋದ ಬಿತ್ತು ಹೋದುಲ್ಲಾರು ಅತ್ತ ಅಣ್ಣರೇ ಆಮೇಲೆ ಸಂಬಂಧ ಅಮಸರ ಮಲ್ಪುರ ಅಂದಿರಂತೆ ಅತ್ತ ಯಾನಿ ಪೊಲಿಪುನ ತೂವೋಡತ್ತ ಇತ ಸಂಕ ಕಟ್ಟದಾತ್ತಂಡು ಇತ ಪೊಲಿಪುನ ಈ ಅತ್ತ ಅಂದು ಈ ಪೊಲಿಪುನ ಏನಾಂದು ಯಾನು ಕೈತಲ್ಡು ತೂವಚ್ಚ ಸಂಕದ ಬರಿಕೆ ಒಬ್ಬನೇ ಗಟ್ಟಿ ಉಂಡಂದು ಸುರುಗಾರು ತೂಪೆ ಯಾನು ಪೋದು ತೂ ಓ ಇಂಚಾದಿಪ್ಪು ಇತ ಸಂಕ ಕಣ್ಣು ಗಡಕಿ ಎಕ್ಕುಜಿ ಅಂದು ಆ ಸಂಕದ ಕೋಡಿ ಏತು ದೂರ ಉಂಡು ಅಡೆಗೆ ಈ ಎಂಚ ನಿನ್ನ ಚಾತುರ್ಪುಡ ಅರ್ಧೋಡೆ ಕಟ್ಟದಿಪ್ಪ I ಕೂಡ ಆ ಕರ್ರಕಿ ಎತ್ತದ ನನ್ಲ ತೂವಡತ್ತ ಅಂಚಲತ್ತು ಒಂಜಿ ವೇಳೆ ಈ ಪೊಳಿತಂಡ ಬುಕ್ಕ ತೂಯರಿಜ್ಜತ್ತ ಅತಿತ ಸಂಘ ತಿಂಡು ಇತೀರ ಅಂಚಿ ಬರಿ ಬೆರಣಿ ಇರಗೆ ಫಿರ ಬರ್ರೆ ಆಪುಂಡ ಅತ್ತ ಆ ಸಂಕ ಕಟ್ಟಿನ ಕೂಡ ಒಂಜಿ ಸಂಕ ಕಟ್ಟೆ ನಾ ಸೈಪುನೇರು ದುಂಬಾಂಡಲ ಆತ ತಾರು ಪೋದು ಬತ್ತದ ಬುಕ್ಕ ಪೊಲಿ ಪೊಡುವನ್ ಮೀನ್ ನಾಂದು ವಾ ಅಡೆಗೆ ಯಾನು ತೂದು ಆರೆ ಮುಟ್ಟ ಪೋದು ಪಿರ ಬರ್ಪೆ ಅತೀರ ಅಲ್ತ್ರದು ಕೂಕುಲ್ ಬಾಡು ಜರೀರು ಈರ ಅಂಚಿ ಪೋಡು ಪೋದು ತೂದು ಕಾ ಕರೆಕಿ ಎತ್ತದು ಈರೊಂಜಿ ಅಲ್ತ್ರದು ಕೂಕುಲ್ ಬಾಡು ಪೊಲಿಪುಲ ಯಾನು ಪೊಲಿಪ್ಪೆ ಒಂಜಿ ವೇಳೆ ಪೊಲ್ತೆಂಡ ಆಯಡ ಕೂಡ ಕೂಕುಲ್ ಬಾಡ್ದು ಪಗರಿಗಟ್ಲ ಬೊಕ್ಕಲಾಗಿಲ್ಲ ಸಂಕವ ಆ ಪಂಡ ಪೊರ್ತುಗಡೆ ಸವಚ್ಚಿ ಈರ್ ಪೋಪರತ್ತ ಜಾಗೃತೆ ಪಗರಿದ ಸಂಕವು ಈತ ಪೊಲಿ ಜಾರು ಈ ಪೊಲಿಪುನೆ ಅತ್ತ ಅಂದು ಜಾರಂಡ ಬೂರು ತೂಕ ಪೋಯರತ್ತೆ ನಾ ಕೊಡೆ ಗೆದ್ದದೆ ನಾ ಸಂಕನ ಪೊಲಿಪು ತೂಕ. ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್, ಜೈ ಶ್ರೀರಾಮ್. ರಾಮ ನಿನ್ನ ರಾಮ ರಾಮ ಸ್ವಾಮಿ ಮೂನ್ಯಯಂಕ ಈ ಮೂನ್ಯಯಂಕ ರಾಮ ನಿನ್ನ ಬಾಲೆಯ ಸ್ವಾಮಿಯೇ ಮೂನ್ಯಯಂಕ ಭೂಮಿಡಿಂಚದಾಯ ಕೇಳ ಭೂಮಿಡಿಂಚದಾಯ ಕೇಳು ರಾಮ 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 ನಿನ್ನ ಬಾಲಯ್ಯಾನ ಸ್ವಾಮಿದಾಯೇ ಮೂನ್ಯಯಂಕ ಸ್ವಾಮಿದಾಯೇ ಮೂನ್ಯ ಎಲ್ಗ ರಾಮ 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 ಕೋಸಲ ಸುತ ಬಾಲೆ ಭಾವ ಕಂಚುಕೋಗು ಕಾರಣದ ಆಕಾರೋಯಿ ದೇಬೆರೆ ನಿನ್ನ ಬದುಕಡಿ ಏರೆಗಲ ಮುನಿದಿನ ಎತ್ತು ಸಜ್ಜನರೆಗು ದುರ್ಜನರಿನ ಏಪಲ ಬುಡ್ತನ ಎತ್ತು ದೇಬೆರೆ ಆನಿದ ಕಾಲುಡು ಎಲ್ಲದ ದಿನ ಪಟ್ಟ ಏರೋಡು ನಿನ್ನ ಪಟ್ಟ ಏರುನ ಪೊರ್ಲುನು ತೂವೋಡು ಒಂದು ಪಂಡದೆ ಆ ಮಾಮಲ್ಲ ಅಂಗ್ ದಿಡ್ಡೊನ್ನಡೆ ತಿದ್ದೆಪ್ಪೆ ಪಂಡಿನ ಪಾತ್ಯರುಗು ಬಿಲೆ ಕೊರಿಯನ ದೇವರೇ ಅಂಚಿತ್ತಿನ ಬರ್ತುಡು ಏರೆಗಲ ಮುನಿಯಂದೆ ಈ ನಾರು ತುತ್ತ ತುತ್ತೊಂದು ಕಾಡು ತಿರ್ಗಿನ ದೇವೇರು ಅಂಗೈಡು ಪಕ್ಕಿಗೆ ಮುಕ್ತಿ ಕೊರ್ನ ದೇವರಿ ಆತು ಮಾತ್ರ ತಂದೆ ಕಾಡುಡು ಕಲ್ಲನ್ನು ಪೊಣ್ಣು ಮಲ್ತಿನ ದೇವರಿ ಅಲೆಗು ಕಬ್ಬಿನಂಚಿತ್ತಿನ ಸಾಪನು ದೂರ ಮಲ್ತಿನಾಯೆ ಎಂಚಂಚಿನ ರಕ್ಕ ಶರಣ ಕೆರ್ದು ಭಕ್ತರಿಗೆ ವರಕೊರ್ನಾಯೆ ದೇವರೇ ಇನಿತ ದಿನ ಎನ್ನ ಸರ್ರೊಡು ರೋಮ ರೋಮೊಡ್ಲ ರಾಮ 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 ಪಣಪುನಂಚುತ್ತಿನ ಸುಗಿಪು ಬುಡ್ದು ಎಂಕಿ ಬಂಜಿಗೆ ಬಡವಿಜ್ಜಿ ಪರಿಯರೆ ಬಾಜಲಿಜ್ಜಿ ಸರ್ರೊಗ ಬಚ್ಚಲಿಜ್ಜಿ ಪಣ್ಪಿನ ಒರುಟು ನಿನ್ನನ್ನು ಸುಗಿತೊಂದು ಬತ್ತೆ ದೇವರೇ. ಅಪಂಡ ಯಾನುವೋಲು ಅಜತತ್ತೆ ಪಣ್ಪುನವು ಎನ್ನ ನಿಜಕ್ಕೂ ಗೊತ್ತಾ ಒಂದಿಜ್ಜಿ ರಾಮಾಯಂಕಿ ಮುನಿಯನ ದಾಯೆ ಮುನಿಯ ಮುನಿಯೋಡೊಂದಂಡ ಯಾನು ದಾದ ತಪ್ಪು ಮಲ್ತೆ ದೇಬೆರೆ ಇನಿವರೆ ಮುಟ್ಟೋಗುಲ ಯಾನು ಅಂಚ ಮಲ್ತೆ ಯಾನು ಇಂಚ ಮಲ್ತೆ ಪಣಪುನಂಚಿತ್ತಿನ ಅಹಂಕಾರ ಎಂಡೆಜ್ಜಾಂಡು ಆನಿದ ಪೊರ್ತುಡು ಅಕುಲಿರುವೆರು ಮೈಂದ ದ್ವಿದರು ಇಂಚಿದ ಮರ್ಗಿಲ್ಡು ಜಾಂಬವ ದೇವೆರು ಒತ್ತುಡು ಯಾನು ಬಾರೊಂದು ಕನ್ನಡ ಕಡದಕ್ಕ ಬುಡೊಂದು ದೇವರೇ ನನ್ನ ಈರೇನು ತೂಪುನಂಚಿತ್ತನ ಯೋಗ ಏಪ ಅತ್ತಂಡ ಈರ್ನೊಟ್ಟಿಗೆ ಎಂಕುಲು ಬರ್ಪ ಎಂಕುಲಿಗೆ ದೊಕ್ಕೆಲ ಬೊರ್ಚಿ ಈ ಚಿರಂಜೀವಿತ್ವನೇ ಬೊರ್ಚಿ ಬಣ್ಣದ ಆ ಸರಯು ತುದೆತ ಅಡಿಕ್ ಕಂತೊಂದು ಕಂತೊಂದು ಪೋನಗ ಅಲ್ಪನೆಯವರ ಉಂತೊಂದು ತಡೆತು ಬಂಡರು ಯುಗ ಯುಗೊಟ್ಟು ಬಗೆ ಬಗೆಟ್ಟು ಬರ್ಪೆ ನಿಖಿಲೆಗೆ ದರ್ಶನ ಕೊರ್ಪೆ ಅಂಡ ಇನಿತ ದಿನ ಯಾನು ಮಲ್ತಿನಂಚಿತ್ತಿನ ಪಾಪದಾದನು ಇನಿವರೆ ಮುಟ್ಟ ರಾಮ ಭಕ್ತೆ ಅದು ರಾಮ ದಾಸೆ ಅದು ರಾಮನೇ ಉಸುಲುಡು ಉಸುಲಾದ ದಿಟ್ಟೊಂದು ಎನ್ನ ಅಮ್ಮೆ ಗಾಳಿ ದೇವರನ್ನ ಆರತ್ತು ಎಂಕ ಶ್ವಾಸಗಿಪ್ಪುನವು ಶ್ವಾಸಗು ರಾಮೇ ಪಣ್ಪುನವಿನ ಇನಿವರೆ ಮುಟ್ಟ ನಡಪಾಯಿನಾಯ ಮೆರಪಾಯಿನಾಯ್ಯಾನು ಅಂಚಿತ್ತಿನಡೆ ಈ ಪೊರ್ತುಡು ಸಾಮಾನ್ಯ ಒಂಜಿ ಬಿರುಬಗರಿ ಬತ್ತನಂಚಿತ್ತಿನ ಬಿಲ್ಗಾರಿ ನರಮಾನಿ ಒರುತಾಯಿ ಈ ಯುಗ ತಾಯಿ ರಾಮ ದೇವೆರ್ನ ಪಗರಿದ ಸಂಕ ರಾಮ ದೇವೆರ್ನ ಸಂಕ ದಾಲತ್ತು ಎನ್ನ ಪಗರಿದ ಸಂಕನೆ ಮಿಗಿನವು ಪಣ್ಪಿನಡೆ ನಿನನು ಜಲ್ಲ ಮಲ್ತಿನಡೆ ಎನ್ನ ಉಡಲಿಗೆ ಕಂತಿನಂಚಿತ್ತಿನ ಏವು ಬೆಪ್ಪುದ ಬೇನೆ ಆ ಪಗರಿ ಆ ಸಂಕುನು ಪೊಲಿಪ್ಪುನವರೆ ಮುಟ್ಟ ಬತ್ತಂಡು ಪೊಲ್ತೃದು ತಜ್ಪಾಯೆ ಅಪಂಡ ಇತ್ತೆಗಾನಗ ನಿನ್ನನ್ನು ದೂಷಣೆ ಮಲ್ತಿನಂಚೆತ್ತಿನ ಎನನು ಕಿಂಜ ಮಲ್ತಿನಂಚೆತ್ತಿನ ಆಯನ ಅಂತ್ರಟನೆ ಮಿಗಿಲು ಪೋಪುಣುಂದಾಂಡ ಆ ಶಂಕುನು ಪೊಲಿಪೆರೆ ಎನ್ನ ಪೊಟ್ಟೆಗೆ ಬಲೆದಂತೆ ರಟ್ಟೆಗೆ ತ್ರಾಣದಂತೆ ಪೋದು ಯಾನು ನೆಗರ್ವೆಂದಂಡ ನಿನ್ನ ರಾಮನಾಮದ ಅಚ್ಚರಗು ಬಲೆದಂತೆ ಬಲದಂತೆ ಪೋಣುಂದಂಡ ಯಾನು ಈ ಲೋಕೋಡು ಬದುಕುದು ದಾದ ಪೆರೆ ಜನ ಅಜ್ಜಂದೆಂಕ ಸಯ್ಯರ್ಲಾ ಪೂಜೆ ದೇವರೇ ಅಪಂಡ ಈ ಪೊರ್ತುಡು ಕರ್ತೃ ಆಯಿನಂಚಿತ್ತನ ದೇವರೇ ಈರೆಂಕೆ ಮುನಿಪರಂದಂಡ ಎನ್ನ ಗತಿದಾನೆ ಅಪಂಡ ಯಾನು ನನ್ನ ಆಯನ ಅಂಗದ ಪಿರವುಡು ತೊಡುನು ಪತ್ತೊಂದು ಆಯನ ಚಾಕಿರಿದಾಯಾದ ಪೋಪನಂಚಿತ್ತನ ಗತಿ ದೇವರೇ ಈರು ಕಂತು ಒಡ್ಡಿಯರಂದಂಡ ಎನ್ನ ಬದುಕುಡು ದಾಂತೆ ಬಾಯರೇ ದೇವರೇ ರಾಮ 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 தெரிது ಶರಣನ ಬುಳಿ ರಾಮನ ಒರಟು ಬತ್ತಿದೆ தெரிದು ಶರಣನ ಬುಳಿ ಪೋ ಆಗ ದೇವರೇ ದೇವರೇ ಹನುಮಂತ ದೇವರೇ ಮುರಡಿಯೇನ ನಿಜ ಭಕ್ತಿ ಭಾವುಡು ಮುರಡಿಯೇನ ನಿಜ ಭಕ್ತಿ ಭಾವುಡು ಪರ್ವಕಾಲೊಡು ರಾಮ ಸುಗಿಪುಡು ರಾಮ ರಾಮ ತೆರಿಯ ಜಾನಕಿ ನರಸೆ ಈಯುರಿ ಬಡವೆರನ ಸ್ವಾಮಿ ತೆರಿಯ ಜಾನಕಿ ನರಸೆ ಈಯುರಿ ಬಡವೆರನ ಸ್ವಾಮಿಯೇ ಬಡವೆರೆನ ಸ್ವಾಮಿ ಕೊರೆಯ ಶಬರಿಗೆ ವೃದ್ಧಿ ಪೊಲಿಗೆನು ಕೊರಿಯ ಶಬರಿಗೆ ಮುಕುತಿ ಪೊಲಿಕೆನು. ಕಲ್ಲುಗೆ ಮುಕುತಿ ಬರವುನು ಬರೆಯ ಕಲ್ಲುಗೆ ಮುಕುತಿ ಬರವುನು ಬರೆಯ ಕಲ್ಲಿಗೆ ಮುಕುತಿ ಬರವುನು ಕೆರಳಯ ಎನನು ಈ ಕೆರುಲಯ ಎನನುಂದಾನಿ கண்டுத ஒசரு கடலானு ಕೆರಳಯ ಎನನುದಾನಿ ಕಣ್ಣದ ಒಸರು கடலானுங்கு தெரியே ஜானகி நரசே ஈயொரி பட பெறனா ಸ್ವಾಮಿ ಈ ಒರಿ ಬಡ ಬೆರೆನ ಸ್ವಾಮಿ ಆ ಆ ಆ ರಾಮ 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 ಎನ್ನ ಕಣ್ಣು ರಡ್ಡೆಲೆನು ಮುಚ್ಚಂದೆಯಾನು ತೂವೊಂದುಳ್ಳೆ ಎಂಕ್ ಎನ್ನೆರ ಪೂಜಿದೇವರ ಯುಗ ಯುಗೊಟ್ಟು ಕಾತೊಂದಿತ್ತಿನ ಅಯ್ಯಾನು ರಾಮೇಶ್ವರದ ಒಂಜೊಂಜಿ ಪೊಯ್ಯಡಲ ಪ್ರತಿ ಒಂಜಿ ಪೊಯ್ಯಡು ರಾಮನು ತುಯ್ಯಾನ ಮೂಲಿಯತ್ ಕಡಲದ ಪೊಯ್ಯಲಪ್ಪೆರ ಪೂಜಿಂದ ಪಂತಿನಡೆ ಪೊಯ್ಯನು ಲತ್ತಿನ ಅಯ್ಯಾನ ಅಂಚಿತ್ತಿನ ದೇವರೇ ಎನ್ನ ಎದುರು ರಾಮನ ಒರಟು ಬಿರುಪತದು ಉಂತ್ಯರೆ ದೇವರೇ. ಸಂತೋಷಾಂಡ ದೇವರೇ ಉಡಲ್ಡು ಉರುಕಾರ್ದು ಬತ್ತಂಡಿ ಎಂಕ್ ಎನ್ನ ಬಗುತಿದ ಕಡಲುಡು ಈರು ಆ ತಾಮರದ ಪುರ್ಪದ ಮಿತ್ತು ಕುಲ್ಲೊಂದು ಮುಗ್ಗುರು ತೆಲಿಕೆ ತೆಲ್ತೊಂದು ತೂವೊಂದುಳ್ಳರ ದೇವರೇ. ಈರು ಉಂತಿನಂಚಿತ್ತಿನ ಕಡಲು ಓ ಒಂದು ಗೊತ್ತುಂಡೆ ದೇವರೇ. ಎನ್ನ ಕಡೆ ಕನ್ನಡ ಜತ್ತಿನಂಚಿತ್ತಿನ ಕೊಡಿ ದುಃಖದ ಕಣನೀರ್ದ ಕಡಲವು ದೇವರೇ. ಆನಿ ಅಪ್ಪೆ ಸೀತಾ ಮಾತೆ ಕನ್ನಡ ಕಡೆ ದುಃಖ ಬುಡ್ಡು ರಾಮ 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 ಅಂದ ಅಶೋಕವನಟ ಸುಗಿಪುನಂಚಿತ್ತನ ಆ ಕಾಲೋಡು ಏ ದೈ ಬೂರು ಬಳ್ಳಿ ಮರಕ್ಕಲೆಡೆ ಸೀತೆ ಸೀತೆ ಅಂದು ಆನೆ ಈರು ಬುಲ್ತುದಿತ್ತಾರೆ ದೇವರೇ. ಆ ಬುಲಿಪುದ ಒರಟು ಸೀತೆನ ನಾಡೊಂದು ನಾಡೊಂದು ಪೋನಗ ಎಂಕಲ್ನ ಭಾಗ್ಯ ಪಣ್ಪುನಲ್ಕ ಈರು ತಿಕ್ಕೊಂಡರು. ಆ ನಿರ್ತಿ ಇನಿವರೆ ಮುಟ್ಟೋಗುಲ ಎಂಕುಲು ಮಂಗನ ಉಪಾದಿಡು ಎಂಕುಲಿರಿನ ತರ್ಕ ಪತ್ತದಿತ್ತ ದೇವರೇ. ಅಪ್ಪೆ ಮಂಗೆ ಒರ್ತಿ ಬಾಲೆ ಮಂಗನ ಬಾಯಿಡು ತುಚೊಂದು ಕೊಣಪುನಂಚಿತ್ತನ ಕ್ರಮ ಇಜ್ಜಿ ಅಪ್ಪೆನ ತರ್ಕದ ಬತ್ತನು ಮರರ್ದ ಮರಕ ಲಾಗಿನಗ ತಾಲಂದಿನಲ್ಕ ಬೂರಂದಿನಲ್ಕ ಅಪ್ಪೆ ತೂಪನ ಕ್ರಮ ಇಜ್ಜಿ ಎಂಕುಲು ತರ್ಕ ಬತ್ತದಿನಿ ದೇವರೇ. ಆಂಡ ಎನ್ನ ಗಳಿಗೆ ಗಳಿಗೆಗಳ ಉಸುಲು ಉಸಲಿಲ್ಲ ಇರಣ ಸುಗುತ್ತಿನಂಚಿತ್ತನ ಎಂಕ್ ಈ ಗತಿ ಕುರಿಯರ ದೇವರೇ. ದೇವರೇ ಈ ರೀತಿ ಮಲ್ತನಂಚಿತ್ತನ ಸ್ಥಿತಿ ದಾದಾಂಡು ಗೊತ್ತುಂಡೆ. ಮೋಕೆಡು ತರ್ಕು ತಾಂಗದು ಗರ್ಬೋಡು ಪುಟ್ಟಿನಂಚಿತ್ತನ ಬಾಳೆನ ಬುಳೆಪಾಯಿನಂಚಿತ್ತನ ಬಾಳೆನ ಈರೇ ಪತ್ತದ ಕಂಟೆಲು ಪತ್ತದ ಪೊಜಂಕನಲ್ ಕಾಯಿಜೇ ದೇವರೇ. ದೇವರೇ ಈ ರಾಮ ಭಕ್ತಗ್ ಯಾನು ಮಲ್ತಿನಂಚಿತ್ತನ ತಪ್ಪುದಾನೆ ಅನ್ಯಾಯದಾನೆ ಎಂಕ್ ದಾಯ ಮುನಿಯರು ಎಂಕ್ ಗತಿದಾನೆಂದು ಪಣೋಡು ದೇವರೇ. ಹನುಮಂತ ಲಕ್ ಬುಳಿಪುನ ಭಕ್ತನು ತರ್ಕದ ಮಾಧವೇ ತಲುಗೆಡೆಗಿಲ್ ಜಂಡ ಆ ಆ ಆ ಪುಳಿಪುನ ಭಕ್ತನ ತರ್ಕದ ಮಾಧವ ಸಾಲುಗೇಡೆ ಇಲ್ಜಂಡ ಸುಳುಕಿ ದುಃಖಿದ ಸೋದಯ ಪಾತಡ ಮಲಿನನೆ ನಿನಡೆ ಜಿಯ ಸುಳುಕಿ ದಿಕ್ಕಿದ ಸೋದಯ ಪಾರ್ತಡ ಮಲಿನನೆ ನಿನಡೆ ಜಯ ಸರಿಕಾಲ ಕೃಷ್ಣವತಾರೊಡು ಉಳ್ಳನೆ ತೆರಿಲಯ ಈ ಬದ್ದನೆ ವೀರನ ಜಯ ಸರಿ ಕೊರ್ತು ಸಾಯೋನೆ ಕೊರದಿಯೇ ಕಾದು ರಾಗ ಆ ಆ ಆ ದೇವರೇ ದೇವರೇ ದಾಯಗಿಂಚ ಮಲ್ತಾರೆ ದೇವ ಹನುಮಂತ ನಿನ್ನ ಲಕ್ಕುದಂತಾದ ತರ್ಕದ ಪತ್ತಿಯಪ್ಪ ತರ್ಕಿಯರೇ ದೇವರೇ ನಾನು ಮೆಚ್ಚಿಯೇ ಮೆಚ್ಚಿಯೇ ನೀನಾನು ಮೆಚ್ಚಿದ ನನ್ನ ದಾದಾಯರುಂಡು ದೇವರೇ ಕಡೆ ಕನ್ನಡ ಕೊಡಿ ದುಃಖದೆತ್ತು ಎನ್ನ ಪಾದ ಮೂಲಕ ನೀರಿನ ಜಪ್ಪ ಒಂದುಲ್ಲ ರಾಮದೇವರೇ ಕೈನ ದಾಯ ಬುಡಿಯಾರ ದಾಯಗೆಂಕಿ ತಿಥಿ ಬತ್ತನು ಪಂಡ ಗಂಗೆಗೆ ಜನ್ಮ ಕೊರ್ನ ಬಿರಲತ್ತೆ ದೇವರೇ ಅವು ಹನುಮಂತ ಆನಿದ ಕಾಲಡು ರೋಮ ರೋಮ ಕನ್ನಡ ರಾಮನಾಮನು ಲೋಕಮುಖకు ತೋಜಾಯನ ತಂದೆ ಓಲು ರಾಮೇನ ಅವಳು ಹನುಮಂತೆ ಓಲು ಹನುಮಂತೆನ ಅವಳು ರಾಮೆ ಪನ್ಪುನ ನಿಜ ಭಕ್ತಿ ಲೋಕಮುಖకు ತೋಜಾದು ಕೊರ್ನಾಯೈ ತಿಗಲಿನ ಬಿಚ್ಚಾದ ರಾಮ ಸೀತಾ ಲಕ್ಷ್ಮಣನು ಈ ಅನ್ನ ತಿಗಲಿಡ ತೋಜ್ಪಾಯಿನ ನಿನ್ನಲೈಡೆ ರಾಮನು ತೋಜೈನಾಯೈ ಇನಿ ಕಾನಗ ಯತೆ ಕರಿತೊಂದುಲ್ಲನಾ ಅಂದು ದೇವರೇ ದುಃಖ ದೆಪ್ಪಡ ಹನುಮಂತ ಈ ಸೋತಿನ ತಪ್ಪ ಬುಕ ಎನ್ನ ಪಾತೆರದ ಸಲುಗೆಗೆ ತಿಕ್ಕದು ಬೂರ್ದು ಪಾರ್ತನ ಕೈಟ್ ಸೋಲಾನ ನಿಕ್ಕು ಯಾನೊಂದು ಸೋತಿನ ಒತ್ತು ಇರ್ನ ಪಾತೆರದ ಕಟ್ಟುಗು ತಿಕ್ಕದು ಪಾರ್ತನ ಪಗರಿದ ಸಂಕನ ಪೊಲಿಪಂದೆ ಸೋಲಾಂಡು ಅಪಂಡ ಬೆರನೆ ಈರನೆ ದೇವರೇ ಬೆರನನ ಒರುಟು ಬತ್ತೆ ಹೋ ನಿಕುಲು ಈರ್ವೇರನ ಪರೀಕ್ಷೆ ಮನ್ಪುಡು ಲೋಕಮುಖಕ ನಿಕುಲು ಈರ್ವೇರ ದಾದ ಪನ್ಪುಣೆನು ತೋಜಾದು ಕೊಡು ಪನ್ಪುಣ ಅಟ್ಟೆನಡ ಆವೇಸೋಡು ಬತ್ತೆ ಮೆಚ್ಚಿಯ ಇರ್ವೇರೆಲ್ಲ ಹಾ ಹನುಮಂತ ದೇವರೇ ನಿನ್ನಡ ಕಲು ಇಜ್ಜಿ ಕಪಟಜ್ಜಿ ರಾಮ ನಾಮನ ನಿಚ್ಚಲ ಅನವರ್ತಲ ನಮ್ಮೊಂದು ಬತ್ತಿನೈ ಹಾ ಇನಿಕಾನಗಲ ರಾಮ ನಾಮ ಬಂದಲೆಂಕಿ ಇಂಚಾಂಡತ್ತಾ ಪನ್ಪುನ ಯತೇಟು ಹಾ ದುಃಖ ಮಲ್ತೊಂದುಲ್ಲ ಬರಂದ ಇಪ್ಪು ದೇವರೇ ದುಃಖ ಮಲ್ಪಡ ಹನುಮಂತ ಹಾ ಆನಿದ ನಿನ್ನ ನಂಬಿನ ರಾಮೆ ಇನಿಕಾನಗ ಕೃಷ್ಣನ ಒರುಟು ಈ ಕಾಲೊಡುಲ್ಲೆ ಆ ಇತ್ತ ಇರು ಕೃಷ್ಣನ ಒರುಟುಲ್ಲಾರು ಆನಿ ನಮ್ಮೊಂದು ಬಟ್ಟಿನ ರಡ್ಡಚ್ಚರದ ರಾಮೆ ಇನಿಕಾನಗ ರಡ್ಡಚ್ಚರದ ಕೃಷ್ಣಾದ ಲೋಕ ರಚನೆ ಮಲ್ತೊಂದುಲ್ಲೆ ಓಹೋ ದಾ ಈತ ಮಾತ ಮಲ್ತಿನಿ ಕಜ್ಜ ಒಂಜಕ್ಕೆ ಬೋಡಾದು ಈರು ಮಲ್ತಿನಂಚಿತ್ತನ ಈ ಗೊಬ್ಬುಡು ಈ ಕಜ್ಜೊಗು ಕಾರಣುಂಡೆ ದೇವರೇ ಈ ಉರ್ಲುಡ್ಲ ಒಂಜಿ ತಿರ್ಲುಂಡು ಬಾಲೆ ಓಹೋ ದುಂಬುದ ಕಾಲು ನಡಪುನ ಧರ್ಮ ಅಧರ್ಮದ ಯುದ್ಧೋಡು ಧರ್ಮ ಅಧರ್ಮದ ಯುದ್ಧ ನಡಪೆರೆಂಡು ತುಳಿಪಾಯರೆಂಡು ಆ ಪೊರ್ತುಗು ಎನ್ನ ಕರ್ತಲಾದಿಯಾನು ಗಲಸೊಂದುಪ್ಪುನು ಅರ್ಜುನನು ಅರ್ಜುನನು ಈರು ಕರ್ತಲಾದ ಗಲಸುವರೇ ಅಂಚಿತಿನ ಅರ್ಜುನಗ ನಿನ್ನ ಸಕಾಯ ಬೋಡು ಪನ್ಪುನ ಉದ್ದೇಶೋಡು ಯಾನು ಈ ಗೊಬ್ಬುನು ಗೊಬ್ಬಿಯೆ ದೇಬೆರೆ ಎಂಕ್ ಬೊಡಿದಿಂಡು ದೇಬೆರೆ ಆ ಕಾಲದನೆ ನನ್ನ ದಾಲ ಬೊಡ್ಚಿ ಕಾಲಿ ಈ ಪೊಯ್ಯಡಾನ್ಲ ಈ ಬೆಚ್ಚ ಬೆಪ್ಪುದ ಪೊಯ್ಯಡಾನ್ಲ ರಾಮ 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 ಪಂಡದು ಪಂಡೊಂದು ಏತು ಯುಗ ಕೊರಿಯಲ್ನ ಆ ಯುಗ ಪೂರ ಕಿಂಜ ಇರ್ನ ರಾಮನಾಮಡೆ ಮಲ್ಪೊಡೊಂದುಲ್ಲೆ ದೇವರೆ ಹನುಮಂತ ಆ ರಾಮ ನಾಮದ ಬಲೊಟೆ ಅವೇತೋ ಕಾಲ ಕರಿದು ಪೊಂಡಲ ಈ ನಿನ್ನ ಕಾರ್ಣಿಕನು ತೋಜಾಯರ ಉಲ್ಲ ಯಾನು ನನ್ನಲ ಕಾರ್ಣಿಕ ತೋಜಾಯರುಂಡೆ ಆಂಡ ಸರಿಯಾಯನ ಪೊರ್ತುಗು ನಿನ್ನ ಸಕಾಯಗೆ ಯಾನಿ ನನಗೆ ಏನ ಮಲ್ಪುನ ಪೊರ್ತುಡು ಈ ಬತ್ತದ ನಿನ್ನ ಸಕಾಯನ ಈ ಎಂಕ್ಲೇಗು ಕೊರಡು ಹನುಮಂತ ಈರು ಕಾರಿಡು ತೋಜಿ ಪೈನ ತರೆಟುಂಬುದು ಮಲ್ಪೆ ದೇವರೇ ಅಂಚಾದು ಮಲ್ಪೊಡ ಇನ ಈತೆ ದಾದವು ಯಾನು ವಾ ಉದ್ದೇಶದಿ ಒಂದು ಈ ಗೊಬ್ಬನು ಗೊಬ್ಬ್ಯಾನ ಒಂದು ಕೋಡಿ ಎತ್ತುಂಡು ಈರ್ವೇರನಲ ಪರೀಕ್ಷೆ ಮುಗೀಂಡು ಅರ್ಜುನ ಸ್ವಾಮಿ ದೂರಡು ಉಂತೊಂದು ಮಾತೆಲ್ಲ ತೂಂದುಲ್ಲೈ ಎಂಕು ಸೋಲಾಂಡೆ ವನಪುನ ಎತ್ತೆ ಇತ್ತೆ ನಿಕ್ ದೂರ ಅದು ಪೊಡತ್ತ ಈ ಬತ್ತನಾಡಿಗೆ ಮಾತಾ ಸರಿಯಾನಂದ ಅರ್ಥ ಅಂದ ಕೃಷ್ಣದೇವರು ರಾಮೇಲಯ್ಯೇ ಕೃಷ್ಣಲಯ್ಯೇ ರಾಮಕೃಷ್ಣರು ಒಂಜಾಯ ನಾಡೆಗೆ ರಡ್ಡು ಯುಗಕ್ಕೂ ಪಾಂಪು ಬಾಡ್ಲಕಾಯ್ಯ ಅಪಗಾಂಡ ರಾಮಕೃಷ್ಣರು ಏಪಲ ಭೇದತ್ತು ಪನ್ಪುನಲ್ಪಲ ಅರ್ಜುನೆಲ್ಲ ಹನುಮಂತೆಲ್ಲ ಭೇದಾಯಿ ಜತ್ತವಲು ಖಂಡಿತ. ಈರ್ವೇರ್ಲ ಎನ್ನ ಭಕ್ತರೇ ಅಪಂಡ ಯಾನು ಸೂತಿಜೆ ದೇವರೇ ನಿಕುಲು ಈರ್ವೇರ್ಲ ಸೋತಿಜಾರ್. ಈರ್ವೆರ್ಲ ಗೆಂದಿಜಾರೆ. ನಿಕುಲು ಸೋತಿನಿ ಓಲು ಓಲು. ಎನ್ನ ಭಕ್ತಿಡ್ ಸೋತಾರ್. ಓಹೋ. ನಿಕುಲು ಗೆಲ್ತೀನಿ ಓಲು ಓಲು. ಎನ್ನ ಭಕ್ತಿಡೇ ಗೆಲ್ತಾರ್. ಬಾರಿ ಸಂತೋಷ. ಈರ್ನ ಸದೃಡೆ ಒಂಜಿ ಪಾತೆರ ಹನುಮಂತಡೆ ಹೆಂಗ ಪನೋಡು ಪನೆ. ಆಂಜನೇಯ ಅರ್ಜುನ ದಾದನ ಕಾಲದ ದೋಷನೋ ಕರ್ಮದ ದೋಷನೋ ಗೊತ್ತಿಜ್ಜಿ. ಆಪಿನೆ ಪೂರ ಎಡ್ಡೆಗೆ ಪನ್ಪಿ ಲೆಕ್ಕ ನಿನ್ನನು ಯಾನು ತೂಪುನಂಚಿನ ಒಂಜಿ ಸಂದರ್ಭ ಬತ್ತಂಡು. ಎನ್ನ ದುಂಬು ಪಟ್ಟಿನಂಚಿನ ಎನ್ನನ್ನೇ ಭೀಮಸೇನೆ ಇನಿ ಮುಟ್ಟಲ ನಿನ್ನನ್ನು ತೂತೇನ ಇಜ್ಜೆನಂದು ಗೊತ್ತಿಜ್ಜಿ ಇಜ್ಜಿ. ಆಣ ಎಂಕ್ ಆ ಯೋಗ ಭಾಗ್ಯ ಬತ್ತಂಡು. ಸಾಮಾನ್ಯವಾದ ಎಲ್ಲಿಯಕ್ಕಲು ಅಪರಾಧ ಮಲ್ತಂಡ ಮಲ್ಲಕಲು ಕ್ಷಮೆ ಮಲ್ಪೊಡುಗೆ. ಐಕತ್ತಯ್ಯ ಯಾನ ಪೂರಲ ಕ್ಷಮೆ ಮಲ್ತೊಂದೆ ಬತ್ತನೆ. ಅಪ್ಪೆನ ಮಟ್ಟೆಲಡು ಇತ್ತಿನಂಚಿನ ಬಾಲೆ ತೆರಿಯಂದೆ ಕಾರಡು ತಿಗಲಿಗೆ ದೊಂಕುಂಡು. ಆಂಡ ಅಪ್ಪೆ ಐನ ಅರಾದ ಪತ್ತದ ಮುತ್ತ ಕೊರ್ಪಾಲು. ಅವು ತೊರ್ತಿನೊಂಚೂರು ಬೇನೆ ಅಂಡ ಪುಕೂಲಿಗೊಂಜಿ ಟಕ್ಕ ಬೊಟ್ಟು ಬಲ ಅತ್ತ ಅಂಚನೆಂದು ಎನ್ನೋಡು ಸ್ವಾಮಿ. ಯಾನ ಮಲ್ತಿನವು ದಾನ ತಪ್ಪು ಒಂದು ಇತ್ತಂಡ ಐನ ಉಡಲ್ಗೆ ಪಾಡ್ದು ನನದುಂಬುಗು ಎನ್ನ ಬೆರಿ ಸಾಯಗು ಬರಡು ಪಂಡದ ಪ್ರಾರ್ಥನೆ. ಯಾನು ನನ್ನ ದುಂಬುಗು ನಡಪು ನಂಚಿತ್ತಿನ ಧರ್ಮದ ಲಡಾಯಿ ಅಂದು ಆ ಪೊರ್ತುಡು ನಿನ್ನ ಸಕೈಗೆ ಬರುಡು ಅಪಗ ಯಾನು ಓಲಿಪ್ಪೋಡು ದೇವರೇ. ಧರ್ಮದ ತೇರಗ ವಿಜಯದ ಕೊಡಿಯಾದಿ ಇಪ್ಪೋಡು. ಅಪಂಡ ಈತನೇಟ ಆಯನ ತೇರ್ದ ಕೊಡಿ ಟಿತ್ತಿನೇರು ಈತಿನೇಟ ನಮ್ಮವೇ ವಾನರ ಪತಾಕೆ ಅಂದು ಅಪಂಡ ಪತಾಕೆಡು ಚಿತ್ರ ಮಾತ್ರ ಇತ್ತೀನಿ. ಪತಾಕೆ ಪಂಡ ಒಂಜಿ ಸಂಕೇತ ಅಂದಲೆ ಐಕು ತುಳುಟು ಪಾಂಬೋಡಿ ಇಂದು ಪುದರ್ ಅಂದಂದು ಅಪಂಡ ಆ ತೇರುದ ಎಂಗ್ ಸಂತೋಷ ಅಂಡ ದೇವರೇ. ನಿಜ ನಿಜವಾಯಿನ ವಾನರೇ ಅಂದು ಅಪಂಡ ಎಂಕೊಂಜಿ ಸಂತೋಷ ಆಯಿನ ದಾದಕೆಂಡ ಎಂಕ್ ಸಂಕ ಬೊಲಿ ಪೇರ ಆಯ್ಜಿನ್ಲೋ ಈರಿಯನನ್ನು ತಿರ್ತು ಬಾಡಿಜಾರ ಇತ್ತೆಲ್ಲ ಕೊನದು ಕುಲ್ಲಾಯಿನಿ ಮಿತ್ತೆ ಅಪಂಡ ರಾಮನಾಮೋನು ಏರು ಸುಗಿಪೇರ ದೇಬೆರಿಯ ಪಲ ತಿರ್ತು ಬಾಡಿಜಾರು ಮಿತ್ತೆ ಕುಲ್ಲವೇರು ಅಪಂಡ ಖಾಲಿ ಆಯ್ತು ಕುಲ್ಲುಂಡ ಆಂಡೆ ದೇವರೇ. ನಿನ್ನ ಶಕ್ತಿಡು ಧರ್ಮ ಗೆಲ್ಮೆನದ ಗೆಲ್ಕೈ ಪತ್ತು ನಲ್ಪ ಈ ಸಕಾಯ ಕೊರೋಡು. ಅಪಗಂಡ ಒಂಜಿ ಪೊರ್ತು ಬತ್ತುಂಡ ಯಾನ ಪಾಂಬೋಡಿರ್ದು ನಿಜ ರೂಪು ಬೆಂದದು ನಿಜ ಸದೃಢ ಅದು ಏತೆ ರಕ್ಕ ಸೆರಿತ್ತನ್ಲ ಇಟ್ಟಿರಿ ಕಟ್ಟದು ಈ ಪುಂಡಿ ಬತ್ತದಾಕ್ಲಿನ ಪೊಡಿ ಪೊಡಿ ಕಟ್ಟೋಡು ಮಡ್ಪಿನತ್ತೆ ಅಂದು ಅಪಂಡ ಎನ್ನ ಮೆಗ್ಗಿ ಅಡಿಕಲು ಭೀಮೆಯನ್ನ ಮೆಗ್ಗಿ ಅಂದಲ್ಲ ಮುಕ್ಕಲು ಪೂರ ಮೆಗ್ಗಿ ಅಡಿಕಲು 5 ಜನ. ಅಪಂಡ ಅಕಲ್ನ ಧರ್ಮದ ಲಡೈದ ಆ ಪೊರ್ತುಡು ಇರಿಪ್ಪರತ್ತೆ ದೇವರೇ. ಯಾನು ದುಂಬುತ್ತದೆ ಈ ಅಧರ್ಮ ಧರ್ಮದ ಯುದ್ಧ ನಡಪು. ಅಪಂಡ ತೇರಿದ ಮುಸುಂಟುಡು ಸೊಡ್ಡುಡಿ ಇರುಪ್ಪರು ತೇರಿದ ಸೊಡ್ಡುಡಿ ಇರುಪ್ಪರು ಬೆರ್ತಲ್ಡ ಆಯಪ್ಪೆ ಮಿತ್ತರುಡು ಯಾನಿಪ್ಪೆ. ಅಪಂಡ ನಮ್ಮ ಮೂಜಿ ಜನ ಒಂಜಿ ಆವೊಂದು ಇಪ್ಪುಗೋ. ಅಪಗ ಭಾಗ್ಯವಂತೆ ಏರಿಂದು ಕೇಂಡ ಅರ್ಜುನೆ. ಮೂಜಿ ಕಡಲು ಸೇರುನಂಚಿನ ಸೆನ್ಕಾಯಿ ಸಮುದ್ರ ಒಂದು ಆ ಮೇಯ್ದು ಒಂಜಿ ಕಡಲು ಈ ಮೇಯ್ದು ಒಂಜಿ ಕಡಲು ಸೇರ್ನಾಡೆಗೆ ಒಂಜಿ ಸ್ನೇಹ ಬಂಧನ ಅಂಚನೆ ಮೂಜಿ ಜನ ನಮ್ಮ ಒಟ್ಟಿಗೆ ಸೇರ್ನಿ ಪಂಡ ಬಜಿ ಪಗರಿದ ಸಂಕತ್ ಒಂದು ನಮ್ಮ ಇಷ್ಟಾದಿಗೆ ಪನ್ಪುನ ಒಂಜಿ ಪಗರಿದ ಸಂಕ ಒಂದು ಶಾಶ್ವತವಾದ ಉಪ್ಪಡು ಮುಂದಿನ ಏರೆಗಳ ಪೊಲಿಪಿಯರಾಪುಜಿ ಧರ್ಮ ಸ್ಥಾಪನೆಗೆ ಬೊಡದು ಧರ್ಮಾಧ್ಯಕ್ಷ ಅದು ಶ್ರೀಕೃಷ್ಣ ಪರಮಾತ್ಮೆ ಇತ್ತಂಡ ಆಯನ ಪಿರವುಡು ಅರ್ಜುನೇ ಅರ್ಜುನಗೆ ಬೆರಿಮುಲ್ಲ ಅದು ಹನುಮಂತ ಹನುಮಂತಿ ದೇವರೇ. ಕುರುಕ್ಷೇತ್ರ ಮಲ್ತು ನಂಚಿತ್ತಿನ ಕಜ್ಜೊಡು ಬಿರನರ್ಗೆರೆಜಿ ಮಲ್ತೊಂದೆಪ್ಪೊಡು ಒಂದು ಲೆಕ್ಕೋ. ಅಪಂಡ ಆನಿದ ಕಾಲೊಡು ಈರ್ನ ಒರುಟು ಬತ್ತದು ಎರೇರ್ನ ತರೆ ಕಡ್ತನಂಚ ಪಂಡ ದುಷ್ಟೇರ್ನ ತರೆ ಕಡ್ತಿನವೇನು ದೆಕ್ಕಿನಂಚಿತ್ತಿನ ಐನ ಕಿರೆಕುಲುಲ್ಲೋ ಆ ಕಿರೆತ ನಡುಟು ಏರ ಅನ್ಯಾಯ ಮಲ್ಪೇರ ಲೋಕೊಡು ಅಂಚಿತ್ತಿಲ್ನ ಅಧರ್ಮಿಲ್ನ ಅಧರ್ಮನು ದೆಕ್ಕೆರೆ ಬೋಡಾದು ಇನಿ ಆ ತೇರದ ಪಾಂಬೋಡಿಡಿ ಯಾನ್ ವಾಲಗಾಪೆ ಈರ್ನ ಸುಗಿಪ್ಪುಡೇ ಯಾನ ಐಟಿಪ್ಪೆ ಏಪ ಇರ್ಲೆಪ್ಪರೋ ಅಪಗ ಓಕೊನೊಂದು ಬರ್ಪೆ ಎಡ್ಡೆ ಏಲ್ಯಗಳಿಗ ಈ ಪೊರ್ತುಡು ನಮ್ಮ ಇರುವೇರ್ಲ ಸೇರ್ದು ಅಂಡ ಒಂಜಿ ರಾಮಕೃಷ್ಣಗ್ ರಾಮಕೃಷ್ಣಗ್ ದೇಬೆರಡ ಒಂಜಿ ನಟ್ಟುನು ದಾದಗೆಂಡೋ ಪೂರ ಲಡೈ ನಡತೊಂದಿಪ್ಪುನಗೋ ದೇಬೆರೆ ಸುಗಿಪ್ಪು ಸುಗಿಪ್ಪು ನಲ್ಪ ಏರ್ಲ ತತ್ತುಂಡೋ ಅಪಗ ಉಸುಲು ಸೋಂಕೆಲೆ ಪಣಪುನಂಚಿತ್ತನ ಸೀಕು ಬರು ಆ ಉಸುಲು ಸೋಂಕೆಲೆ ಸೀಕು ಬತ್ತನಂಚಿತ್ತಿನ ಪೊರ್ತುಡು ಉಸುಲು ಉಸುಲುಡ್ಲ ರಾಮನ್ಲ ಕೃಷ್ಣನ್ಲ ಸುಗಿತ್ತಂಡ ದೇಬೆರೀರು ಕಾಪು ಬರು ಅಪಗ ಈ ಲೋಕೋಗಲ ಆ ಲೋಕೋಗಲ ಪಾಂಪು ಬಾರ್ದು ಎಂಗ್ಲ ನಡಪವರು. ದೇವರನ ಅನುಗ್ರಹ ಇತ್ತಂಡ ಎಂಚಿತ್ತಿನ ಕುತ್ತೊಲ ನಮ್ಮ ಅರುಕು ಬರಿಯರ ಇಜ್ಜಿ. ಅಪಗಂಡ ಕುಂಟಿ ಕುತ್ತ ಮಂಡೆ ಮಾರಿನ ಪೂರ ದೇವೇರ ದೂರ ಮಲ್ಪೇರಂದಂಡ ಬೊಕ ನಂಕದಾಯ ಸಿಂತೆ. ಅಪಂಡ ನನ್ನ ಒಂಜೆ ಇಪ್ಪುನು. ಎನ್ನ ರಡ್ಡೆ ಮಂತ್ರ. ರಾಮ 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 ಬಂಡದೆ ನಿನ್ನ ತೇರ್ದ ಆ ಪಾಂಬೊಡ್ಡು ಯಾನು ಏರುವೆ. ಕೃಷ್ಣ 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 ಪಂಡದು ದೇವರನ್ನು ಸುಗಿಪುಕ. ಆವಾಡೆ ಲೋಕಕ್ಕೆ ಮಂಗಳಾವಾಡೆ ಪನಂದಿಯಾನು. ಬಗುದಿರಗ ಪುನಃ ಅಂಬಿಕೆಗೆ ನಿಜ ಬಗುದಿಡೆ ಸುಗಿಪುವ ಸಂತಸೋಡು. ಶಕುತಿನಿ ತೋಜಾದು ದುಷ್ಟರ ಮದಿ ದಿನ ಮುಕುತಿ ನಾಯಕಿ ಶಂಕರಿಗೆ. ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳ.